ಚವಡಿ ಪಾದೂರು ಕಳತೂರು ನನ್ನ ಎಲ್ಲ ವೀಕ್ಷಣೊಟ್ಟು ಈ ಗಂಟೆದ ಕಾರ್ಯಕ್ರಮ ನಾವು ಮಾತಿರ್ಲ ಕಣ್ಣಾರೆ ತೋರಿಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಬಗ್ಗೆ ಕೊಡ್ಲಿಕ್ಕೆ
ಕಡು ಕರುಣಿ ನೀನಂದರಿತು ಹೇರೊಡಲ ನಮಿಸುವೆ ನಿನ್ನಡಿಗೆ ಹೇರೊಡಲ ನಮಿಸುವೆ ನಿನ್ನಡಿಗೆ ಬೆಂಬಿಡದೆ ಪಾಲಿಸು ಪರಿಪಾಲಿಸು ಪರಮ ಕರುಣಾ ಸಿಂಧುನಿ ಎಂದೆಲ್ಲ ನಡು ನಡುವೆ ಬರುತ್ತಿಪ್ಪ ನಡು ನಡುವೆ ಬರುತ್ತಿಪ್ಪ ವಿಘ್ನವ ತಡೆದು ವಿಘ್ನವ ತಡೆದು ಭಗವನ್ ನಾಮ ಕೀರ್ತನೆ ಹರಿನಾಮ ಕೀರ್ತನೆ ನುಡಿದು ನುಡಿಸು ಎನ್ನಿಲ್ ನಾಮ ಕೀರ್ತನೆ ನುಡಿದು ನುಡಿಸು ಎಲ್ಲಿಂದ ಪ್ರತಿ ದಿವಸದಲ್ಲಿ ಮರೆಯದಲೆ ಮರೆಯದಲೆ ನೀ ನುಡಿದು ನುಡಿಸು ಎಲ್ಲಿಂದ ಹೇರೊಡಲ ಹೇರೊಡಲ ನಮಿಸುವೆ ನಿನ್ನಡಿಗೆ ನಮಿಸುವೆ ನಿನ್ನಡಿ ಹರಿ ಗಜವದನ ಪಾಲಿಸೋ ಗಜವದನ ಪಾಲಿಸೋ ಲಾಲಿಸೋ ಗಜವದನ ಪಾಲಿಸೋ ಲಾಲಿಸೋ ಗಜವದನ ಪಾಲಿಸೋ ಲಾಲಿಸೋ ಗಜವದನ ಪಾಲಿಸೋ ಲಾಲಿಸೋ ತ್ರಿಜಗದೊಡೆಯ ಶ್ರೀ ಭುಜಗಭೂಷಣ ತ್ರಿಜಗದೊಡೆಯ ಶ್ರೀ ಭುಜಗಭೂಷಣ ತ್ರಿಜಗದೊಡೆಯ ಶ್ರೀ ಭುಜಗಭೂಷಣ ಗಜವದನ ಪಾಲಿಸೋ ಲಾಲಿಸೋ ಗಜವದನ ಪಾಲಿಸೋ ಪಾಲಿಸೋ ಭಕ್ತಿಯೊಳ್ ಭಜಿಪೆನೋ ರಕ್ತಾಂಬರಧರ
पथव तोरो शक्ति स्वरूपने मुक्ति पथव तोरो शक्ति स्वरूपने गजवदना लालिसो गजवदना लालिसो ಯೇಸು ದಿನಕ್ಕೆ ನಿಲ್ಲ ದಾಸನ ಪೊಗಳುವೆ ಯೇಸು ದಿನಕ್ಕೆ ನಿಲ್ಲ ದಾಸ ನಾ ಪೊಗಳುವೆ ಲೇಸ ಪಾಲಿಸು ಯೇಸು ದಿನಕ್ಕೆ ನಿಲ್ಲ ದಾಸ ನಾ ಪೊಗಳುವೆ ಲೇಸ ಪಾಲಿಸು ವಾಸವ ವಿನುತಲ್ಲೇ ಕೊಡವಿಯೊಳಗೆ ನಿನ್ನ ಕೊಡವಿಯೊಳಗೆ ನಿನ್ನ ಬಿಡುವವರ್ಯಾರೋ ಕೊಡವಿಯೊಳಗೆ ನಿನ್ನ ಬಿಡುವವರ್ಯಾರೋ ಕೊಡವಿಯೊಳಗೆ ನಿನ್ನ ಬಿಡುವವರ್ಯಾರೋ ಕೊಡವಿಯೊಳಗೆ ನಿನ್ನ ಬಿಡುವವರ್ಯಾರೋ ಕಡುಗರುಷದಿ ಕಾಯೋ ವಿಜಯ ವಿಠಲರಾಯ ಕಡುಗರುಷದಿ ಕಾಯೋ ವಿಜಯ ವಿಠಲರಾಯ ಗಜವದನ ಪಾಲಿಸೋ ಲಾಲಿಸೋ ಗಜವದನ ಪಾಲಿಸೋ ಲಾಲಿಸೋ ಪಾಲಿಸೋ हर शंभो महादेव शंभो महादेव विश्वेश अमरवल्लभा शंभो महादेव विश्वेश अमरवल्लभ शिवशंकर सर्वात्मन् शिवशंकर सर्वात्मन् शिवशंकर सर्वात्मन् नीलकंठ नमोस्तुते नीलकंठ नमोस्तुते नीलकंठ नमोस्तुते शंभो महादेव
ಧವಳ ಗಂಗೆಯ ಗಂಗಾಧರ ಮಹಲಿಂಗ ಧವಳ ಗಂಗೆಯ ಗಂಗಾಧರ ಮಹಲಿಂಗ ಮಾಧವನ ತೋರಿಸಯ್ಯ ಗುರುಕುಲೋತ್ತುಂಗ ಧವಳ ಗಂಗೆಯ ಗಂಗಾಧರ ಮಹಲಿಂಗ ಮಾಧವನ ತೋರಿಸಯ್ಯ ಗುರುಕುಲೋತ್ತುಂಗ ಗುರುಕುಲೋತ್ತುಂಗ ಅರ್ಚಿಸಿದವರಿಗಭೀಷ್ಟವ ಕೊಡುವ ಹೆಚ್ಚಿನ ಅಘಗಳ ತರಿದು ಬಿಸುಡುವ ಅರ್ಚಿಸಿದವರಿಗಭೀಷ್ಟವ ಕೊಡುವ ಹೆಚ್ಚಿನ ಅಘಗಳ ತರಿದು ಬಿಸುಡುವ ದುಶ್ಚರಿತಗಳೆಲ್ಲ ದೂರದಲ್ಲಿಡುವ ದುಶ್ಚರಿತಗಳೆಲ್ಲ ದೂರದಲ್ಲಿಡುವ ನಮ್ಮಚ್ಯುತಗಲ್ಲದ ಅಚ್ಯುತಗಲ್ಲದ ಅಚ್ಯುತಗಲ್ಲದ ಅಸುರನ ಬಡಿವ ಧವಳ ಗಂಗೆಯ ಗಂಗಾಧರ ಮಹಲಿಂಗ ಮಾಧವನ ತೋರಿಸಯ್ಯ ಗುರುಕುಲೋತ್ತುಂಗ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಮಾರನ ಗೆದ್ದ ಮನೋಹರ ಮೂರ್ತಿ ಸಾರ ಸಜ್ಜನರಿಗೆ ಸುರಚಕ್ರವರ್ತಿ ಮಾರನ ಗೆದ್ದ ಮನೋಹರ ಮೂರ್ತಿ ಸಾರ ಸಜ್ಜನರಿಗೆ ಸುರಚಕ್ರವರ್ತಿ ಧಾರುಣಿಯೊಳಗೆ ತುಂಬಿದೆ ನಿಮ್ಮ ಕೀರ್ತಿ ಧಾರುಣಿಯೊಳಗೆ ತುಂಬಿದೆ ನಿಮ್ಮ ಕೀರ್ತಿ ಮುರಾರಿಯ ತೋರಿಸಯ್ಯ ಮುರಾರಿಯ ತೋರಿಸಯ್ಯ ಮುರಾರಿಯ ತೋರಿಸಯ್ಯ ನಿಮಗೆ ಶರಣಾರ್ಥಿ ಧವಳ ಗಂಗೆಯ ಗಂಗಾಧರ ಮಹಲಿಂಗ ಮಾಧವನ ತೋರಿಸಯ್ಯ ಗುರುಕುಲೋತ್ತುಂಗ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಚೆನ್ನ ಪ್ರಸನ್ನ ಶ್ರೀ ಹಯವದನನ್ನ ಅನುದಿನ ನೆನೆವಂತೆ ಮಾಡೋ ನಿನ್ನ ಚೆನ್ನ ಪ್ರಸನ್ನ ಶ್ರೀ ಹಯವದನನ್ನ ಅನುದಿನ ನೆನೆವಂತೆ ಮಾಡೋ ನಿನ್ನ ಅನ್ಯನಲ್ಲವೋ ನಾನು ಓ ಅನ್ಯನಲ್ಲವೋ ನಾನು ಗುರುವೆಂಬೆ ನಿನ್ನ ಅನ್ಯನಲ್ಲವೋ ನಾನು ಗುರುವೆಂಬೆ ನಿನ್ನ ಇನ್ನಾದರೂ ತೋರೋ ಧೀರ ಮುಕ್ಕಣ್ಣ ಇನ್ನಾದರೂ ತೋರೋ
ಮಾಧವನ ತೋರಿಸಯ್ಯ ಗುರುಕುಲೋತ್ತುಂಗ. ಓಂ ನಮಃ ಶಿವಾಯ. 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 ಹರ ನಮಃ ಪಾರ್ವತೀಪತಯೇ. ಹರ ಹರ ಮಹಾದೇವ. ಶಂಭೋ ಶಂಭೋ ಶಂಭೋ. ನೀಲಲೋಹಿತ ಡಮರುಗ ತ್ರಿಶೂಲ ಶೋಭಿತ ಪಾಲಯ ಮಾಂ. ನೀಲಲೋಹಿತ ಡಮರುಗ ತ್ರಿಶೂಲ ಶೋಭಿತ ಪಾಲಯ ಮಾಂ. ನೀಲಲೋಹಿತ ಡಮರುಗ ತ್ರಿಶೂಲ ಶೋಭಿತ ಪಾಲಯ ಮಾಂ. ಹಾಲನಯನ ಶುಂಡಾನ ಚರ್ಮ ಸುದುಕೂಲ ಮೃಡ ಸತತ ಪಾಲಿಸು ಕರುಣದಿ. ಹಾಲನಯನ ಶುಂಡಾನ ಚರ್ಮ ಸುದುಕೂಲ ಮೃಡ ಸತತ ಪಾಲಿಸು ಕರುಣದಿ. ನೀಲಲೋಹಿತ ಡಮರುಗ ತ್ರಿಶೂಲ ಶೋಭಿತ ಪಾಲಯ ಪಾಲಯ ಪಾಲಯ. ನಂದಿ ವಾಹನ ನಮಿಪೆ ಖಳವೃಂದ ಮೋಹನ. ನಂದಿ ವಾಹನ ನಮಿಪೆ ಖಳವೃಂದ ಮೋಹನ. ಅಂಧಕರಿಪು ಶಿಖಿಸ್ಯಂದನ ಜನಕ. ಅಂಧಕರಿಪು ಶಿಖಿಸ್ಯಂದನ ಜನಕ. ಸನಂದನಾದಿ ಮುದಿ ವಂದಿತ ಪದಯುಗ. ನೀಲಲೋಹಿತ ಡಮರುಗ ತ್ರಿಶೂಲ ಹಾರನಯನ ಶುಂಡಾನ ಚರ್ಮ ಸುದುಕೂಲ ಮೃಡ ಸತತ ಪಾಲಿಸು ಕರುಣದಿ. ನೀಲಲೋಹಿತ ಡಮರುಗ ತ್ರಿಶೂಲ ಶೋಭಿತ ಪಾಲಯ ಪಾಲಯ. सोमशेखर गिरिजा सुत्रामलेखरा. सोमशेखर
भव भीम भयांतक कामाहित गुणधाम दयानिधे नीललोहित डमरुग त्रिशूल शोभित पालय मां नागभूषण विमल सद्राग पोषण नागभूषण विमल सद्राग पोषण भोगिशयन जगन्नाथ विठ्ठलन भोगिशयन जगन्नाथ विठ्ठलन योगದಿ ಒಲಿಸುವ ಭಾಗವತ ನುಡಿದು ಭೋಗಿಶಯನ ಜಗನ್ನಾಥ ವಿಠ್ಠಲನ ಯೋಗದಿ ಒಲಿಸುವ ಭಾಗವತ ನುಡಿದು ನೀಲಲೋಹಿತ ನವದುಗ ತ್ರಿಶೂಲ ಶೋಭಿತ ಪಾಲಯ ಹರನಯನ ಚುಂಡಾನ ಚರ್ಮ ಸುದುಕೂಲ ಮೃಡ ಸತತ ಪರಿಸು ಕರುಣದಿ ನೀಲಲೋಹಿತ ನವದುಗ ತ್ರಿಶೂಲ ಶೋಭಿತ ಪಾಲಯ नमस्ते प्राणेश प्रणत विभवाय मनिमगा नमस्ते प्राणेश प्रणत विभवाय मनिमगा नमः स्वामी राम प्रियतम नमः स्वामी राम प्रियतम हनुमन् गुरुगुण
नमः स्वामिन् भीमप्रबलतमकृष्णेष्ण भगवन् नमः श्रीमन्मध्व प्रदिश सुदृशन्नो जय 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 ಸಾಗರವನ್ನು ದಾಟಿದ ಧೀರನೋ ಧೀರನೋ ಕಂಠೀರವನೋ ಸಾಗರವನ್ನು ದಾಟಿದ ಧೀರನೋ ಧೀರನೋ ಕಂಠೀರವನೋ ರಾಗ ತಾಳ ಮೇಳದಲ್ಲಿ ಜಾಣನೋ ಪ್ರವೀಣನೋ ರಾಗ ತಾಳ ಮೇಳದಲ್ಲಿ ಜಾಣನೋ ಪ್ರವೀಣನೋ ಸದ್ಗುಣವಂದಿತ ವಾಯುಜಾತನು ರಾಮದೂತನೋ ಸದ್ಗುಣವಂದಿತ ವಾಯುಜಾತನು ರಾಮದೂತನೋ ಪ್ರಾಣನಾಥನೋ ನಮ್ಮ ಪ್ರಾಣನಾಥನೋ ಪ್ರಾಣನಾಥನೋ ನಮ್ಮ ಪ್ರಾಣನಾಥನೋ ಜಾನಕೀಶನ ವೈರಿಶೂಲನೋ ಶೂರನೋ ಬಹುಧೀರನೋ ಜಾನಕೀಶನ ವೈರಿಶೂಲನೋ ಶೂರನೋ ಬಹುಧೀರನೋ ಮಾನಿನಿ ಸೀತೆಯ ಕಂಡು ಬಂದನೋ ಮುಂದೆ ನಿಂದನೋ ಸೀತೆಯ ಕಂಡು ಬಂದನೋ ಮುಂದೆ ನಿಲ್ದನೋ ವಾನರ ರೂಪಿಣಿ ಮುದ್ರೆ ಇದ್ದನೋ ಇದ್ದನೋ ಮನಗಿದ್ದನೋ ವಾನರ ರೂಪಿಣಿ ಮುದ್ರೆ ಇದ್ದನೋ ಇದ್ದನೋ ಮನಗಿದ್ದನೋ ಆನಗರವನೆಲ್ಲ ಸುಟ್ಟನೋ ಬಹುದಿಟ್ಟನೋ ಬಹುದಿಟ್ಟನೋ ಸದ್ಗುಣವಂತಿತ ವಾಯುಜಾತನು ರಾಮದೂತನೋ ಸದ್ಗುಣವಂತಿತ ವಾಯುಜಾತನು ರಾಮದೂತನೋ ಮುದ್ದು ಮುಖ ಮುಖ್ಯ ಪ್ರಾಣನಾಥನೋ ನಮ್ಮ ನಂಬಿದ ಭಕ್ತರ ಕಾಯ್ವದಾತನೋ ದಾತನೋ ಪ್ರಖ್ಯಾತನೋ ನಂಬಿದ ಭಕ್ತರ
ಖ್ಯಾತನೋ ಪ್ರಖ್ಯಾತನೋ ಅಂಬುಜಾಸನ ಪದಕ್ಕೆ ಬಂದು ನಿಲ್ದನೋ ಅಂಬುಜಾಸನ ಪದಕ್ಕೆ ಬಂದು ನಿಲ್ದನೋ ಹನುಮಂತನೋ ಹಯವದನ ಭಕ್ತ ಚೆಲ್ವ ತೇಜನೋ ತೇಜನೋ ಯತಿರಾಜನೋ ಹಯವದನ ಭಕ್ತ ಚೆಲ್ವ ತೇಜನೋ ತೇಜನೋ ಯತಿರಾಜನೋ ದಾನವ ಕುಲಕ್ಕೆ ಬಾಬು ಭೀಮನು ಸಾರ್ವಭೌಮನೋ ಸದ್ಗುಣವಂದಿತ ವಾಯುಜಾತನು ರಾಮದೂತನೋ ಸದ್ಗುಣವಂದಿತ ವಾಯುಜಾತನು ರಾಮದೂತನೋ ಮುದ್ದು ಮುಖ್ಯ ಪ್ರಾಣನಾಥನೋ ನಮ್ಮ ಪ್ರಾಣನಾಥನೋ ನಮ್ಮ ಪ್ರಾಣನಾಥ ಮುಖ್ಯ ಪ್ರಾಣನಾಥ ಇಂದು ನಿನ್ನ ಮೊರೆಯ ಕೊಕ್ಕೆ ಇಂದು ನಿನ್ನ ಮೊರೆಯ ಕೊಕ್ಕೆ ವೆಂಕಟೇಶನಿ ಎಂದಿಗಾದರನ್ನ ಕಾಯೋ ಎಂದಿಗಾದರನ್ನ ಕಾಯೋ ಶ್ರೀನಿವಾಸನೇ ಶ್ರೀನಿವಾಸನೇ
ಎಂದು ನಿನ್ನ ಮೊರೆಯ ಕೊಕ್ಕೆ ವೆಂಕಟೇಶನೇ, ಎಂದು ನಿನ್ನ ಮೊರೆಯ ಕೊಕ್ಕೆ ವೆಂಕಟೇಶನೇ, ಎಂದಿಗಾದರೆಲ್ಲ ಕಾಯೋ ಶ್ರೀನಿವಾಸನೇ, ಎಂದಿಗಾದರೆಲ್ಲ ಕಾಯೋ ಶ್ರೀನಿವಾಸನೇ, ಇಂದು ನಿನ್ನ ಮೊರೆಯ ಕೊಕ್ಕೆ ವೆಂಕಟೇಶನೇ, ಎಂದಿಗಾದರೆಲ್ಲ ಕಾಯೋ ಶ್ರೀನಿವಾಸನೇ, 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 ಶ್ರೀನಿವಾಸನೇ. ಶೇಷಗಿರಿಯ ವಾಸ ಶ್ರೀಶ ದೋಷರಹಿತನೇ, ಶೇಷಗಿರಿಯ ವಾಸ ಶ್ರೀಶ ದೋಷರಹಿತನೇ, ಯೇಸು ದಿನಕ್ಕೂ ನಿನ್ನ ಪಾದದಾಸನು ನಾನೇ, ಯೇಸು ದಿನಕ್ಕೂ ನಿನ್ನ ಪಾದದಾಸನು ನಾನೇ, ಕ್ಲೇಶ ಗೈಸದಿರು ಎಲ್ಲ ಸ್ವಾಮಿಯೋ ನೀನೇ, ಕ್ಲೇಶ ಗೈಸದಿರು ಎಲ್ಲ ಸ್ವಾಮಿಯೋ ನೀನೇ, ಯೇಸು ದಿನಕ್ಕೂ ನಿನ್ನ ಪಾದದಾಸನು ನಾನೇ, ಇಂದು ನಿನ್ನ ಮೊರೆಯ ಕೊಕ್ಕೆ ವೆಂಕಟೇಶನೇ, ಎಂದಿಗಾದರೆಲ್ಲ ಕಾಯೋ ಶ್ರೀನಿವಾಸನೇ, ಶ್ರೀನಿವಾಸನೇ, ಶ್ರೀನಿವಾಸನೇ. ಕಮಲ ನಯನ ಕಾಮಜನಕ ಕರುಣವಾರಿಧಿ, ಕಮಲ ನಯನ ಕಾಮಜನಕ ಕರುಣವಾರಿಧಿ, ರಮೆಯ ನಾಳ್ವ ಕಮಲನಾಭ ವೇದಯಾನಿಧೆ, ಕಮಲ ನಯನ ಕಾಮಜನಕ ಕರುಣವಾರಿಧಿ, ಕಮಲನಾಭ ವೇದಯಾನಿಧೆ, ಯಮನಪುರದಿ ಶಿಕ್ಷಿಸದಿರು ಪಾರ್ಥ ಸಾರಥೆ, ಯಮನಪುರದಿ ಶಿಕ್ಷಿಸದಿರು ಪಾರ್ಥ ಸಾರಥೆ, ರಮೆಯ ನಾಳ್ವ ಕಮಲನಾಭ, ರಮೆಯ ನಾಳ್ವ ಕಮಲನಾಭ ವೇದಯಾನಿ, ನಿನ್ನ ಮೊರೆಯ ಕೊಕ್ಕೆ ವೆಂಕಟೇಶನೇ, ಎಂದಿಗಾದರೆಲ್ಲ ಕಾಯೋ ಶ್ರೀನಿವಾಸನೇ, ಎಂದಿಗಾದರೆಲ್ಲ ಕಾಯೋ ಶ್ರೀನಿವಾಸನೇ, ಶ್ರೀನಿವಾಸನೇ. ಉರಗಶಯನ ಸುರರಿಗೊಡೆಯ ಸಿರಿಯರ ಮನ್ನನೆ, ಉರಗಶಯನ ಸುರರಿಗೊಡೆಯ ಸಿರಿಯರ ಮನ್ನನೆ, ಶರಣ ಪಾದ ಬಿರುದು ತೋರಿ ಕೊರೆವ ದೇವನೇ, ಉರಗಶಯನ ಸುರರಿಗೊಡೆಯ ಸಿರಿಯರ ಮನ್ನನೆ, ಶರಣ ಪಾಲ ಬಿರುದು ತೋರಿ ಕೊರೆವ ದೇವನೇ, ಕರುಣಿಸನಗೆ ಮುಕುತಿಯನ್ನು
ನನಗೆ ಮುಕುತಿಯನ್ನು ಪುರಂದರ ವಿಠಲನೆ ಕರುಣಿಸನಗೆ ಮುಕುತಿಯನ್ನು ಪುರಂದರ ವಿಠಲನೆ ಶರಣ ಪಾಲ ಬಿರುದು ತೋರಿ ಕೊರೆವ ದೇವನೇ ಶರಣ ಪಾಲ ಬಿರುದು ತೋರಿ ಕೊರೆವ ದೇವನೇ ಇಂದು ನಿನ್ನ ಮೊರೆಯ ಗೋಕೆ ವೆಂಕಟೇಶನೇ ಎಂದಿಗಾದರೆಲ್ಲ ಕಾಯೋ ಶ್ರೀನಿವಾಸನೇ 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 ತಂದೆ ಓ ತಂದೆ ನೀ ತಂದೆ ನಾ ಬಂದೆ ನಿನ್ನ ಹಿಂದೆ ಓ ತಂದೆ ನೀ ತಂದೆ ನಾ ಬಂದೆ ನಾ ನಿನ್ನ ಹಿಂದೆ ಕಾಮದಲ್ಲಿ ನೀ ತಂದೆ ಕ್ರೋಧದಲ್ಲಿ ನೀ ತಂದೆ ಕಾಮದಲ್ಲಿ ನೀ ತಂದೆ ಕ್ರೋಧದಲ್ಲಿ ನೀ ತಂದೆ ತಾಮಸ ದುರ್ಯೋನಿಯೊಳು ನೀ ತಂದೆ ನಾ ಬಂದೆ ನಿನ್ನ ಹಿಂದೆ ಓ ತಂದೆ ನೀ ತಂದೆ ನಾ ಬಂದೆ ನಿನ್ನ ಹಿಂದೆ ಒಂದಲ್ಲ ಎರಡಲ್ಲ ಮೂರಲ್ಲ ನಾಲ್ಕಲ್ಲ ಒಂದಲ್ಲ ಎರಡಲ್ಲ ಮೂರಲ್ಲ ನಾಲ್ಕಲ್ಲ 84 ಲಕ್ಷ ಯೋನಿಯೊಳು 84 ಲಕ್ಷ ಯೋನಿಯೊಳು ನೀ ತಂದೆ ನಾ ಬಂದೆ ನಾನಿಲ್ಲ ಹಿಂದೆ ಓ ತಂದೆ ನೀ ತಂದೆ ನಾ ಬಂದೆ ನಿನ್ನ ಹಿಂದೆ ಹಿಂದಿನ ಜನ್ಮ ಹ್ಯಾಂಗಾದರಾಗಲಿ ಹಿಂದಿನ ಜನ್ಮ ಹ್ಯಾಂಗಾದರಾಗಲಿ ಮುಂದೆನ್ನ ಸಲಗೋ ಸಿರಿ ಪುರಂದರ ವಿಠಲ ಮುಂದೆನ್ನ ಸಲಗೋ ಸಿರಿ ಪುರಂದರ ವಿಠಲ ವಿಠಲ
ವಿಠಲ ವಿಠಲ ವಿಠಲ ಈಸಬೇಕು ಇದ್ದು ಜಯಿಸಬೇಕು ಈಸಬೇಕು ಇದ್ದು ಜಯಿಸಬೇಕು ಈಸಬೇಕು ಇದ್ದು ಜಯಿಸಬೇಕು ಕೇಸಿಗೆ ಸಂಸಾರದಲ್ಲಿ ಆಸೆಲೇಶ ಮಾಡದಂಗೆ ಕೇಸಿಗೆ ಸಂಸಾರದಲ್ಲಿ ಆಸೆಲೇಶ ಮಾಡದಂಗೆ ಈಸಬೇಕು ಇದ್ದು ಜಯಿಸಬೇಕು ಈಸಬೇಕು ಇದ್ದು ಜಯಿಸಬೇಕು ತಾಮರಸ ಜಲದಂತೆ ಪ್ರೇಮವಿಟ್ಟು ಭವದೋಳು ತಾಮರಸ ಜಲದಂತೆ ಪ್ರೇಮವಿಟ್ಟು ಭವದೋಳು ತಾಮರಸ ಜಲದಂತೆ ಪ್ರೇಮವಿಟ್ಟು ಭವದೋಳು ಸ್ವಾಮಿ ರಾಮಾಯಣದ ಪಾಡಿ ಕಾಮಿತ ಕೈಗೊಬ್ಬರೆಲ್ಲ ಸ್ವಾಮಿ ರಾಮಯನುತ ಪಾಡಿ ಕಾಮಿತ ಕೈಗೊಬ್ಬರೆಲ್ಲ ಈಸಬೇಕು ಇದ್ದು ಜಯಿಸಬೇಕು ಕೇಸಿಗೆ ಸಂಸಾರದಲ್ಲಿ ಆಸೆಲೇಶ ಮಾಡದಂಗೆ ಈಸಬೇಕು ಇದ್ದು ಜಯಿಸಬೇಕು ಇದ್ದೋ ಜಯಿಸಬೇಕು ಇದ್ದೋ ಜಯಿಸಬೇಕು ಗೇರು ಹಣ್ಣಿನಲ್ಲಿ ಬೀಜ ಸೇರಿದಂತೆ ಸಂಸಾರದಿ ಗೇರು ಹಣ್ಣಿನಲ್ಲಿ ಬೀಜ ಸೇರಿದಂತೆ ಸಂಸಾರದಿ ಗೇರು ಹಣ್ಣಿನಲ್ಲಿ ಬೀಜ ಸೇರಿದಂತೆ ಸಂಸಾರದಿ ವೀರ್ಯಾಸೆ ಮಾಡದಂಗೆ ಧೀರ ಕೃಷ್ಣನ ಭಕ್ತರೆಲ್ಲ ವೀರ್ಯಾಸೆ ಮಾಡದಂಗೆ ಧೀರ ಕೃಷ್ಣನ ಭಕ್ತರೆಲ್ಲ ಈಸಬೇಕು ಜಯಿಸಬೇಕು ಕೇಸಿಗೆ ಸಂಸಾರದಲ್ಲಿ ಆಸೆಲೇಶ ಮಾಡದಂಗೆ ಈಸಬೇಕು ಜಯಿಸಬೇಕು ಇದ್ದು ಜಯಿಸಬೇಕು ಮಾಂಸದಾಸಿಗೆ ಮತ್ಸ್ಯ ಸಿಲುಕಿ ಹಿಂಸೆ ಪಟ್ಟ ಪರ್ಯಂತೆ ಮಾಂಸದಾಸಿಗೆ ಮತ್ಸ್ಯ ಸಿಲುಕಿ ಹಿಂಸೆ ಪಟ್ಟ ಪರ್ಯಂತೆ ಮಾಂಸದಾಸಿಗೆ ಮತ್ಸ್ಯ ಸಿಲುಕಿ ಹಿಂಸೆ ಪಟ್ಟ ಪರ್ಯಂತೆ ಮೋಸ ಹೋಗದಾಂಗೆ ಜಗದೀಶ ಪುರಂದರ ವಿಠಲನ ಮೋಸ ಹೋಗದಾಂಗೆ ಜಗದೀಶ ಪುರಂದರ ವಿಠಲನ ಈಸಬೇಕು ಜಯಿಸಬೇಕು ಕೇಸಿಗೆ ಸಂಸಾರದಲ್ಲಿ ಆಸೆಲೇಶ ಮಾಡದಂಗೆ ಈಸಬೇಕು ಈಸಬೇಕು ಇದ್ದು ಈಸಬೇಕು ಇದ್ದು ಜಯಿಸಬೇಕು ಜಯಿಸಬೇಕು ಇದ್ದು ಜಯಿಸಬೇಕು
ಪೊಕ್ಕುಳಳು ಗಂಡು ಪಡೆದವರುಂಟೆ ಪೊಕ್ಕುಳಳು ಗಂಡು ಪಡೆದವರುಂಟೆ ಉಂಗುಟದೊಳು ಹೆಣ್ಣು ಪಡೆದವರುಂಟೆ ಉಂಗುಟದೊಳು ಹೆಣ್ಣು ಪಡೆದವರುಂಟೆ ಮಿಕ್ಕಾದ ದೇವರಿಗೆ ಮಿಕ್ಕಾದ ದೇವರಿಗೆ ಈ ಸೊಬಗು ಉಂಟೆ ಮಿಕ್ಕಾದ ದೇವರಿಗೆ ಈ ಸೊಬಗು ಪುರಂದರ ವಿಠಲ ವಿಠಲ ಪುರಂದರ ವಿಠಲ ಪುರಂದರ ವಿಠಲ ನಿನ್ನ ಮೊರೆಗೊಕ್ಕೆ ನಿನ್ನ ಮೊರೆಗೊಕ್ಕೆ ನಿನ್ನ ಮೊರೆಗೊಕ್ಕೆ ಮೊರೆಗೊಕ್ಕೆ ವೈಕುಂಠ ಎಷ್ಟು ದೂರವೋ ಎನ್ನುತ್ತಲಿದೆ ದೃಷ್ಟಿಯುಂಡೆ ನಾನು ಕಂಡೆ ದೃಷ್ಟಿಯುಂಡೆ ನಾನು ಕಂಡೆ ಸೃಷ್ಟಿಗೀಶನೆ ಶ್ರೀರಂಗಶಾಹಿ ಇಷ್ಟು ದಿನ ಈ ವೈಕುಂಠ ಎಷ್ಟು ದೂರವೋ ಎನ್ನುತ್ತಲಿದೆ ಎಂಟು ಏಳನ್ನು ಕಳೆದುದ ಚಂದೆ ಬಂಟರೈವರ ತುಳಿದುದ ಚಂದೆ ಎಂಟು ಏಳನ್ನು ಕಳೆದುದ ಚಂದೆ ಬಂಟರೈವರ ತುಳಿದುದ ಚಂದೆ ಎಂಟು ಏಳನ್ನು ಕಳೆದುದ ಚಂದೆ ಬಂಟರೈವರ ತುಳಿದುದ ಚಂದೆ ತುಂಟಕನೊಬ್ಬನ ಬಂಟನಾಗಿ ಬಂದೆನೋ ರಂಗಶಾಹಿ ಇಷ್ಟು ದಿನ ಈ
ರಂಭೆ ಊರ್ವಶಿ ಮೇಳವ ಕಂಡೆ ತುಂಬುರು ಮುನಿ ನಾರದರನ್ನು ಕಂಡೆ ರಂಭೆ ಊರ್ವಶಿ ಮೇಳವ ಕಂಡೆ ತುಂಬುರು ಮುನಿ ನಾರದರನ್ನು ಕಂಡೆ ರಂಭೆ ಊರ್ವಶಿ ಮೇಳವ ಕಂಡೆ ತುಂಬುರು ಮುನಿ ನಾರದರನ್ನು ಕಂಡೆ ಅಂಬುಜೋದ್ಭವ ರುದ್ರರ ಕಂಡೆ ಅಂಬುಜೋದ್ಭವ ರುದ್ರರ ಕಂಡೆ ಅಂಬುಜೋದ್ಭವ ರುದ್ರರ ಕಂಡೆ ಶಂಬರಾರಿ ಪಿತನೆ ರಂಗಶಾಲಿ ಶೂರಿನ ಈ ವೈಕುಂಠ ಎಷ್ಟು ದೂರವೋ ಎಂದರಿತೆ ದೃಷ್ಟಿಯಿಂದಲೇ ನಾನು ಕಂಡೆ ದೃಷ್ಟಿಯಿಂದಲೇ ನಾನು ಕಂಡೆ ನಾನು ಕಂಡೆ ನಾನು ಕಂಡೆ ನಾನು ಕಂಡೆ ನಾಗಶಯನ ಮೂರ್ತಿ ಕಂಡೆ ಭೋಗಿ ಭೂಷಣ ಶಿವನನು ಕಂಡೆ ನಾಗಶಯನ ಮೂರ್ತಿ ಕಂಡೆ ಭೋಗಿ ಭೂಷಣ ಶಿವನನು ಕಂಡೆ ನಾಗಶಯನ ಮೂರ್ತಿ ಕಂಡೆ ಭೋಗಿ ಭೂಷಣ ಶಿವನನು ಕಂಡೆ ಭಾಗವತರ ಸಮ್ಮೇಳವ ಕಂಡೆ ಭಾಗವತರ ಸಮ್ಮೇಳವ ಕಂಡೆ ಭಾಗವತರ ಸಮ್ಮೇಳವ ಕಂಡೆ ಕಾಗಿನೆಲೆಯಾದಿ ಕೇಶವನ ಕಂಡೆ ಈ ವೈಕುಂಠ ಎಷ್ಟು ದೂರವೋ ಎನ್ನುತ್ತಲಿದೆ ದೃಷ್ಟಿಯು ನಾನು ಕಂಡೆ ಸೃಷ್ಟಿಗೀಶನೆ ಶ್ರೀರಂಗಶಾಲಿ ಇಷ್ಟು ದಿನ ಈ ವೈಕುಂಠ ಎಷ್ಟು ದೂರವೋ ಎಂದರಿತೆ ದೃಷ್ಟಿಯಿಂದಲೇ ನಾನು ಕಂಡೆ ದೃಷ್ಟಿಯಿಂದಲೇ ನಾನು ಕಂಡೆ ನಾನು ಕಂಡೆ ನಾನು ಹರಿ.
ವಂದಿತಾ ಶೇಷವಂದ್ಯೋರು ವೃಂದಾರಕಂ ವಂದಿತಾ ಶೇಷ ವಂದ್ಯೋರು ವೃಂದಾರಕಂ ಚಂದನ ಚರ್ಚಿತೋದಾರ ಪೀನಾಂಸಕಂ ಇಂದಿರಾ ಚಂಚಲಾಪಾಂಗ ನೀರಾಜಿತಂ ಇಂದಿರಾ ಚಂಚಲಾಪಾಂಗ ನೀರಾಜಿತಂ ಮಂದರೋದ್ಧಾರಿ ಮಂದರೋದ್ಧಾರಿ ವೃತ್ತೋದ್ಭುಜ ಭೋಗಿನಂ ಶೇಷವಂದ್ಯೋರುದಾರಕಂ ಚಂದನಾ ಚರ್ಚಿತೋದಾರಪೀನಾಂಸಕಂ ವಂದಿತಾ ಶೇಷ ವಂದ್ಯೋರು ವೃಂದಾರಕಂ ಚಂದನಾ ಚರ್ಚಿತೋದಾರಪೀನಾಂಸಕಂ ಇಂದಿರಾ ಚಂಚಲಾಪಾಂಗನೀರಾಜಿತಂ ಮಂದರೋದ್ಧಾರಿ ವೃತ್ತೋದ್ಭುಜಾ संहार लीला विलास ततं पुष्टषाढ्य सद्विक्रमोल्लासिनं सृष्टि संहार लीला विलास ततं पुष्टषाढ्य सद्विक्रमोल्लासिनं दुष्टनिःशेष संहार कर्मोद्यतं हृष्टपुष्टातिशिष्ट प्रजा अक्षयं कर्म यस्मिन् परे स्वर्पितम् अक्षयं कर्म यस्मिन् परे स्वर्पितम् प्रक्षयं यान्ति दुःखानि यन्नामतः अक्षरो यो अजरः सर्वदैव
सर्वदैव अमृतः अक्षरो यो अजरः सर्वदैव अमृतः कुक्षिगं यस्य विश्वं सदा जादिकम् प्रीणयामो वासुदेवं अक्षयं कर्म यस्मिन् परे सर्पितं प्रक्षयं यान्ति दुःखानि यन्नामतः अक्षरो यो जरः सर्वदैव अमृतः क्षिगं यस्य विश्वं सदा जाति वीणयामो वासुदेवं देवतामण्डलाखण्डमण्डलम् प्रीणयामो वासुदेवं प्रीणयामो वासुदेवं प्रीणयामो वासुदेवम् ಮರೆತೆನಭ್ಯುದಯದಲ್ಲಿ ನಿಮ್ಮನು ಮರೆತೆನಭ್ಯುದಯದಲ್ಲಿ ನಿಮ್ಮನು ಮರೆಯೇನು ಆಪತ್ತಿನಲಿ ಮರೆಯೇನು ಆಪತ್ತಿನಲಿ ನಿಮ್ಮನು ಪೊರೆಯಂದೊರೆಯುವೆನು मनमेक भावदೊಳಿಲ್ಲ ಮರೆತೆನಭ್ಯುದಯದಲ್ಲಿ ನಿಮ್ಮನು ಮರೆಯನಾಪತ್ತಿನಲಿ ಪೊರೆಯಂದೊರೆಯುವೆನು मनमेक भावदೊಳಿಲ್ಲ ನಿಮ್ಮಡಿಯ ಮರೆತು ಬಾಹಿರನಾದವನ ನಿಮ್ಮಡಿಯ ಮರೆತು ಬಾಹಿರನಾದವನ ನೀ ಮರೆ ಮರೆ ನಿಮ್ಮಡಿಯ ಮರೆತು ಬಾಹಿರನಾದವನ ನೀ ಮರೆವರೆ ಹರಿ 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 ಹಸು ತನ್ನ ಕಂದನ ಮರೆವುದೇ ಹಸು ತನ್ನ ಕಂದನ ಮರೆವುದೇ ಮರೆವುದೇ ಮಮತೆಯಲ್ಲಿ ರಕ್ಷಿಸು ನಮ್ಮನು ಅನವರತ ಮಮತೆಯರೇ ರಕ್ಷಿಸು ನಮ್ಮನು ಅನವರತ
ಯಾಗ ಯಜ್ಞ ಮಾಡಲೇಕೆ ಯಾಗ ಯಜ್ಞ ಮಾಡಲೇಕೆ ಯೋಗಿಯತಿಯೂ ಆಗಲೇಕೆ ಯಾಗ ಯಜ್ಞ ಮಾಡಲೇಕೆ ಯೋಗಿಯತಿಯೂ ಆಗಲೇಕೆ ನಾಗಶಯನ ನಾರದ ವಂದ್ಯನ ನಾಗಶಯನ ನಾರದ ವಂದ್ಯನ ಕೂಗಿ ಭಜನೆ ಮಾಡು ಬೇಗ ಮರೆಯಬೇಡ ಮನವಿ ಹರಿಯ ಚರಣವ ಅರುಣ ಕಿರಣ ಚರಣ ಸ್ಮರಣ ಅರುಣ ಕಿರಣ ಚರಣ ಸ್ಮರಣ ಪಾತಕ ಪಾವನ ಮರೆಯಬೇಡ ಮನವಿದೆ ಹರಿಯ ಚರಣವ ಹರಿಯ ಚರಣವ ಸತಿಯು ಸುತ್ತರು ಗತಿಯು ಎಂದು ಸತಿಯು ಸುತ್ತರು ಗತಿಯು ಎಂದು ಮತಿಯ ಕೆಟ್ಟು ತಿರುಗಬೇಡ ಸತಿಯು ಸುತ್ತರು ಗತಿಯು ಎಂದು ಮತಿಯ ಕೆಟ್ಟು ತಿರುಗಬೇಡ ಮತಿಯು ಕೆಟ್ಟು ಹೋದ ಮತಿಯು ಕೆಟ್ಟು ಹೋದ ಮೇಲೆ ಮತಿಯು ಕೆಟ್ಟು ಹೋದ ಮೇಲೆ ಸತಿಯು ಸುತ್ತರು ಬರುವರೇನೋ ಮರೆಯಬೇಡ ಮನವಿ ಹರಿಯ ಚರಣವ ಅರುಣ ಕಿರಣ ಚರಣ ಸ್ಮರಣ ಪಾತಕ ಪಾವನ ಮರೆಯದೆ ಮನವಿ ಹರಿಯ ಚರಣವ ಹರಿಯ ಸ್ಮರಣೆ ಮಾತ್ರದಿಂದ ಹರಿ ಹರಿ ಹರಿಯ ಸ್ಮರಣೆ ಮಾತ್ರದಿಂದ ಘೋರ ದುರಿತವೆಲ್ಲ ನಾಶ ಹರಿಯ ಸ್ಮರಣೆ ಮಾತ್ರದಿಂದ ಘೋರ ದುರಿತವೆಲ್ಲ ನಾಶ ವರದ ಪುರಂದರ ವಿಠಲ ವರದ ಪುರಂದರ ವಿಠಲನ ನಾಮ ನಿರತ ಭಜನೆ ಮಾಡು ಬೇಗ ವರದ ಪುರಂದರ ವಿಠಲನ ನಾಮ ನಿರತ ಭಜನೆ ಮಾಡು ಬೇಗ ಮರೆಯಬೇಡ ಮನವಿ ಹರಿಯ ಚರಣವ ಅರುಣ ಕಿರಣ ಚರಣ ಸ್ಮರಣ ಅರುಣ ಕಿರಣ ಚರಣ ಸ್ಮರಣ ಪಾತಕ ಪಾವನ ಮರೆಯದೆ ಮನವಿ ಹರಿಯ ಚರಣವ
ಕಮ್ಮಗೊಲನ ವೈರಿಸುತನಾದ ಸೊಳ್ಳಿಲ ಹೆಮ್ಮಯ್ಯ ಗಣನಾಥನೇ ಅಮ್ಮಯ್ಯ ನಮ್ಮಮ್ಮ ಶಾರದೆ ಉಮಾಮಹೇಶ್ವರಿ ಮೊಳಗಿ ಕಮ್ಮಗೊಲನ ವೈರಿಸುತನಾದ ಸೊಳ್ಳಿಲ ಹೆಮ್ಮಯ್ಯ ಗಣನಾಥನೇ ಅಮ್ಮಯ್ಯ ನಮ್ಮಮ್ಮ ಶಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗಿದ ಯಾರಮ್ಮ ನಿಮ್ಮೊಳಗಿದ ಯಾರಮ್ಮ ಮೋರೆ ಕಪ್ಪಿನ ಭಾವ ಮೊರದಗಲದ ಕಿವಿ ಮೊರೆದಾಡಿ ಮೋರೆ ಕಪ್ಪಿನ ಭಾವ ಮೊರದಗಲದ ಕಿವಿ ಮೊರೆದಾಡಿ ಮೂರು ಕಣ್ಣನ ಸುತ್ತ ಮುರಿದಿದ್ದ ಚಂದ್ರನ ಮೂರು ಕಣ್ಣನ ಸುತ್ತ ಮುರಿದಿದ್ದ ಚಂದ್ರನ ಧೀರತ ಗಣನಾಥನೇ ಅಮ್ಮಯ್ಯ ನಮ್ಮಮ್ಮ ಶಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗೆ ಯಾರಮ್ಮ ನಿಮ್ಮೊಳಗೆ ಯಾರಮ್ಮ ಉಟ್ಟದಟ್ಟಿಯು ಹಿಡಿದುಟ್ಟ ಚಲ್ಲಣದ ಇಟ್ಟದ ನಿವ ಯಾರಮ್ಮ ಉಟ್ಟದಟ್ಟಿಯು ಹಿಡಿದುಟ್ಟ ಚಲ್ಲಣದ ಇಟ್ಟದ ನಿವ ಯಾರಮ್ಮ ಪಟ್ಟದ ರಾಣಿ ಪಾರ್ವತಿಯ ಕುಮಾರನು ಪಟ್ಟದ ರಾಣಿ ಪಾರ್ವತಿಯ ಕುಮಾರನು ಹೊಟ್ಟೆಯ ಗಣನಾಥನೇ ಅಮ್ಮಯ್ಯ ನಮ್ಮಮ್ಮ ಶಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗಿದ ಯಾರಮ್ಮ ನಿಮ್ಮೊಳಗಿದ ಯಾರಮ್ಮ ರಾಶಿ ವಿದ್ಯೆಯ ಬಲ್ಲ ರಮಣಿ ಹಂಬಲನುಲ್ಲ ಭಾಷಿಗರಿ ಯಾರಮ್ಮ ರಾಶಿ ವಿದ್ಯೆಯ ಬಲ್ಲ ರಮಣಿ ಹಂಬಲನುಲ್ಲ ಭಾಷಿಗರಿ ಯಾರಮ್ಮ ಲೇಸಾಗಿ ಜನರ ಸಲಗುವ ಕಾಲಿ ನೆಲೆಯಾರಿ ಲೇಸಾಗಿ ಜನರ ಸಲಗುವ ಕಾಲಿ ನೆಲೆಯಾರಿ ಕೇಶವದಾಸ ಕಣೆ ಅಮ್ಮಯ್ಯ ನಮ್ಮಮ್ಮ ಶಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗಿದ ಯಾರಮ್ಮ ಕಮ್ಮಗೊಲನ ವೈರಿಸುತನಾದ ಸೊಳ್ಳಿಲ ಹೆಮ್ಮಯ್ಯ ಗಣನಾಥನೇ ಅಮ್ಮಯ್ಯ ನಮ್ಮಮ್ಮ ಶಾರದೆ ನಮ್ಮಮ್ಮ ಶಾರದೆ ನಮ್ಮಮ್ಮ ಶಾರದೆ ಉಮಾಮಹೇಶ್ವರಿ ನಿಮ್ಮೊಳಗಿದ ಯಾರಮ್ಮ
ಮಂಗಳಕರ ಮಂತ್ರಾಲಯ ವಾಸಂ ಮಂಗಳಕರ ಮಂತ್ರಾಲಯ ವಾಸಂ ಶೃಂಗಾರಾನನ ವಿಲಸಿತಹಾಸಂ ರಾಘವೇಂದ್ರ ಗುರು ರಾಘವೇಂದ್ರ ಶ್ರೀ ಗುರು ರಾಘವೇಂದ್ರ ಯತಿರಾಜ ಭಜಮನ ತುಂಗತೀರ ವಿರಾಜಂ ಭಜಮನ ಭಜಮನ ತುಂಗತೀರ ವಿರಾಜಂ ತುಂಗತೀರ ವಿರಾಜಂ ಭಜಮನ ತುಂಗತೀರ ವಿರಾಜಂ ರಾಘವೇಂದ್ರ ಯತಿರಾಜಂ ಭಜಮನ ರಾಘವೇಂದ್ರ ಯತಿರಾಜಂ ಭಜಮನ ತುಂಗತೀರ ವಿರಾಜಂ ಭಜಮನ ತುಂಗತೀರ ವಿರಾಜಂ ಮಂಗಳಕರ ಮಂತ್ರಾಲಯ ವಾಸಂ ಮಂಗಳಕರ ಮಂತ್ರಾಲಯ ವಾಸಂ ಮಂಗಳಕರ ಮಂತ್ರಾಲಯ ವಾಸಂ ಶೃಂಗಾರ ಮಂಗಳಕರ ಮಂತ್ರಾಲಯ ವಾಸಂ ಶೃಂಗಾರಾನನ ವಿಲಸಿತಹಾಸಂ ರಾಘವೇಂದ್ರ ಯತಿರಾಜಂ ಭಜಮನ ರಾಘವೇಂದ್ರ ಯತಿರಾಜಂ ಭಜಮನ ತುಂಗತೀರ ವಿರಾಜಂ ತುಂಗತೀರ ವಿರಾಜಂ करधृत दंड कमंडल सुरुचिर चेलम धृतमणिमारम करधृत दंड कमंडल सुरुचिर चेलम धृतमणिमारम करधृत दंड चेनं धृतमणिमानं निरुपम सुन्दरकाय सुशीलो निरुपम सुन्दरकाय सुशीलो निरुपम सुन्दरकाय निरुपम सुन्दरकाय सुशीलं वरकमलेशार्पित निज
सुन्दरकाय सुशीलं वरकमलेशार्पित निज सकलं राघवेन्द्र यतिरायो भजमान राघवेन्द्र यतिरायो भजमान ले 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 गा ले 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 कंड ले ले गा कण्णु बुर्दु निरुडिप्पिनारु येरुगा कण्णु बुर्दु निरुडिप्पिनारु येरुगा अन्ने पण्पे केळ्ळे मत्स्य देवी रत्तिगा ले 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 गा ले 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 गा ಕಣ್ಣು ಬುಡ್ದು ನೀರುಡಿಪ್ಪಿನಾರು ಏರುಗ ಅಣ್ಣೆ ಪಂಟೆ ಕೇಳೆ ಮತ್ಸ್ಯ ದೇವಿರತ್ತೀಗ ಅಣ್ಣೆ ಪಂಟೆ ಕೇಳೆ ಮತ್ಸ್ಯ ದೇವಿರತ್ತೀಗ ಲೇ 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 ಗ ಪರ್ವತೋನು ಬೆರಿಟು ದೀದು ನೆರ್ತಿ ನೇರುಗ ಪರ್ವತೋನು ಬೆರಿಟು ದೀದು ನೆರ್ತಿ ನೇರುಗ ಸರ್ವಲೋಕದೊಡೆಯ ಕೂರ್ಮ ದೇವಿರತ್ತಿಗ ಸರ್ವಲೋಕದೊಡೆಯ ಕೂರ್ಮ ದೇವಿರತ್ತಿಗ ರಕ್ಕಸಾನ ಕೆರ್ದು ಭೂಮಿ ನೆರ್ತಿ ನೇರುಗ ರಕ್ಕಸಾರಿ ಭೂವರಹ ದೇವಿರತ್ತಿಗ ರಕ್ಕಸಾನ ಕೆರ್ದು ಭೂಮಿ ನೆರ್ತಿ ನೇರುಗ ರಕ್ಕಸಾರಿ ಭೂವರಹ ದೇವಿರತ್ತಿಗ ಲೇ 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 ಗ ಕರುಳಮಾಲೆ ಕಂಡೆಲ್ಲುಡು ಧರಿತಿ ನೇರುಗ ಕರುಳಮಾಲೆ ಕಂಡೆಲ್ಲುಡು ಧರಿತಿ ನೇರುಗ ಮರಳದಾನಿ ಶೂರನಾರ ಸಿಂಗರತ್ತೆಗ ಮರಳದಾನಿ ಶೂರನಾರ ಸಿಂಗರತ್ತೆಗ
ಛತ್ರಪಾಣಿ ಅದಿತಿ ಪುತ್ರೇ ವಾಮನತ್ತೇಗ ಛತ್ರಪಾಣಿ ಅದಿತಿ ಪುತ್ರೇ ವಾಮನತ್ತೇಗ ಲೇಲೆ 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 ಕ್ಷತ್ರಿಯರೆನ ಭಾರಿ ಸರ್ತಿ ಕೆರ್ತಿನೇರುಗ ಕ್ಷತ್ರಿಯರೆನ ಭಾರಿ ಸರ್ತಿ ಕೆರ್ತಿನೇರುಗ ಸತ್ಯ ಪಂಪೆ ಕೇಳೆ ಪರಶುರಾಮರತ್ತಿಗ ಸತ್ಯ ಪಂಪೆ ಕೇಳೆ ಪರಶುರಾಮರತ್ತಿಗ ಉಪ್ಪ ನೀರು ಕಡಲ ಕಟ್ಟ ಕತ್ತಿನೇರುಗ ಉಪ್ಪ ನೀರು ಕಡಲ ಕಟ್ಟ ಕತ್ತಿನೇರುಗ ಸರ್ಪಶಾಯಿ ವಾಮ ಸರ್ಪಶಾಯಿ ರಾಮರೆನಿ ಪದೇವೆ ರತ್ತಿಗ ಲೇಲೆ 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 ಲೇಲೆಗ ಲೇಲೆ ಲೇಲೆ ಲೇಲೆಗ ಅರ್ಜುನಗ ಸಾರಥಿತ್ವ ಮಲ್ತಿನೇರುಗ ನಿರ್ಜರಾದಿ ಮಹಿಮೆ ಕೃಷ್ಣದೇವೆ ರತ್ತಿಗ ಲೇಲೆ ಬುರ್ದು ಬತ್ತಲಡು ಉಂದಿನೇರುಗ ಕುಂಟು ಬುರ್ದು ಬತ್ತಲಡು ಉಂದಿನೇರುಗ ಒಂತೆ ಪಂಟೆ ಬುದ್ಧರೆ ನಿಪಿದೇವೆ ರತ್ತಿಗ ಕುದುರೆದ ಮಿತ್ತೆರ್ದು ತಿರುಗಿನಾರು ಏರುಗ ಭದ್ರ ಕಲ್ಪಿ ಹಯವದನ ದೇವೆ ರತ್ತಿಗ ಕುದುರೆದ ಮಿತ್ತೆರ್ದು ತಿರುಗಿನಾರು ಏರುಗ ಭದ್ರ ಕಲ್ಪಿ ಹಯವದನ ಇಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದೆ ಇಳಂಗೋವಿಯ ಚೆಲುವ ಕೃಷ್ಣ ಎಲ್ಲಿ ನೋಡಿದೆ ರಂಗನ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲದಿಲ್ಲವೆಂದು ಬಲ್ಲ ಜಾಣರೇ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲದಿಲ್ಲವೆಂದು ಬಲ್ಲ ಜಾಣರೇ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣ ಎಲ್ಲಿ ನೋಡಿದಿರಿ ರಂಗನ ನಂದ ಗೋಪನ ಮಂದಿರಂಗಳ ಸಂದುಗೊಲ್ಲ
ಚಂದ ಚಂದದ ಗೋಪವಾನರ ವೃಂದವೃಂದದಲ್ಲಿ ಸುಂದರಾಂಗದ ಸುಂದರಿಯರ ಕಿಲ್ದು ಮುಂದಿನಲ್ಲಿ ಸುಂದರಾಂಗದ ಸುಂದರಿಯರ ಕಿಲ್ದು ಮುಂದಿನಲ್ಲಿ ಅಂದದ ಕಳ ಕಂದ ಕರುಗಳ ಅಂದದ ಕಳ ಕಂದ ಕರುಗಳ ಮಂದೆ ಮಂದೆಯಲಿ ಪಿಳ್ಳಂ ಕೋವಿಯ ಚೆಲ್ವ ಕೃಷ್ಣ ನೋಡಿರಿ ರಂಗನ ಚರಾಚರದೊಳಗೆ ಅಜಂಡದ ಆಚೆ ಈಚೆಯಲಿ ಚರಾಚರದೊಳಗೆ ಅಜಂಡದ ಆಚೆ ಈಚೆಯಲಿ ಚರೇಂದ್ರನ ಸುತನ ರಥದ ಚೌಕಪೀಠದಲ್ಲಿ ಚರೇಂದ್ರನ ಸುತನ ರಥದ ಚೌಕಪೀಠದಲ್ಲಿ ನಾಚದೆ ಮಾಧವ ಕೇಶವಾಯುಂಬ ವಾಚಕಂಗಳಲಿ ನಾಚದೆ ಮಾಧವ ಕೇಶವಾಯುಂಬ ವಾಚಕಂಗಳಲಿ ಈಚುಕೊಂಡದ ಪುರಂದರ ವಿಠಲನ ಈಚುಕೊಂಡದ ಪುರಂದರ ವಿಠಲ ವಿಠಲನ ವಿಠಲ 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 ಲೋಚನಾಗ್ರದಲ್ಲಿ ಕೋವಿಯ ಚೆಲುವ ಕೃಷ್ಣನ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲದಿಲ್ಲವೆಂದು ಬಲ್ಲ ಜಾಣರೇ ಪಿಳ್ಳಂಕೋವಿಯ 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 ಚೆಲುವ ಕೃಷ್ಣ ಎಲ್ಲಿ ನೋಡಿದಿರಿ ರಂಗನ ತಪೋ ವಿದ್ಯಾ ವಿರಕ್ತ್ಯಾದಿ ಸದ್ಗುಣೌಘಾಕರನಗೌ ತಪೋ ವಿದ್ಯಾ ವಿರಕ್ತ್ಯಾದಿ ಸದ್ಗುಣೌಘಾಕರನಗೌ ವಾದಿರಾಜ ಗುರುನ್ ವಂದೇ ವಾದಿರಾಜ ಗುರು ಹಯಗ್ರೀವ ದಯಾಶ್ರಯಾನ್ ಹಯಗ್ರೀವ ದಯಾಶ್ರಯಾನ್
ರಾಮಂ ಸುರೇಶ್ವರಮಗಣ್ಯಗುಣಾಭಿರಾಮಂ ಸಂಪ್ರಾಪ್ಯ ಸರ್ವಕಪಿವೀರವರೈಃ ಸಮೇತಃ ಚೂಡಾಮಣಿಂ ಪವನಜಃ ಪದಯೋರ್ನಿಧಾಯ ಸರ್ವಾಂಗಕೈಃ ಪ್ರಣತಿಮಸ್ಯ ಚಕಾರ ಭಕ್ತ್ಯ ರಾಮೋಪಿ ನಾನ್ಯದನುದಾತು ಮಮುಷ್ಯ ಯೋಗ್ಯಂ ಅತ್ಯಂತ ಭಕ್ತಿ ಭರಿತಸ್ಯ ವಿಲಕ್ಷ್ಯ ಕಿಂಚಿತ್ ಸ್ವಾತ್ಮ ಪ್ರದಾನಮಧಿಕಂ ಪವನಾತ್ಮಜಸ್ಯ ಕುರ್ವನ್ ಸಮಾಶ್ಲಿಷದಮು ಪರಮಾಭಿತುಷ್ಟಃ ಕುರ್ವನ್ ಸಮಾಶ್ಲಿಷದಮು ಪರಮಾಭಿತುಷ್ಟಃ ಅಟ್ಟುವ ಖಳರೆದೆ ಮೆಟ್ಟಿ ತುಳಿದು ತಲೆ ಪುಟ್ಟಿ ಚಂಡಾಡಿದ ದಿಟ್ಟ ನಿನವುದೋ ಅಟ್ಟುವ ಖಳರೆದೆ ಮೆಟ್ಟಿ ತುಳಿದು ತಲೆ ಪುಟ್ಟಿ ಚಂಡಾಡಿದ ದಿಟ್ಟ ನಿನವುದೋ ಎಷ್ಟು ಸಾಹಸವಂತ ನೀನೇ ಬಲವಂತ ದಿಟ್ಟ ಮೂರ್ತಿ ಭಳಿರೆ ಭಳಿರೆ ಹನುಮಂತ ಭಳಿರೆ ಹನುಮಂತ ರಾಮರಪ್ಪಣೆಯೆಂದ ಶರಧಿಯ ದಾಟಿ ಆಮಗಲಂಕೆಯ ಕಂಡ ಕಿರೀಟಿ ರಾಮರಪ್ಪಣೆಯೆಂದ ಶರಧಿಯ ದಾಟಿ ಆಮಗಲಂಕೆಯ ಕಂಡ ಕಿರೀಟಿ ಸ್ವಾಮಿಯ ಕಾರ್ಯವ ಪ್ರೇಮದಿ ನಡೆಸಿದಿ ಮಹಿಯೊಳು ನಿನಗಾರೈ ಸಾಟಿ ದೂರದಿಂದ ಸೂರನ ಪುರವನೆ ನೋಡಿ ಭರದಿ ಶ್ರೀರಾಮರ ಸ್ಮರಣೆಯ ಮಾಡಿ ದೂರದಿಂದ ಸೂರನ ಪುರವನೆ ನೋಡಿ ಭರದಿ ಶ್ರೀರಾಮರ ಸ್ಮರಣೆಯ ಮಾಡಿ ಹಾರಿದೆ ಹರುಷದಿ ಹರಿಸಿದ ಕಿಣಿಯನು ವಾರಿಜ ಮುಖಿಯನು ಕಂಡು ಮದಾಡಿ ಎಷ್ಟು ಸಾಗಸವಂತ ನೀನೇ ಬಲವಂತ ಇಷ್ಟಮೂರ್ತಿ ಭಳಿರೆ ಭಳಿರೆ ಹನುಮಂತ ಭಳಿರೆ ಹನುಮಂತ ರಾಮರ ಕ್ಷೇಮವ ರಮಣಿಗೆ ಪೇಳಿ ತಾಮಸ ಮಾಡದೆ ಮುದ್ರೆಯ ನೀಡಿ ರಾಮರ ಕ್ಷೇಮವ ರಮಣಿಗೆ ಪೇಳಿ ತಾಮಸ ಮಾಡದೆ ಮುದ್ರಿಕೆ ನೀಡಿ ಪ್ರೇಮದಿ ಜಾನಕಿ ಗುರುಗನು ಕೊಡಲಾಗ ಆಮಗವನದೊಳು ಕರವನು ಬೇಡಿ ಕಣ್ಣಿಗೆ ಪ್ರಿಯವಾದ ಹಣ್ಣನು ಕೊಯ್ದು ಹಣ್ಣಿನ ನೇವದಲ್ಲಿ ಅಸುರನ ಕೊಯ್ದು ಕಣ್ಣಿಗೆ
ಶರದ ಕೊಯ್ದು ಬಣ್ಣ ಬಣ್ಣನೆ ಹರಿನೆಗೆ ನೆಗೆದಾಡುತ್ತ ಖಂಡಿಸಿ ಅಸುರನ ಬಲವನೆ ಮುರಿದು ಎಷ್ಟು ಸಾಗಸವಂತ ನೀನೇ ಬಲವಂತ ಹಳಿರೆ ಹಳಿರೆ ಹನುಮಂತ ಹಳಿರೆ ಹನುಮಂತ ಕುಣಿ ಕುಣಿದಾಡುತ್ತ ಕೂಗಿ ಬೊಬ್ಬಿಡುತ್ತ ಇಣುಕಿ ನೋಡುತ್ತ ಅಸುರರ ನಣಕಿಸುತ್ತ ಕುಣಿ ಕುಣಿದಾಡುತ್ತ ಕೂಗಿ ಬೊಬ್ಬಿಡುತ್ತ ಇಣುಕಿ ನೋಡುತ್ತ ಅಸುರರ ನಣಕಿಸುತ್ತ ಝಣ ಝಣ ಝಣರೆನೆ ಬಾಲದ ಗಂಟೆಯು ಮನದಿ ಶ್ರೀರಾಮರ ಝಣ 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 ಝಣನೆ ಬಾಲದ ಗಂಟೆಯು ಮನದಿ ಶ್ರೀರಾಮರ ಪಾದವನಿರಿತ ಮಂಗಳಂ ಶ್ರೀರಾಮಚಂದ್ರಮೂರ್ತಿಗೆ ಮಂಗಳಂ ಸೀತಾದೇವಿ ಚರಣಂಗಳಿಗೆ ಮಂಗಳಂ ಶ್ರೀರಾಮಚಂದ್ರ ಮೂರ್ತಿಗೆ ಮಂಗಳಂ ಸೀತಾದೇವಿ ಚರಣಂಗಳಿಗೆ ಮಂಗಳವೆನ್ನುತ್ತ ಲಂಕೆಯ ಸುಟ್ಟು ಲಂಘಿಸಿ ಅಸುರನ ಗಡ್ಡಕ್ಕೆ ಇಳಿದ ಎಷ್ಟು ಸಾಗಸವಂತ ನೀನೇ ಬಲವಂತ ಸೀತೆಯ ಕ್ಷೇಮವ ರಾಮರಿಗೆ ಹೇಳಿ ಪ್ರೀತಿಯಿಂ ಕೊಟ್ಟ ಕುರುಗ ಕರದಲ್ಲಿ ಸೀತೆಯ ಕ್ಷೇಮವ ರಾಮರಿಗೆ ಹೇಳಿ ಪ್ರೀತಿಯಿಂ ಕೊಟ್ಟ ಕುರುಗ ಕರದಲ್ಲಿ ಸೇತುವೆ ಕಟ್ಟಿ ಚತುರಂಗ ಬಲ ಸಖ ಮುತ್ತಿತು ಲಂಕೆಯ ಕೈಯುತ್ತಲಿ ರಾವಣ ಮೊದಲಾದ ರಾಕ್ಷಸರ ಕೊಂದು ಭಾವ ಶುದ್ಧದಲ್ಲಿ ವಿಭೀಷಣ ಬಾಳೆಂದು ದೇವಿ ಸೀತೆಯ ಒಡಗೊಂಡ ಯೋಧ್ಯದಿ ದೇವ ಶ್ರೀರಾಮರು ರಾಜ್ಯವಾಡಿದರು ಶಂಖ ದೈತ್ಯನ ಕೊಂದೆ ಶರಣು ಶರಣಯ್ಯ ಶಂಖಗಿರಿಯಲಿ ನಿಲ್ದ ಹನುಮಂತರಾಯ ಪಂಕಜಾಕ್ಷ ಹಯವದನನ ಕಟಾಕ್ಷದಿ ಬಿಂಕದಿ ಪಡೆದೆಯೋ ಅಜನ ಪದವಿಯ ಎಷ್ಟು ಸಾಗಸ ಬಂತ ನೀನೇ ಬಲವಂತ ಹಳಿರೆ वीर हनुमान की वीर हनुमान की वीर हनुमान की जय श्री राम। भाग्य लक्ष्मी नम्मम्म नी सौभाग्य लक्ष्मी ಗೆಜ್ಜೆ ಕಾಲ್ಗಳ ಕೈಯನ್ನು ಮಾಡುದ ಗೆಜ್ಜೆಯ ಮೇಲೊಂದು ಗೆಜ್ಜೆಯ ನಿಂತ ಸಜ್ಜನ ಸಾರು ಪೂಜೆಯ ವೇಳೆಗೆ ಮಜ್ಜಿಗೆಯೊಳಗಿನ ಬೆಣ್ಣೆಯ ಲಕ್ಷ್ಮೀ ಬಾರಂ ನಮ್ಮಮ್ಮ ನೀ ಸಂಖ್ಯೆಯಿಲ್ಲದ ಭಾಗ್ಯವ ಕೊಟ್ಟು ಕಂಕಣ ಕೈಯ ತಿರುವುದವಾರೆ ಕುಂಕುಮಾಂಕಿತ ಪಂಕಜ ಲೋಚನೆ ವೆಂಕಟರಮಣನ ಬಿಂಕದರ ಭಾಗ್ಯ ಲಕ್ಷ್ಮೀ ಬಾರಂ ನಮ್ಮ
ಮಮ್ಮನಿ ಸೌಭಾಗ್ಯ ಲಕ್ಷ್ಮೀಬಾರಂ. ಮಂಗಳಂ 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 ಮಂಗಳಂ. ನ ಜಾನೆ ಕರ್ಮ ಯತ್ಕಿಂಚಿತ್ ನಾಪಿ ಲೌಕಿಕ ವೈದಿಕೆ ನ ನಿಷೇಧ ವಿಧಿ ವಿಷ್ಣೋ ವಿಷ್ಣೋ ತವ ದಾಸೋಸ್ಮಿ ಕೇವಲಂ ತವ ದಾಸೋಸ್ಮಿ ಕೇವಲಂ ತವ ದಾಸೋಸ್ಮಿ ಕೇವಲಂ. ಮಂಗಳಂ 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 ಮಂಗಳಂ. ಯಸ್ಸರ್ವಗುಣಸಂಪೂರ್ಣಃ ಸರ್ವದೋಷವಿವರ್ಜಿತಃ ಪ್ರೀಯತಾಂ ಪ್ರೀತ ಏವ ಅಲಂ ಪ್ರೀಯತಾಂ ಪ್ರೀತ ಏವ ಅಲಂ ಪ್ರೀತ ಏವ ಅಲಂ. ವಿಷ್ಣುರ್ಮೇ ಪರಮಃ ಸುಹೃತ್ ವಿಷ್ಣುರ್ಮೇ ಪರಮಃ ಸುಹೃತ್ ವಿಷ್ಣುರ್ಮೇ ಪರಮಃ ಸುಹೃತ್. ಮಂಗಳಂ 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 ಮಂಗಳಂ. ಹರಿ ಹಲೋ ಹಲೋ. ಅದ್ಭುತವಾಗಿರ್ತಕ್ಕಂಥ ಕಾರ್ಯಕ್ರಮ ಖ್ಯಾತ ಗಾಯಕರಾದಂಥ ಡಾಕ್ಟರ್ ವಿದ್ಯಾಭೂಷಣ ಮತ್ತು ಬಳಗದವರಿಂದ ಭಕ್ತಿ ರಸಮಂಜರಿ. ಅದ್ಭುತವಾಗಿರ್ತಕ್ಕಂಥ ಕಾರ್ಯಕ್ರಮ ತಾವೆಲ್ಲರೂ ನೋಡಿದ್ದೀರಿ. ಇಂಥ ಅದ್ಭುತ ಕಲಾವಿದರಿಗೆ ತಮ್ಮೆಲ್ಲರೂ ಒಂದು ಜೋರಾದ ಕೈ ಚಪ್ಪಾಳೆ ಆಶೀರ್ವಾದವನ್ನು ಕೊಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡ್ತಿದ್ದೆ. ಪರಿಶೋಕದ ಅದ್ಭುತವಾದ ಚಿತ್ರಣ ಕಾರ್ಯಕ್ರಮದ ಪ್ರಾಯೋಜಕತ್ವವನ್ನು ಮಲ್ದಿನಾರು ನಮ್ಮ ಊರ್ದ ಪೆರ್ಮೆದ ಕಾಪು ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಚಿತ್ರಣ ಶ್ರೀ ಗುರುಮೇಶ್ವರ ಶೆಟ್ಟಿ ಮಾನ್ಯ ಶಾಸಕರು ಕಾಪು ದೈದಿದ್ದು ವೇದಿಕೆಗೆ ಆಗಮಿಸೋಡು ಅಂಚನೆ ಗಣೇಶ್ ಶೆಟ್ಟಿ ನಡಿಗುತ್ತು ಭಾಸ್ಕರ್ ಕಂದೇಶ್ ಭಾಸ್ಕರ್ ಶೆಟ್ರು ಅಂಚನೆ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರ ಚಿತ್ರ ಜಯಕೃಷ್ಣ ಆಳ್ವ ಪಾದರ್ಗೊತ್ತು ರಂಗನಾಥ್ ಶೆಟ್ಟಿ ಬರಬೆಟ್ಟು ಗೊತ್ತು. ಈ ಮಾತ ಗಣ್ಯರ ನಕಲು ವೇದಿಕೆ ಆಗಮಿಸಾದ ವಿಶ್ವನಾಥ ಪೂಜಾರಿ ಗರಡಿ ಅರ್ಚಕರು ದೈದಿದ್ದು ವೇದಿಕೆ ಆಗಮಿಸೋಡು ಅಂಚನೆ ಕೃಷ್ಣ ಸಿ ಸುವರ್ಣ ತೆಂಕುಮನೆ ವಿಶ್ವನಾಥ್ ಪೂಜಾರ್ಲು ಗರಡಿ ಅರ್ಚಕರು ದೈದಿದ್ದು ವೇದಿಕೆ ಆಗಮಿಸೋಡು ಬಂದು ವಿನಂತಿ ಮಾಡ್ತಾರೆ. ಸುಖೇಶ್ ಪೂಜಾರಿ ವೆಲ್ಲದವರು ದೈದಿದ್ದು ವೇದಿಕೆ ಆಗಮಿಸೋಡು ಅಂಚನೆ ಕ್ಷತ್ರುಡು ಆರಾಧನೆ ಕಡ್ತೊಂದು ಬೈದನ ಚಿತ್ರ ಕೆಂಬಲತನಾಗ ಬೆಮ್ಮೆರಡು ಮೂರ ಬೈದೆಲ್ಲನ ಸಂಪೂರ್ಣ ಆಶೀರ್ವಾದ ಈ ಪುಣ್ಯ ಕ್ಷೇತ್ರಕ್ಕೆ ಬರ್ತದೆ. ಭಕ್ತಿ ಗೀತೆದ ಭಕ್ತಿ ಗಾಯನ ಮಲ್ದಿನ ಚಿತ್ರ ಮಾಮಲ್ಲ ಕಲಾವಿದರು ಮಾಮಲ್ಲ ಸಂಗೀತಗಾರರು ಡಾಕ್ಟರ್ ವಿದ್ಯಾಭೂಷಣ ಬಗ್ಗ ಬಳಗ. ಬಹುಶಃ ನಂಗೆ ಮಾತೆರೆಗೆಲ್ಲ ಪುಣ್ಯ ಇಂಚಿತ್ತಿನ ಪುಣ್ಯಾತ್ಮೆರಣ ಈ ಮಣ್ಣಿಗೆಲ್ಲ ಬಿಡೋದು ಅವ್ರನ್ನ ಸ್ವರ ಮಾಧುರ್ಯನು ಕೇರ್ನ ಚಿತ್ತನ ಸೌಭಾಗ್ಯ ನಂಗೆ ದೇವರು ಒದಗಾದು ಕೊಡ್ತೀರಿ ಅಂಚಿತ್ತಿನ ಸರ್ವ ದೇವರನ್ನ ಆಶೀರ್ವಾದ ನಂಗೆ ಮಾತೆರೆಗೆಲ್ಲ ಪಡು ಈ ಬಂಜಿ ಸುವ್ಯವಸ್ಥೆಯನ್ನು ಕಲ್ಪಾಯನ ಚಿತ್ತನ ಪ್ರಾಯೋಜಕತ್ವವನ್ನು ಮಲ್ದಿನ ಚಿತ್ತನ ಶ್ರೀ ಗುರುಮೇ ಸುರೇಶ್ ಶೆಟ್ರು ಮಾನ್ಯ ಶಾಸಕರು ಮೇರೆಗೆಲ್ಲ ಮೋಕ್ಯದ ಸುಲ್ಮೆ ಸಂದೊಂದಲು. ಈವರೆಗೆ ಬಹುಶಃ ಅರುಣ ಮಿತ್ವಲ ದಾಸ ಸಾಹಿತ್ಯಕ್ಕೆ ಹೊಸ ಭಾಷ್ಯ ಬರೆದಂಥವ್ರು ನಾವೆಲ್ಲ ಸಣ್ಣವರಿದ್ವಿ. ಬಹುಶಃ ಅವರದೇ ಶೈಲಿಯಲ್ಲಿ ಆ ಉಗಾಭೋಗ ಇರ್ಬೋದು ಅಥವಾ ದಾಸ ಸಾಹಿತ್ಯ ಇರ್ಬೋದು ಅದನ್ನು
ಜನಮಾನಸಿಗೆ ಮುಟ್ಟಿಸಿದ ಒಂದು ದೊಡ್ಡ ಕೀರ್ತಿ ಇದ್ದರೆ ಈ ನಾಡಿನಲ್ಲಿ ಅದು ವಿದ್ಯಾಭೂಷಣ್ ಅಂತ ಹೇಳಲಿಕ್ಕೆ ತುಂಬ ಹೆಮ್ಮೆ ಪಡ್ತೇನೆ. ನಮ್ಮೊಂದು ಸಣ್ಣ ಗ್ರಾಮ, ನಾವು ಸಂಕಲ್ಪ ಮಾಡಿದ್ವಿ ಶ್ರೀಗಳನ್ನ ಕರೆಸಬೇಕು ಅಂತೇಳಿ, ಬಂದಿದ್ದಾರೆ. ಬಹುಶಃ ನಿಮ್ಗೆ ಗೊತ್ತಿರಬೇಕು, ಅಮೇರಿಕಾದಲ್ಲಿ ವರ್ಷಕ್ಕೆ 2-3 ತಿಂಗಳು ಅಮೇರಿಕಾದಲ್ಲಿ ಇರ್ತಾರೆ, ಬೇರೆ ಬೇರೆ ರಾಜ್ಯಗಳಲ್ಲಿ ಇರ್ತಾರೆ. ಹಾಗೆ ನಮ್ಮ ಊರಿಗೂ ಚಿತ್ತೈಸಿದ್ದಾರೆ. ನಮಗೆ ಇನ್ನೊಂದು ಹೆಮ್ಮೆ ಅಂತ ಹೇಳಿದರೆ, ಅವರು ಸಂಗೀತ ಕಲ್ತಿರ್ತಕ್ಕಂಥದ್ದು ಇದೇ ಪಾದೂರಿನ ನಾರಾಯಣ ಐತಾಳರಲ್ಲಿ ಅವರ ಗುರುಗಳು, ಅಲ್ಲಿ ಸಂಗೀತ ಕಲ್ತಂಥವ್ರು. ಸಿಕ್ಕಾಗೆಲ್ಲ ಅವರು ಹೇಳ್ತಾ ಇರ್ತಾರೆ. ಮತ್ತು ಅವರ ಶ್ರೀಮತಿಯವರು ನಮ್ಮ ಬಳ್ಳಾರಿಯವರು, ರಮ ಅವರು, ಅವರಿಗೆ 2 ಮಕ್ಕಳಿದ್ದಾರೆ. ಮಗಳು ಕೂಡ ಭಾಳ ಅದ್ಭುತವಾಗಿ ಸಂಗೀತವನ್ನು ಹಾಡ್ತಾರೆ. ಹಾಗಾಗಿ ನಮ್ಮ ಊರಿಗೆ ಚಿತ್ತೈಸಿದ್ದಾರೆ. ಈ ಕಲೆಗೆ ಬೆಲೆ ಕಟ್ಟಲಿಕ್ಕೆ ಆಗೋದಿಲ್ಲ ಅಂತ ಹೇಳ್ತಾರೆ. ಹಾಗಾಗಿ ನಾನು ಮತ್ತೊಮ್ಮೆ ಅವ್ರ ಪಕ್ಕವಾದ ಇದ್ದವರು ಕೂಡ ಭಾಳ ಅದ್ಭುತವಾಗಿ ಗಾಯನ ಮಾಡಿದ್ರು. ಪುದರಿನ ಅವ್ರ ಹೆಸರು ಪ್ರಾದೇಶಾಚಾರ್ಯ ಅವರು ವಯಲಿನಲ್ಲಿ ಭಾಳ ಅದ್ಭುತ ಸಾಧಕ. ಅನಿರುದ್ಧ ಭಟ್ ಅವರು ಮೃದಂಗದಲ್ಲಿ ಭಾಳ ಅದ್ಭುತವಾದ ಸಾಧಕ. ಜಗದೀಶ್ ಕುರ್ತುಕೋಟಿಯವರು ತಬಲದಲ್ಲಿ. ಹಾಗೆ ಇವರೆಲ್ಲರೂ ಕೂಡ ಈ ಕಾರ್ಯಕ್ರಮ ಚೆನ್ನಾಗಿ ಕಾಣಿಸಿಕೊಟ್ಟಿದ್ದಾರೆ. ಮತ್ತೊಮ್ಮೆ ಇಂಥ ಸಾವಿರಾರು ಕಾರ್ಯಕ್ರಮ ಕೊಡುವಂಥ ಯೋಗ ಭಾಗ್ಯವನ್ನು ಅವರ ಸಿರಿಕಂಠಕ್ಕೆ ಭಗವಂತ ಕೊಡಲಿ ಅಂತ ಹೇಳ್ತಾ, ಮತ್ತೊಮ್ಮೆ ನಾವು ನಂಬಿರ್ತಕ್ಕಂಥ ಎಲ್ಲ ಶಕ್ತಿಗಳು, ದೈವಗಳು ಅವರಿಗೆ ಒಳಿತನ್ನು ಮಾಡಲಿ ಅವರು ಅಂತ ಮಾತನ್ನು ಹೇಳ್ತಾ, ಮತ್ತೊಮ್ಮೆ ಬಂದಿರತಕ್ಕಂಥ ಎಲ್ಲರಿಗೂ ಅಭಿನಂದಿಸಿ ಮಾತು ಮುಗಿಸಿ ನಮಸ್ಕಾರ. ಅಭಿನಂದನೆಗಳು. ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವದ ವೈಭವಗೂ ನನಾತು ವೈಭವವನ್ನು ಕನ್ಪಿನಂಚಿತನ ಒಂದು ಪ್ರಯತ್ನನು ನಮ್ಮೂರದ ಶಾಸಕರು ಮಲ್ತಿರು. ಕಾರ್ಯಕ್ರಮದ ವೈಭವ ನನಾತು ಹೆಚ್ಚವರೆಗೆ ಖ್ಯಾತ ಗಾಯಕರನ್ನ ಚಿತ್ರನ ಡಾಕ್ಟರ್ ವಿದ್ಯಾಭೂಷಣ ಸ್ವಾಮಿಲನು ಈ ಮಣ್ಣಿಗೆ ಬರಿ ಬರ್ಪಾದು మరి పొర్లుద భక్తి రసమంజరి కార్ಯಕ್ರಮ ನಂಗೆ ಮಾತ್ರಿಗಳ ಮನಸೂರ್ಯಾಪಿನಂಚಿತನ ಅದ್ಭುತವಾಯಿನಂಚಿತನ ಭಕ್ತಿ ರಸಮಂಜರಿ ಕಾರ್ಯಕ್ರಮ ಇತ್ತ ಸಂಪನ್ನಾತನು ನನ್ನ ಕೆಲವೇ ಪಡ್ತರು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ದಯದಿದ್ದು ಮಾತ ಸ್ವಯಂ ಸೇವಕರು ಬದದು ಸ್ವಲ್ಪ ವೇದಿಕೆಯನ್ನು ಸಜ್ಜು ಮಲ್ಪರೆ ಸಹಕಾರ ಕೊರಡು ಬಂದು ವಿನಂತಿನ ಮಲ್ತೊಂದಿಲ್ಲ. ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚನೆ ವಿಶೇಷವಾಯಿನಂಚಿತನ ಗೌರವ ಸನ್ಮಾನ ಕಾರ್ಯಕ್ರಮ ನಡತಿಬಕ್ಕ మరి పొర్లుದ ಅದ್ಭುತವಾಯಿನಂಚಿತನ ನಾಟಕ ಛತ್ರಪತಿ ಶಿವಾಜಿ ಮುಡಿದು ಬರ್ರೆಂಡು ಈ ಕಾರ್ಯಕ್ರಮಗಳ ಸದ್ಭಕ್ತರ ಮಾತೆಲ್ಲ ಉಪಸ್ಥಿತಿ ಇದ್ದದು. ಕಾರ್ಯಕ್ರಮನು ಪೊರ್ಲು ಮಲ್ತು ಕೊರಡು ಬಂದು ವಿನಂತಿನ ಮಲ್ತೊಂದಲ್ಲ. ವಿಜಯ್ ಕುಮಾರ್ ಕೊಡಿಯಲ್ವೇಲ್ ಇದರ ನಿರ್ದೇಶನಡು ಕಲಾ ಸಂಗಮ ಶಿವದೂತೆಗುಳಿಗೆ ನಾಟಕ ತಂಡದ ಬೊಕ್ಕೊಂಜಿ ಅದ್ಭುತವಾಯಿನ ಚಿತ್ರ ದಂಡಯಾತ್ರೆ ಛತ್ರಪತಿ ಶಿವಾಜಿ ನಟ ಪ್ರಾಯೋಜಕತ್ವ ಮಲ್ದಿರು ಕಳತ್ತೂರು ಶ್ರೀ ಶೇಖರ್ ಬಾಬು ಶೆಟ್ಟಿ ಬರಬೆಟ್ಟು ಹೊಸಮನೆ ಮಾಲಕೆರೆ ಕುಶಲಶೇಖರ ಶೆಟ್ಟಿ ಇಂಟರ್ನ್ಯಾಷನಲ್ ಆಡಿಟೋರಿಯಂ ಕಳತ್ತೂರು. ಕೆಲವೇ ಪುರ್ತರು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪರಂಡು. ಪಾದೂರು ಕಳತ್ತೂರು ಬೆಮ್ಮೆರಬೈದೆಲ್ಲನ ಗರಡಿದ ಪುನರ್ ಪ್ರತಿಷ್ಠೆ ಪಕ್ಕ ಬ್ರಹ್ಮಕಲಶಾಭಿಷೇಕದ ಈ ವೈಭವಡು ಧಾರ್ಮಿಕ ಪಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಖ್ಯಾತ ಗಾಯಕರಾಗಿರತಕ್ಕಂತಹ ಡಾಕ್ಟರ್ ವಿದ್ಯಾಭೂಷಣ ಮತ್ತು ಬಳಗದವರಿಂದ ಭಕ್ತಿ ರಸಮಂಜರಿ ಕಾರ್ಯಕ್ರಮ ಈಗಾಗಲೇ ಸಂಪನ್ನಗೊಂಡಿದ್ದು, ಇನ್ನು ಕೆಲವೇ ಹೊತ್ತಿನಲ್ಲಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಮತ್ತು ಸನ್ಮಾನ ಕಾರ್ಯಕ್ರಮ ಈ ವೇದಿಕೆಯಲ್ಲಿ ನಡೆಯಲಿದೆ. ದೊರಡು ಪುನಂಚಿತನ ಮಾತ ಭಕ್ತಿರ್ಲ ವೇದಿಕೆದ ಮುಂಭಾಗ ಬರಡು ಕೋಟಿ ಚೆನ್ನಯ ಸಭಾಂಗಣ Touch
like a diva, say you don't wanna chase. Gotta be on my side to erase the frown. I love it when you look at me that way. Yeah, after the order meeting up at the bar, replay your lipstick cause it came out from the press. The DJ plays your favorite song. Come on, now you're begging me to dance right. Let me put it close. Let me close your eyes, girl. We're so high we could fly. Won't you take me home? I want to. Right, I'm all alone. Right, just lose control. Right, right to my soul. Right, let me feel you. Right, turn the lights down low. Right, from head to toe. ಕಳತ್ತೂರು ಮಹಾದಾನಿಲು ಕಾಂದೇಶ್ರೀ ಭಾಸ್ಕರ ವೈ ಶೆಟ್ಟಿ ಒಳದೂರು ಹೊಸಮನೆ ಮಹಾದಾನಿಲು ಅಂಚನೆ ಜಗದೀಶ್ ಅಮೀನ್ ಸಾಯಿ ಶ್ಯಾಮ್ ಬೋಟ್ ಮಲ್ಪೆ ಅಂಚನೆ ಟಿ ಭಾಸ್ಕರ್ ಮಾಜಿ ಅಧ್ಯಕ್ಷರು ಕಲ್ಮಾಡಿ ಗರಡಿ ಅಂಚನೆ ಶ್ರೀ ಶೇಖರ್ ಬಾಬು ಶೆಟ್ಟಿ ಬರಬೆಟ್ಟು ಹೊಸಮನೆ ಈ ಮಾತ ಗಣ್ಯರನ್ನ ಸಮ್ಮುಖಟು ವೈಭವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನನ್ನ ಕೆಲವೇ ಪಡ್ತಿರೋ ಪ್ರಾರಂಭ ಅವರೆಂಡು ಮಾತ ಗಣ್ಯರ್ಲ ವೇದಿಕೆದ ಮುಂಭಾಗ ಬತ್ತದ ಆಸೀನರಾವಡು ನಾನೊಂಜಿ 5 ನಿಮಿಷಡು ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪ
ಹಾಲ್ ಹಾಲ್ ನನ್ನ ಕೆಲವೇ ಪಡ್ತರು ದಿವಂಗತ ಮುದ್ದು ಪೂಜಾರಿ ವೇದಿಕೆ ಅಂಚನೆ ಬೆರ್ಮೆಲೆ ಚಾವಡಿಡು ಬಾರಿ ಪೊರ್ಲುದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪರಂಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಆಗಿ ಕೂಡ್ಲೆಗ್ ಬೈದಿನ ಸದ್ಭಕ್ತರಿಗೆ ಅನ್ನಪ್ರಸಾದ ವಿತರಣೆ ನಡೆತದು ಛತ್ರಪತಿ ಶಿವಾಜಿ ಪನ್ಪೆನ ಚಿತ್ರ ಅದ್ಭುತವಾದ ಚಿತ್ರ ನಾಟಕ ಮುಲ್ಪ ಮುಡಿದು ಬರಂಡು ತೈದಿದು ದೂರಡುಪ್ಪನ ಚಿತ್ರ ಮಾತ ಸದ್ಭಕ್ತಿರ್ಲ ವೇದಿಕೆದ ಮುಂಭಾಗ ಬತ್ತದ ಆಸೀನರಾವಡ ಪಂದನಿಗಳ ವಿನಂತಿ ಮಲ್ತಂದುಲ್ಲ ದೂರದಲ್ಲಿರತಕ್ಕಂಥ ಎಲ್ಲ ಸದ್ಭಕ್ತರು ವೇದಿಕೆ ಮುಂಭಾಗಕ್ಕೆ ಬಂದು ಆಸೀನರಾಗಬೇಕು. ಇನ್ನು ಕೆಲವು ಹೊತ್ತಿನಲ್ಲಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಈ ವೇದಿಕೆಯಲ್ಲಿ ಮೂಡಿಬರಲಿದೆ. ವಿಶೇಷವಾಗಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿದ್ದಾರೆ ಶ್ರೀ ವೇದಮೂರ್ತಿ ಕೇಶವತಂತ್ರಿ, ಪ್ರಧಾನ ಅರ್ಚಕರು, ಕಳತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ. ಧಾರ್ಮಿಕ ಸಭೆಯ ಸಭಾಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರಲಿರು ಶ್ರೀ ಜಯಕೃಷ್ಣಾಳ್ವ ಪಾದೂರುಗುತ್ತು, ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ. ಮುಖ್ಯ ಬಿಂಜರಾದ ಕೋಟ ಶ್ರೀನಿವಾಸ ಪೂಜಾರ್ಲು, ಸಂಸದರು ಉಡುಪಿ ಚಿಕ್ಕಮಗಳೂರು ಕ್ಷೇತ್ರ ಶ್ರೀ ಸುರೇಶ್ ಶೆಟ್ಟಿ ಗುರ್ಮೆ, ಶಾಸಕರು ಕಾಪು ವಿಧಾನಸಭಾ ಕ್ಷೇತ್ರ, ವಿನಯ್ ಕುಮಾರ್ ಸೊರಕೆ, ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ, ಶ್ರೀ ಲಾಲಾಜಿ ಆರ್ ಮೆಂಡನ್, ಮಾಜಿ ಶಾಸಕರು ಕಾಪು, ಶ್ರೀ ಕಿಶೋರ್ ಆಳ್ವ ಅಧ್ಯಕ್ಷರು, ಅದಾನಿ ಸಮೂಹ ಸಂಸ್ಥೆಗಳು ದಕ್ಷಿಣ ಭಾರತ, ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು, ನಿರ್ದೇಶಕರು ಕರ್ನಾಟಕ ಹಾಲು ಮಹಾಮಂಡಲ. ಅಂಚನೆ ವಿಶೇಷವಾದ ನಾವು ಮಾತಿರ್ಲ ಮೇರ ಧಾರ್ಮಿಕ ಉಪನ್ಯಾಸನು ಕೇಂದ್ರಿಪ ಅದ್ಭುತವಾದ ನಂಚಿತ್ತ ಧಾರ್ಮಿಕ ಉಪನ್ಯಾಸನ ಕೊರಲೆರು ತುಳುನಾಡ್ದ ಮಾಮಲ್ಲ ಜಾನಪದ ವಿದ್ವಾಂಸರು ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ನಮ್ಮೊಟ್ಟಿಗೂ ಜೊತೆ ಆತಿರು. ಅಂಚನೆ ಗೌರವ ಉಪಸ್ಥಿತಿಡು ಶ್ರೀ ಸೂರ್ಯಕಾಂತ್ ಜಿ ಸುವರ್ಣ ಅಧ್ಯಕ್ಷರು, ಅಖಿಲ ಭಾರತ ಬಿಲ್ಲವರ ಮಹಾಮಂಡಲ ಮುಲ್ಕಿ, ಶ್ರೀ ಮಹೇಶ್ ಅಂಚನ್ ಕಡಪಾಡಿ ಅಧ್ಯಕ್ಷರು, ಶ್ರೀ ವಿಶ್ವನಾಥ ಕ್ಷೇತ್ರ ಕಡಪಾಡಿ. ಅಂಚನೆ ಶ್ರೀ ಅರುಣಾಕರ್ ಶೆಟ್ಟಿ ಕಳತ್ತೂರು ಅಧ್ಯಕ್ಷರು, ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ವಿಶ್ವೇಶ್ವರ ದೇವಸ್ಥಾನ ಎಲ್ಲೂರು, ಶ್ರೀ ಸೂರ್ಯೋದಯ ಪರಂಪಳ್ಳಿ ಅಧ್ಯಕ್ಷರು, ಶ್ರೀ ಬ್ರಹ್ಮಬೈದರಿಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಆದಿಯುಡುಪಿ, ಶ್ರೀ ಕರುಣಾಕರ್ ಪೂಜಾರಿ ನಟ್ಟಿಲು ಕಳತ್ತೂರು ಉದ್ಯಮೆಲು. ಅಂಚನೆ ಮಹಾದಾನಿಲು ಅಂಚನೆ ಶ್ರೀ ಗಣೇಶ್ ಪೂಜಾರಿ ಒಳದೂರು ಪಡುಮನೆ ಮಹಾದಾನಿಲು. ಅಂಚನೆ ಕೃಷ್ಣ ಸುವರ್ಣ ತೆಂಕುಮನೆ ಕೊರಪಲು ನಿವಾಸ ಮಡಂಗ್ತೋಟ ಪಾದೂರು ಮಹಾದಾನಿಲು. ಶ್ರೀ ರವೀಂದ್ರಜಿ ಶೆಟ್ಟಿ ಬರಬೆಟ್ಟುಗುತ್ತು ಕಳತ್ತೂರು, ಶ್ರೀ ಶಾಂತರಾಜ ವೈ ಶೆಟ್ಟಿ ಒಳದೂರು ಹೊಸಮನೆ, ಶ್ರೀ ಗಣೇಶ್ ಶೆಟ್ಟಿ ನಡಿಗುತ್ತು ಕಳತ್ತೂರು, ಖಾಂದೇಶ್ ಶ್ರೀ ಭಾಸ್ಕರ್ ವೈ ಶೆಟ್ಟಿ ಒಳದೂರು ಹೊಸಮನೆ. ಅಂಚನೆ ದಿನೇಶ್ ಶೆಟ್ಟಿ ಅಧ್ಯಕ್ಷರು ತುಳುನಾಡಕೂಟ ಪುಣೆ. ಅಂಚನೆ ಜಗದೀಶ್ ಶಮೀನ್ ಸಾಯಿಶ್ಯಾಮ್ ಬೋಟ್ ಮಲ್ಪೆ, ಪಿ ಭಾಸ್ಕರ್ ಮಾಜಿ ಅಧ್ಯಕ್ಷರು ಕಲ್ಮಾಡಿ ಗರಡಿ, ಶ್ರೀ ಶೇಖರ್ ಬಾಬು ಶೆಟ್ಟಿ ಬರಬೆಟ್ಟು ಹೊಸಮನೆ, ಶ್ರೀ ರಂಗನಾಥ್ ಶೆಟ್ಟಿ ಬರಬೆಟ್ಟು ಗೊತ್ತು ಜೀರ್ಣೋದ್ಧಾರ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು. ಅಂಚನೆ ಶ್ರೀ ವಿಶ್ವನಾಥ ಮೀನ್ ಕಳತ್ತೂರು ಗರಡಿ ಮನೆ. ಈ ಮಾತ ಗಣ್ಯರನ್ನ ಸಮ್ಮುಕೊಟ್ಟು ನನ್ನ ಕೆಲವು ಪಡ್ತರು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಪ್ರಾರಂಭವರೆಂಡು ದೂರುಡಿತ್ತಿನ ಚಿತ್ರ ಮಾತ ಭಕ್ತಾಭಿಮಾನಿಲು ವೇದಿಕೆದ ಮುಂಭಾಗು ಬದದ ಆಸೀನರಾವಡ ಪಂದನಿಗಳ ವಿನಂತಿನ ಮಲ್ತೊಂದುಲ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರ ಚಿತ್ರ ಜಯಕೃಷ್ಣ ಆಳ್ವ ಪಾದರು ಗೊತ್ತು. ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಚಿತ್ರ ರಂಗನಾಥ್ ಶೆಟ್ಟಿ ಬರಬೆಟ್ಟು ಗೊತ್ತು. ಅಂಚನೆ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಗರಡಿದ ಪೂಜಾರ್ಲು ಮಾತಿರ್ಲ ಬತ್ತದ ಗಣ್ಯಾತಿ ಗಣ್ಯರನ್ನು ವೇದಿಕೆಗೆ ಎದುಕೋ ನೋಡೋ ಪಂದನಿಗಳ ವಿನಂತಿನ ಮಲ್ತೊಂದುಲ್ಲ ಶ್ರೀ ವೇದಮೂರ್ತಿ ಕೇಶವತಂತ್ರಿ, ಪ್ರಧಾನ ಅರ್ಚಕರು ಕಳತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ. ಅಂಚನೆ ಶ್ರೀ ಸುರೇಶ್ ಶೆಟ್ಟಿ ಗುರ್ಮೆ, ಶಾಸಕರು ಕಾಪು ವಿಧಾನಸಭಾ ಕ್ಷೇತ್ರ, ಶ್ರೀ ವಿನಯ್ ಕುಮಾರ್ ಸೊರಕೆ, ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ, ಶ್ರೀ ಲಾಲಾಜಿ ಆರ್ ಮೆಂಡನ್ ಮಾಜಿ ಶಾಸಕರು ಕಾಪು, ಶ್ರೀ ಕಿಶೋರ್ ಆಳ್ವ ಅಧ್ಯಕ್ಷರು ಅದಾನಿ ಸಮೂಹ ಸಂಸ್ಥೆಲು. ಅಂಚನೆ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು, ನಿರ್ದೇಶಕರು ಕರ್ನಾಟಕ ಹಾಲು ಮಹಾಮಂಡಲ, ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ತುಳು ಜನಪದ ವಿದ್ವಾಂಸರು, ಶ್ರೀ ಸೂರ್ಯಕಾಂತ್ ಜಿ ಸುವರ್ಣ, ಶ್ರೀ ಮಹೇಶ್ ಅಂಚನ ಕಡಬಾಡಿ, ಶ್ರೀ ಅರುಣಾಕರ್ ಶೆಟ್ಟಿ ಕಳತ್ತೂರು, ಶ್ರೀ ಸೂರ್ಯೋದಯ ಪರಂಪಳ್ಳಿ, ಶ್ರೀ ಕರುಣಾಕರ್ ಪೂಜಾರಿ, ಗಣೇಶ್ ಪೂಜಾರಿ, ಶ್ರೀ ಕೃಷ್ಣ ಸುವರ್ಣ ತೆಂಕುಮನೆ, ಶ್ರೀ ರವೀಂದ್ರ ಶೆಟ್ಟಿ ಬರಬೆಟ್ಟುಗುತ್ತು, ಶ್ರೀ ಶಾಂತರಾಜ ವೈ ಶೆಟ್ಟಿ, ಶ್ರೀ ಗಣೇಶ್ ಶೆಟ್ಟಿ ನಡಿಗುತ್ತು, ಖಾಂದೇಶ್ ಶ್ರೀ ಭಾಸ್ಕರ್ ವೈ ಶೆಟ್ಟಿ. ಅಂಚನೆ ದಿನೇಶ್ ಶೆಟ್ಟಿ ಅಶ್ವತ್ಥಗುತ್ತು, ಜಗದೀಶ್ ಶಮೀನ್ ಸಾಯಿ ಶಾಂಬೋಟ್. ಈ ಮಾತ ಗಣ್ಯರೆಲ್ಲ ಅಧ್ಯಕ್ಷರು. ಅಂಚನೆ ಗರಡಿದ ಪೂಜಾರ್ಲು ವೇದಿಕೆಗೆ ಆಹ್ವಾನ ಮಲ್ಪಡು ಬಂದು
ನಿಗಳ ಮಾತಾಡಲ ವಿನಂತಿನ ಮಲ್ತೊಂದುಲ್ಲ. ಶೇಖರ್ ಬಾಬು ಶೆಟ್ಟಿ ಬರೆಬಿಟ್ಟು ಹೊಸಮನೆ. ಮಾತ ಗಣ್ಯರ್ಲ ವೇದಿಕೆ ಆಗಮಿಸೋದ ಆಸಿನರೋಡು ಬಂದ ವಿನಂತಿನ ಮಲ್ತೊಂದುಲ್ಲೆ. ಅದ್ಭುತವಾದ ಚಿತ್ರಣ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಒಂಜಿ ಕೆಲಸ ಎಡ್ಡೆ ಅವಡಂದಂಡ ಐಕ್ ದೈವದೇವರನ ಆಶೀರ್ವಾದ ಬೋಡಿಗೆ ದೈವದೇವರನ ಆಶೀರ್ವಾದ ಬೋಡಂದಂಡ ದೈವದೇವರನ ಪ್ರಾರ್ಥನೆ ಮಲ್ಪೊಡಿಗೆ ಪ್ರಾರ್ಥನೆಗೆ ಒಲಿಯಂದಿನ ದೇವೇರಿಜ್ಜರಿಗೆ ಅಂಚಿತ್ತಿನ ದೇವೇರನ ಪ್ರಾರ್ಥನೆ ಮಲ್ತನ ನಂಡಲ ಸರ್ವ ಕೆಲಸ ಕಾರ್ಯಲು ಜಯಾಪ ಪನ್ಪಿನಂಚಿತ್ತಿನ ನಮ್ಮ ಹಿರಿಯರನ ನಂಬಿಕೆ ಈ ಪುರ್ತುರು ಪ್ರಾರ್ಥನೆ ಮಲ್ಪರಿಗೆ ಶ್ರಾವಣ್ಯ ಅಂಚನೆ ತಂಡ ದೈದ ವೇದಿಕೆದ ಆಗಮಿಸೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ತ್ರಿಜಗವಂದಿತನೆ ಸೃಜನರ ಪೋರೆವನೆ ತ್ರಿಜಗವಂದಿತನೆ ಸೃಜನರ ಪೋರೆವನೆ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕ ವಾಹನ ಮುನಿಜನ ಪ್ರೇಮ ಪಾಶಾಂಕುಶಧರ ಪರಮ ಪವಿತ್ರ ಮೂಷಿಕ ವಾಹನ ಮುನಿಜನ ಪ್ರೇಮ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ. ಬಾರಿ ಪರ್ಲುದ ದೇವರನ ಪ್ರಾರ್ಥನೆ ಮಲ್ತೇನೆ ಚಿತ್ರ ಶ್ರಾವಣ್ಯ ಮೇರೆಗೆ ಮೊಕ್ಕೆದ ಸುಲ್ಮೆ ಸಂದೊಂದುಲ್ಲ ಈ ಪಡ್ತರು ಬೈದಿನ ಚಿತ್ರ ಮಾತ ಗಣ್ಯಾತಿಗ ನೆರಣ ಎದುಕೊಂಡು ಚಿತ್ರನ ಪಡ್ತು ಬೈದಿನ ಮಾತ ಗಣ್ಯರನ್ಲ ಸ್ವಾಗತ ಭಾಷಣ ಮುಖಾಂತರವಾದ ಎದುಕೊಂಡು ಬಂದು ಸ್ವಾಗತ ಸಮಿತಿಯ ಪ್ರಧಾನ ಸಂಚಾಲಕರ ಚಿತ್ರನ ಪ್ರಕಾಶ್ ಪಾಲಮೆ ಮೇರಡ ವಿನಂತಿ ಮಲ್ತೊಂದುಲ್ಲ. ಸರ್ವಕಾರಿಗೂ ನಿರ್ವಿಘ್ನಾಧಿಪತಿ ಆನಂಚಿತ್ತಿನ ಮಹಾಗಣಪತಿ ದೇವರೆಲ್ಲ ಎಲ್ಲೂರು ಆಜಮಾಗನಿಗೊಡೆ ವಿಶ್ವನಾಥ ಕ್ಷೇತ್ರದ ಎಲ್ಲೂರು ದೇವರೆಲ್ಲ ಗ್ರಾಮಗೊಡೆ ಕಳತೂರು ಮಾಲಿಂಗೇಶ್ವರ ದೇವರೇನು ನಮಿತೊಂದು ಇನ್ನಿತ್ತ ದಿನ ನಮ್ಮ ಭೂಮಿದಾತ ದಿನ ಬಾನದಾತಿ ಎತ್ತರ ಗಾಲಿದಾತ ಹಗರುಡು ಮಾತ ಊರ್ದ ಪರವೂರ್ದ ಭಕ್ತರು ಅಂಚನೆ ಪದ್ನಾಜಿ ಗುತ್ತು ಬರಕೆ ಗರಿಡದ ಪೂಜಾರಿ ಕುಟುಂಬ ದಾನಿಲ್ ಮಾತ ಸೇರ್ಗಿಡು ಬ್ರಹ್ಮೇರ್ ಬೈದರ್ಲೆನ ಒಂಜಿ ಆಧಾರನು ದುಂಬುದಿ ಒಂದು ನಮ್ಮ ಒಂಜಿ ಹೊಸ ಗರಡಿನ ನಿರ್ಮಾಣ ಮಲ್ತದ ಆ ಹೊಸ ಗರಡಿನ ನಿರ್ಮಾಣ ಮಲ್ತದು ಇನ್ನಿತ ದಿನಟು ಭಕ್ತ ಜನ ಮಾತೆರ್ಲ ಸೇರ್ದು ಮಾತ ಪ್ರಾಯಶ್ಚಿತ್ತ ಹೋಮಾದಿಲಿ ಮಲ್ತು ಬ್ರಹ್ಮ ಕಲಶಾಭಿಷೇಕ ಮಲ್ತಿನ ಅಂಚಿತ್ತಿನ ಭಾವ ಪರವಶೋಡು ಇನಿ ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತ ಅಂಚನೆ ಈ ಧಾರ್ಮಿಕ ಕಾರ್ಯಕ್ರಮಕ್ಕೂ ಆಗಮಿಸಾಯನ ಅಂಚಿತ್ತಿನ ನಮ್ಮ ಗ್ರಾಮದ ಕೇಶವ ತಂತ್ರಲು ಹಿರಿಯರು ಆ ದೇವರನ್ನ ಮಂಡೆಗೆ ನೀರು ಮಾಯ್ತದ ಪೂಜನ ಮಲ್ಪನ ಅಂಚಿತ್ತಿನ ಒಂಜಿ ಹಿರಿಯರನ್ನು ಎಂಕ್ಲಿ ಈ ಸಭೆಗೆ ಸ್ವಾಗತ ಮಲ್ಪ. ಅಂಚನೆ ಈ ಸಭೆಗೆ
ನಮ್ಮ ಮಾನ್ಯ ಶಾಸಕರ ಚಿತ್ರ ಸುರೇಶ್ ಶೆಟ್ಟರು ಈ ಸಮಿತಿದ ಈ ಜೀರ್ಣೋದ್ಧಾರ ಸಮಿತಿದ ಗೌರವಾಧ್ಯಕ್ಷರಾದ ಸದಾ ಎಂಕಲ್ನ ಕಾರ್ಯಕ್ರಮಟ್ಟು ಪ್ರತಿಯೊಂದು ವಿಷಯಗಳ ತನು ಮನ ಧನ ಅಂಚನೆ ಒಂಜಿ ರಸ್ತೆದ ವ್ಯವಸ್ಥೆಯೆಲ್ಲ ಕೊರ್ದು ಸಹಕಾರ ಮಲ್ತದ ಇನ್ನು ನಮ್ಮಡಪ್ಪ ಒಳ್ಳೆರಿ ಈ ಧಾರ್ಮಿಕ ಕಾರ್ಯಕ್ರಮಕ್ಕೂ ಭಾಗವಹಿಸಿದಿರಿ ಅರೆಲ್ಲ ನಮ್ಮ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಚೆತ್ತಿನ ಸ್ವಾಗತ ಮಲ್ತೊಂದುಲ್ಲೆ ಮಾಜಿ ಸಚಿವರು ಮಾಜಿ ಸಂಸದರಾಯನ ಚಿತ್ತಿನ ವಿನಯ್ ಕುಮಾರ್ ಸೊರಕೆ ನಮ್ಮಡಪ್ಪ ಒಳ್ಳೆರಿ ಇನ್ನು ಸರ್ಕಾರದ್ದು ಬೋಡ್ತಿನ ಚಿತ್ತಿನ ಒಂಜಿ ಅನುದಾನವನ್ನು ದೊರಕಿಸಾದಿನ ಒಂಜಿ ಸಾಧಕೆ ಅಂಚ ನಮ್ಮಡಪ್ಪ ಪ್ರತಿಯೊಂದು ವಿಷಯಡ್ಲ ಒಂಜಿ ದಾನಿಲೆಲ್ಲ ಗುರುತಿಸಾದ ಅಗಲೇನು ಬೋಡ್ತಿನಾತ್ ನಂಗೆ ಬೆಂಬಲ ಕೋರಿನಾರು ಅಂಚನೆ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಭಾಗವಹಿಸಿದಿರಿ ಅರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ನನ್ನೂರು ಬಿನ್ನೆ ಇನಿ ಧಾರ್ಮಿಕ ಉಪನ್ಯಾಸ ಕುರ್ಪಿನಾರು ನಮ್ಮ ರಡ್ಡು ಜಿಲ್ಲೆಯಾದ್ಯಂತ ಒಂಜಿ ಗಣೇಶ್ ಅಮೀನ್ ಸಂಕಮಾರ್ ಬಂಡ ಅರ್ನ ಒಂಜಿ ಭಾಷಣ ಕೇಂದ್ರನೇ ಜನ ಒಟ್ಟಾಪಿನ ಚಿತ್ತಿನ ಒಂಜಿ ಯೋಗ ಅವಳ ಬ್ರಹ್ಮೇರ್ ಬೈದಿರ್ಲನ ಬಾರಿ ಒಂಜಿ ಮಲ್ಲ ಭಕ್ತೆ ಎಂಕುಲು ಕೇಂದ್ರದಾಗ ಸಂತೋಷಡು ಒಪ್ಪಿತಂದು ಈ ಒಂಜಿ ಧಾರ್ಮಿಕ ಸಭೆಗೆ ಭಾಗವಹಿಸಿದಿರಿ ಅರೆಲ್ಲ ನಮ್ಮ ಜೀರ್ಣೋದ್ಧಾರ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಎಲ್ಲೂರು ವ್ಯವಸ್ಥಾಪನಾ ಮಂಡಳಿದ ಶ್ರೀ ವಿಶ್ವೇಶ್ವರ ದೇವಸ್ಥಾನದ ಅಧ್ಯಕ್ಷರಾಯನ ಚಿತ್ತಿನ ಅರುಣಾಕರ್ ಶೆಟ್ರು ನಮ್ಮ ಗರಡಿ ನಿರ್ಮಾಣ ಮಲ್ತುಕೋರ್ನ ಅವ್ರಿಗೆ ಕಾಂಟ್ರಾಕ್ಟ್ ಸಮಯ ಸಂದರ್ಭಕ್ಕೂ ಸರಿಯಾದ ಮಲ್ತುಕೋರ್ತೀರಿ ಆರ್ಲ ನಮ್ಮಡಪ್ಪ ಇನಿ ವೇದಿಕೆ ಇಡಲಿರಿ ಅರೆಗ್ಲ ನಮ್ಮ ಮಾತಿನ ಪರವಾದ ಹೃತ್ಪೂರ್ವಕವಾದ ಚಿತ್ತಿನ ಸ್ವಾಗತ ಬಯಸು ನನೋರಿ ಬಿನ್ನೆ ಸೂರ್ಯೋದಯ ಪೆರಂಪಳ್ಳಿ ಅಧ್ಯಕ್ಷರು ಬ್ರಹ್ಮವೈದರ್ಕಳ ಸಾಂಸ್ಕೃತಿಕ ಅಧ್ಯಯನ ಕೇಂದ್ರ ಆದಿ ಉಡುಪಿ ಇನಿ ನಮ್ಮಡಪ್ಪ ಉಳ್ಳೇರಿ ಈ ಧಾರ್ಮಿಕ ಸಭೆಟ್ ಉಳ್ಳೇರಿ ಅರೆಲ್ಲ ಹೃತ್ಪೂರ್ವಕವಾದ ಚಿತ್ತಿನ ಸ್ವಾಗತವನ್ನು ಬಯಸುವೆ ನನ್ನೂರಿ ಬಿನ್ನೆ ತಡಂಡಲ ನಮ್ಮಡಪ್ಪ ಬತ್ತದ ಸೇರೊಂದೇರು ಮಾನ್ಯ ಕಿಶೋರ್ ರೌಳವರು ವೇದಿಕೆಗೆ ಬರಡು ಅದಾನಿ ಸಮೂಹ ಸಂಸ್ಥೆದ ಕಿಶೋರ್ ಆಳ್ವೇರು ನಮ್ಮಡಪ್ಪ ಉಳ್ಳೇರು ಅರೆಲ್ಲ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ ಕಳತೂರು ನಟ್ಟಿಲ್ ಕರುಣಾಕರ್ ಪೂಜಾರ್ಲ ಮಾತೇಕ್ಲ ಪರಿಚಯ ತಿನಂಚಿತ್ತಿನ ವ್ಯಕ್ತಿ ಮುಲ್ಪ ನಟ್ಟಿಲ್ಲದಾರ ಅದು ಗರಡಿಗೆ ಜತ್ತಪಿದಾಡ್ನಾಗ ಎಂಕಲು ಬ್ರಹ್ಮೇರ್ ಬೈದೇರ್ಲನ ವಾವಂಜಿ ಕೆಲಸಗಳ ಹೃತ್ಪೂರ್ವಕವಾದ ಚಿತ್ತಿನ ಬೆಂಬಲನ್ನು ಕೊಡ್ದು ಮಹಾಮಲ್ಲ ದಾನಿಯಾದ ಮೆರೆದ ನಂಚಿತ್ತಿನ ಕರುಣಾಕರ್ ಪೂಜಾರ್ಲಿ ನಿನ್ನ ಬಡಪ್ಪಲೇರು ಅರೆಗೆ ಹೃತ್ಪೂರ್ವಕವಾದ ನಂಚಿತ್ತಿನ ಸ್ವಾಗತ ಕೃಷ್ಣ ಸುವರ್ಣ ತೆಂಕುಮನೆ ಇನಿ ನಮ್ಮಡಪ್ಪ ಒಳ್ಳೆಯರು ನಮ್ಮ ಈ ಒಂದು ಜೀರ್ಣೋದ್ಧಾರ ಗುಜತ್ತು ಪಿದಾಡ್ನಾಗ ದೇವರನ್ನ ಬೈದರ್ಲಿನ ದೊಂಪ ಏನಲೆ ಕೊಡು ಪಡಂದು ಪನ್ಪಿನ ಅಂಚಿತ್ತಿನ ಒಂಜಿ ನಿರ್ಣಯಗೂ ಬರ್ತದೆ ನಂಗೆ ಒಂಜಿ 14 ಲಕ್ಷ ರೂಪಾಯಿದ ಮಿತ್ತದ ಒಂಜಿ ಅಂಚೆನೆ ಮಸ್ತ್ ದಾನಿಲಡ ಡೊನೇಷನ್ ಗೆತ್ತು ಕೊರ್ಪವನಿಗೆ ಸಹಕಾರ ಮಲ್ತೇರು ಅರೆಗ್ಲ ಹೃತ್ಪೂರ್ವಕವಾದ ಅಂಚಿತ್ತಿನ ಸ್ವಾಗತ ದಿನೇಶ್ ಶೆಟ್ಟಿ ಅಶ್ವತ್ಥ ಗುತ್ತು ತುಳು ಪರಿಷತ್ ಸಂಘದ ಪುಣೆ ಅಧ್ಯಕ್ಷರು ನಮ್ಮಡಪ್ಪ ಉಳ್ಳೇರು ಅರೆಲ್ಲ ನಮ್ಮ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ರವೀಂದ್ರ ಜಿ ಶೆಟ್ಟಿ ನಮ್ಮಡಪ್ಪ ಉಳ್ಳೇರು ಅರೆಲ್ಲ ನಮ್ಮ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಾಮಲ್ಲ ದಾನಿಯಾದ ನಮ್ಮ ಬೈದೇರ್ಲಿಗೆ ಎಂಚಿನ ಕಡಿಮೆ ಆಪುಂಡಲ್ಲ ವಾ ಮಲ್ಲ ಮನಸ್ಸಿಡ್ಲ ನಮ್ಮನ್ನು ಆ ನೀಡಿದ ಇನಿಮುಟ್ಟಲ ಬೆಂಬಲ ಕೊರ್ತಿನ ಒಂದು ವ್ಯಕ್ತಿ ರವೀಂದ್ರ ಜಿ ಶೆಟ್ರು ಅರೆಲ್ಲ ನಮ್ಮ ಜೀರ್ಣೋದ್ಧಾರ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ
ನಾನೋರಿ ಉದ್ಯಮಿ ಮುಂಬೈ ಖಾಂದೇಶ್ ಉದ್ಯಮಿ ಭಾಸ್ಕರ್ ಶೆಟ್ರು ಪಲ ಎಲ್ಲ ಬರಡಿತ್ತೇನೆ ಅಂಚ ಆರು ಬರಂದಿನ ಸಂದರ್ಭಡು ಮೆಗ್ಗೆ ಬತ್ತದು ಆ ಸ್ಥಾನವನ್ನು ದಿಂಜದು ಕೊಡ್ತೇರಿ ಅಂಚನೆ ಒಲ್ಪಲ ಊರುಡಾವಡು ಪರ ಊರುಡಾವಡು ಬೊಂಬೈಡಾವಡು ಎಂಕುಲೊಂಜಿ ಧಾರ್ಮಿಕ ಸಭೆಗೆ ಜತ್ತಂದಂಡ ಆ ಕೆಲಸವನ್ನು ಭಾಸ್ಕರ್ ಶೆಟ್ರು ಎಸ್ ಬಂಡ್ ಇರಂದಂಡ ಅವೇನು ಸಕ್ಸಸ್ ಮಲ್ತು ಕೊಡ್ತೀನಿ ಒಂಜಿ ವ್ಯಕ್ತಿ ಅಂಚೆನೆ ನಮ್ಮ ಗರಿಡಿದ ಜಿರ್ನಾದವರೆಲ್ಲ ಜಪ್ಪನಾಗ ಎಂಕುಲು ಉಲ್ಲ ಅಂತ ಪಂಪಿನ ಭರವಸೆಯನ್ನು ಕೊರದು ಇನಿ ನಮ್ಮಡಪ್ಪ ಉಲ್ಲೇರು ಅರೆಗ್ಲ ಹೃತ್ಪೂರ್ವಕವಾದ ಚಿತ್ತಿನ ಸ್ವಾಗತ ಬಯಸ ಪ್ರಮುಖವಾದ ಚಿತ್ತಿನ ನಡಿಗುತ್ತು ನಮ್ಮ ರಡ್ಡು ಗ್ರಾಮದ ನಡಿಗುತ್ತು ಪಂಡ ಬಾರಿ ಒಂಜಿ ಭಕ್ತಿದ ಹಿನ್ನೆಲೆ ಇತ್ತಿನ ಒಂಜಿ ಗುತ್ತು ಅಂಚೆನ ಶಿವಣ್ಣ ಶೆಟ್ರನ ದಿವಂಗತ ಶಿವಣ್ಣ ಶೆಟ್ರ ನಮಗೆ ಎಂಕುಲು ಮಾತ ಗರಡಿಗೆ ಬಂದಾಗ ಎಂಕುಲು ಗರಡಿ ಬರಡದೊಂಬು ಆ ಬೈದೇರ್ಲಿನ ಉಯ್ಯಾಲೆತ್ತುದು ಭಕ್ತಿಡು ನಮಿತೊಂದು ಬರ್ಪಿನ ಸಂದರ್ಭ ಅವೇನು ಎಂಕಲೆ ಈತೆಲ್ಲ ನೆನಪಾಪುಂಡು ಅಂಚಿ ತಿನ್ನಲ್ಪ ಆರ್ಲ ಇನಿತ ಒಂಜಿ ಸಭೆಗೆ ಬೈದೇರ್ಲಿನ ಪ್ರತಿ ಒಂಜಿ ವಿಷಯಡ್ಲ ನಮ್ಮನ್ನು ಲೆತ್ತಕ್ಕೇನೊಂದು ಬೆರಿಬೋಟದ ಸಹಕಾರ ಮಲ್ತೊಂದು ಆರ ದಿಂಜ ಸಹಾಯ ಮಲ್ದಿನ ಗಣೇಶ್ ಶೆಟ್ರು ಇನ್ನು ನಮ್ಮಡಪ್ಪೊಲ್ಲೆ ಅರೆಲ್ಲ ಹೃತ್ಪೂರ್ವಕವಾಗಿ ಅಂಚಿತ್ತಿನ ಸ್ವಾಗತ ಮಲ್ತೊಂದುಲ್ಲೆ ನಮ್ಮಡಪ್ಪ ಜಗದೀಶ್ ಅಮೀನ್ ಸಾಯಿ ಶಾಂಬುಟ್ ಮಲ್ಪೆ ಮೇರುಲ್ಲೇರ್ ಕೊಡದ ದಿನಟು ಅನ್ನದಾನಂలో ಕೊರ್ದು ಬೊಕ್ಕ ಬೋಡ್ತಿನಾಥ ದಾನ ಕೊರ್ದು ಹಲವಾರು ದಾನಿಲೆನ್ನ ಸಂಪರ್ಕ ಮಲ್ತದು ಎಂಗಳಪ್ಪ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಮಲ್ತು ಕೋರಿನ ಚಿತ್ತಿನ ಅರೆಗ್ಲ ಏನು ಹೃತ್ಪೂರ್ವಕವಾದ ಚಿತ್ತಿನ ಸ್ವಾಗತವನ್ನು ಬಯಸ ನನ್ನವರು ಬಿನ್ನೆ ಶೇಖರ್ ಬಾಬು ಶೆಟ್ಟಿ ಮುಲ್ಪನೆ ಒಂಜಿ ಮದ್ಮೆದ ಹಾಲ್ ಕಟ್ಟಿದು ಮುಲ್ಪನೆ ನಮ್ಮ ಜೀರ್ಣೋದ್ಧಾರದ ಸಮಿತಿ ಇಂಚಿಂಚ ಬೈದೇರ್ಲೆ ನ ಜಪ್ಪುಡ್ದು ಪನ್ನ ಬೋಡಿತನಾಥ ಬೆಂಬಲ ಕೊರ್ದು ಕೊಡದ ಇಂಥ ದಿನತ ನಾಟಕದ ಪ್ರಾಯೋಜಕತ್ವಕ್ಕೆಲ್ಲ ಕೊರ್ದು ಒಂಜಿ ಭಕ್ತಿ ಅದು ನಮ್ಮಡಪ್ಪ ಇನಿ ಉಲ್ಲೇರು ಅರೆಲ್ಲ ಹೃತ್ಪೂರ್ವಕವಾದ ಚಿತ್ತಿನ ಸ್ವಾಗತ ಮಲ್ಪೆ ಪಿ ಭಾಸ್ಕರ್ ನಮ್ಮಡಪ್ಪ ಉಲ್ಲೇರು ಅರೆಲ್ಲ ಹೃತ್ಪೂರ್ವಕವಾದ ಚಿತ್ತಿನ ಸ್ವಾಗತ ಮಲ್ಪೆ ನಮ್ಮ ರಡ್ಡು ಗ್ರಾಮದ ಒಂಜಿ ಗುತ್ತು ಬರ್ಕೆಡ್ ಪಾದೂರು ಗುತ್ತಿನಾರು ಪ್ರಥಮತ ಅಂಚೆಲೆ ನಮ್ಮ ಜೀರ್ಣೋದ್ಧಾರ ಸಮಿತಿಗೆ ಜತ್ತಪುದಾಡ್ ನಂಚಿತ್ತಿನ ಸಂದರ್ಭ ಅಧ್ಯಕ್ಷರು ಏರಾವು ಪಂಡ ನಮ್ಮ ರಡ್ಡು ಗ್ರಾಮದ ನಿರ್ಣಯಗಳ ಪಾದೂರು ಗುತ್ತದ ಜಯಕೃಷ್ಣರೇ ಅವು ಆರ್ನ ಒಂಜಿ ನೇತೃತ್ವಡು ಈ ಒಂಜಿ ವಿದ್ಯುಕ್ತವಾದ ನಂಚಿತ್ತಿನ ಸಮಾರಂಭ ಆ ಗರಡಿ ನಿರ್ಮಾಣ ಮಲ್ತದ ಇತಿಹಾಸ ನಿರ್ಮಾಣ ಮಲ್ದಿನ ಅಧ್ಯಕ್ಷರು ಇನ್ನು ನಮ್ಮಡಪ್ಪೋಲ್ಲೇರು ಅರೆಲ್ಲ ಹೃತ್ಪೂರ್ವಕವಾದ ನಂಚಿತ್ತಿನ ಸ್ವಾಗತ ಮಲ್ಪೆ ನಾನೂರು ಬಿನ್ನಿ ಕಳತೂರು ರಂಗನಾಥ್ ಶೆಟ್ಟಿ ರಾತ್ರಿ ಪಗೆಲ್ಲ ನಮ್ಮಡಪ್ಪ ಇತ್ತದು ಈ ಒಂಜಿ ಸಮಿತಿಗೆ ಕಾರ್ಯದರ್ಶಿಯಾದ ಪ್ರತಿ ಒಂಜಿ ಗರಿಡಿದ ಅಭಿವೃದ್ಧಿಗೆ ಚಿಂತನೆ ಮಲ್ತೊಂದು ಮುಂದುವರಿತೊಂದು ಈ ಪೊರ್ಲು ಪೋಲ್ಯದ ಸಮಾರಂಭಡು ನಮ್ಮಡಪ್ಪ ಇತ್ತದಿರ್ ಅರೆಗ್ಲ ಹೃತ್ಪೂರ್ವಕವಾದ ಚಿತ್ತನ ಸ್ವಾಗತವನ್ನು ಬಯಸುವ ನಮ್ಮ ಗರಿಡಿದ ಪೂಜಾರ್ಲು ವಿಶ್ವನಾಥ್ ಪೂಜಾರ್ಲು ದಾಲ ಪರಿಚಯ ನೋಡಿದ ಅರ್ನ ಒಂಜಿ ತಪಸ್ಸದ ಬಲಟು ನಮ್ಮ ಒಂಜಿ ಇನಿ ರಡ್ಡು ಗ್ರಾಮದ ಗುಲ್ಲ ಸೇರ್ದ ಒಂಜಿ ಇತಿಹಾಸ ನಿರ್ಮಾಣ ಮಲ್ದ ಇನಿ ಏರ್ಪಂಡಲ ನಂಗೊಂದು ನನ್ನ ಭಾರಿ ಒಂಜಿ ಪೆರ್ಮೆದ ವಿಷಯ ವೇದಿಕೆಡು ಕುಲ್ದಿನಗುಲಾಡು ಇತ್ತಿನಗುಲಾಡು ಕುರ್ತಿನಗುಲಾಡು ದಾನ ಕುರ್ತಿನಗುಲಾಡು ನಮ್ಮ ಸೇರ್ದಿನಗುಲಾಡು ರಡ್ಡ ಗ್ರಾಮದ ಭಕ್ತಿರಾವಡು ನಂಗೊಂಜಿ ಭಾರಿ ಮಲ್ಲ ಇತಿಹಾಸ ನಿರ್ಮಾಣ ಮಲ್ತು ಕೊರ್ರೆ ಪ್ರಮುಖ ಕಾರಣವಾದ ನಂಚಿತ್ತಿನ ವಿಶ್ವನಾಥ ಅಮೀನ್ ಇನಿ ನಮ್ಮಡಪ್ಪ ಉಲ್ಲೇರು ಅರ್ನ ತ್ಯಾಗಮಯ ಜೀವನ ನನ ಆ ಬ್ರಹ್ಮೇರು ಬೈದರ್ಲು ನನಾತ್ ಕಲೆ ಕಾರ್ಮಿಕಡು ದಿಂಜಿತ್ ಬರಡಂದು ಪನ್ಪಿನ ಆಶದ ಭಾಷೆಯನ್ನು ದಿವಂದು ಅರೆ ನೀ ಹೇಳಬೇಕು ಹೃತ್ಪೂರ್ವಕವಾದ ನಂಚಿತ್ತಿನ ಸ್ವಾಗತವನ್ನು ಮಲ್ತೊಂದಲೆ ನನಾತ್ ನೆಕ್ ಸಹಾಯ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ಜೀರ್ಣೋದ್ಧಾರ ಸಮಿತಿ ಹಲವಾರು ಸಂಘ ಸಂಸ್ಥೆಲು ನೆರೆದಿನ ಚಿತ್ತಿನ ದಾನಿಲು ಭಕ್ತಿರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ದಿನ ನಿಗಲೇನು ಮಾತಿರ್ನ ಸಹಾಯ ಸಹಕಾರನು ಅಳಿಲ ಸೇವೆನು ಮಾತ ಗುರುತಿಸ ಒಂದು ಒಲ್ಪಲ ತಪ್ಪಂದೆ ಎಂಕಲೇನು ತಪ್ಪಿತ್ತಿಂದ ಒಪ್ಪು ಮಲ್ತಿದ್ದು ಪ್ರತಿಯವರಿಯಾಗ್ಲ ಸ್ವಾಗತ ಬಯಸೊಂದು ಏನ ಸ್ವಾಗತ ಭಾಷಣ ಮುಕ್ತಾಯ ಅಲ್ಪ ಬಾರಿ ಪರ್ಲುದ ಸ್ವಾಗತ ಭಾಷಣ ಮಲ್ತಿನ ಚಿತ್ತನ
ಸ್ವಾಗತ ಸಮಿತಿಯ ಪ್ರಧಾನ ಸಂಚಾಲಕರ ಚಿತ್ರನ ಪ್ರಕಾಶ್ ಪಾಲ್ಮೆ ಮೇರೆಗೆ ಮೋಕೆದ ಸುಲ್ಮೆ ಸಣ್ಣ ಒಂದು ಅದ್ಭುತವಾದ ಚಿತ್ರನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಬಹುಶಃ ಮಾತ ಗಣ್ಯರ್ನಗುಲ ಸೇರಿದೇರು ಮಾತ ಗಣ್ಯರ್ನಗಲ ಸೇರಾಡಿಗೆಡು ಪೊತ್ತಡ ಚಿತ್ನೆ ನಂದಾಲ ಆ ನಂದಾಲನು ನಿಗಲು ಮಾತೆಲ್ಲ ಸೇರಿದು ಭಕ್ತಿಡು ಬೆಮ್ಮೆರ್ ಬೈದೆಲ್ಲ ಸುಗಿತಂದು ದೀಪ ಪ್ರಜ್ವಲಿಸುವ ಮುಖಾಂತರವಾದ ಈ ಕಾರ್ಯಕ್ರಮ ಉದ್ದೀಪನ ಮಲ್ಪಡು ಬಂದು ನಿಗಳ ಮಾತೆರಡಲ್ಲ ಭಿನ್ನಯ ಮಲ್ತೊಂದುಲ್ಲ ಕ್ಷತ್ರುಡು ಮೆರೊಂದು ಬೈದು ಚಿತ್ರ ಮಾತ ದೈವ ದೇವಿಯರ್ನ ಆಶೀರ್ವಾದ ನೊಟ್ಟೊಂದು ಪಾದೂರು ಕಳತ್ತೂರು ಬೆಮ್ಮೆರ್ ವೈದ್ಯರ್ಲನ ಗರಡಿದ ಪುನರ್ ಪ್ರತಿಷ್ಠಾಪನೆ ಬಕ ಬರ್ಮ ಕಲಶಾಭಿಷೇಕದ ವೈಭವದ ಈ ಒಂಜಿ ಸುಸಂದರ್ಭಡು ಬೆಮ್ಮೆರ್ ವೈದ್ಯರ್ಲು ಜಪ್ತ ಬಿದಾಡ್ಲೆ ಎಂಕುಲುಲ್ಲೆ ಪನ್ಪನೆ ಚಿತ್ರನ ಅಭಯ ವಾಕ್ಯನು ಗೊರ್ತಿನ ಚಿತ್ರನ ಮಾಮಲ್ಲ ಶಕ್ತಿಲು ಇಂಥ ದಿನೊಟ್ಟು ಜಪ್ತಿನ ಚಿತ್ರನ ಕೆಲಸನು ಜಯಮಲ್ಪಾದು ಈ ಪೊರ್ತುಡು ಸಾಕಾರ ಮಲ್ದಿರು ಆ ಸಾಕಾರ ಮಲ್ದಿನ ಚಿತ್ರನ ದಾನಿಲು ಇನ್ನು ಮಾತಿರ್ಲ ಸೇಡ್ದು ದೀಪನು ಪ್ರಜ್ವಲನೆ ಮಲ್ಪನ ಮುಖಾಂತರವಾದ ಪೊತ್ತಾವಡು ನಂದಲ ಆ ನಂದಲ ಸದಾಕಾಲೊಗುಲ ಬೆಳಗುನ ದೀಪಾವಡು ಬೆಳಗಿನ ದೀಪೋಡು ಬತ್ತಿನ ಚಿತ್ರನ ಬಲ್ಪು ಸದ್ಭಕ್ತರನ ಬಾಳು ಬೆಳಗಡ ಬಂಪಿನ ಚಿತ್ರನ ಭಯಭಕ್ತಿದ ಪ್ರಾರ್ಥನೆ ಮಲ್ತೊಂದು ಕ್ಷತ್ರುಡು ಬೆರೊಂದು ಬೈದನ ಚಿತನ ಕೆಮ್ಮಲತನಾಗ ಬೆಮ್ಮೆರಡು ಮೂರು ಬೈದ್ಯರ್ಲನ ಸಂಪೂರ್ಣ ಆಶೀರ್ವಾದ ನನ್ನ ಮಿತ್ತಿಗೆ ನಡುವನ ಚಿತನ ಸರ್ವ ಕೆಲಸ ಕಾರ್ಯಲ್ಲ ಪೊರ್ಲು ಬಲಿಕೆಡು ಜಯವಡ ಬನ್ಪಿನ ಚಿತನ ಭಕ್ತಿ ಭಿನ್ನಯದ ಪ್ರಾರ್ಥನೆ ಮಲ್ತೊನ್ಗ ದೀಪ ಪ್ರಜ್ವಲನೆ ಮಲ್ತಿನ ಚಿತನ ಮಾತ ಗಣ್ಯರಿಗೆಲ್ಲ ಮೊಕ್ಕೆದ ಸೊಲ್ಮೆ ಸಣ್ಣ ಒಂದಿಲ್ಲ ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಆನೆ ಬಲೆ ಕೊಡ್ದು ನಿಗಲ್ನೊಟ್ಟು ಆನುಲ್ಲೆ ಬನ್ಪಿನ ಚಿತ್ತ ಭರವಸೆನ ಕೊಡ್ದು ವಾ ಪೊರ್ತುಡ್ಲ ಸಹಕಾರ ಕೊರೊಂದು ಬೈದನ ಚಿತನ ಮಾಮಲ್ಲ ದಾನಿಲು ಗಣೇಶ್ ಪೂಜಾರಿ ಒಳದೂರು ಪಡುಮನೆ ವೇದಿಕೆಗೆ ಆಗಮಿಸೋಡು ಪಂದು ವಿನಂತಿನ ಮಲ್ತೊಂದಿಲ್ಲ ತೈದ ವೇದಿಕೆ ಆಗಮಿಸೋಡು ವೇದಿಕೆಡು ವಿರಾಜಮಾನರೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ಗಣೇಶ್ ಪೂಜಾರಿ ಒಳದೂರು ಪಡುಮನೆ ದೈದಿದ ಅರೆಗಳೊಂಜಿ ಜೋರೇನ ಕೈ ಚಪ್ಪಾಳ ಮುಖಾಂತರ ಆತ್ಮೀಯ ಸ್ವಾಗತ ಮಲ್ಪಡು ಮಾಮಲ್ಲ ದಾನಿಲು ಇನ್ನೊಂಜಿ ಕಳತ್ತೂರು ಗರಡಿದ ವೈಭವ ಹೆಚ್ಚವಡಂದಂಡ ಇನಿ ಪ್ರತಿ ಒಂಜಿ ಕೆಲಸೋಗ್ಲ ಸಹಕಾರ ಕೊಡ್ತಿನಾರು ಮಾಮಲ್ಲ ದಾನಿಲು ಗಣೇಶ್ ಪೂಜಾರಿ ಮೇರೇನು ಆತ್ಮೀಯವಾದ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಪಾದೂರು ಕಳತ್ತೂರು ಬ್ರಹ್ಮಬೈದ್ಯರ್ಲನ ಜೀರ್ಣೋದ್ಧಾರ ಕೆಲಸ ಪೊರ್ಲ ಪಲಿಕೆಡು ನಡಪಡಂದಾಂಡ ನಮ್ಮನೊಟ್ಟಿಗೆ ಸಹಕಾರ ಕೊರೊಂದು ಬೈದರು ನಮ್ಮ ಊರ್ದ ಶಾಸಕರು ಕಾಪು ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಚಿತ್ರನ ಸುರೇಶ್ ಶೆಟ್ಟಿ ಗುರುಮೆ ಈ ಕಾರ್ಯಕ್ರಮದ ಪರವಾದ ಶುಭ ನುಡಿನ ಸಲ್ಲಿಸೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಬಹುಶಃ ಪಾದೂರು ಕಳತ್ತೂರು ರೆಡ್ಡು ಗ್ರಾಮದಗಳಿಗೆ ಒಂಜಿ ಸಂಭ್ರಮದ ಸಾರ್ಥಕಗಳಿಗೆ ನೆನ್ನುವೆ ಬಂದಲೆ ಒಂಜಿ ನಿಶ್ಚಲ ತಪೋಷ್ಠೆ ಫಲಿಸಿದಗಳಿಗೆ ನೆನ್ನುವೆ ಅವು ನಮ್ಮ ಮಾತಿನ ಸಾತ್ವಿಕ ತಪನೆದ ಫಲ ಅಪ್ರತಿಮ ಸಾಧನೆ ಅಮೃತ ಫಲ ಅಂತ ಎನ್ನುವೆ ಬಂದಲೆ ವೇದಿಕೆಡು ಕಾರ್ಯಕ್ರಮ ಉದ್ಘಾಟನೆ ಮಾಡಿನಾರು ವೇದಮೂರ್ತಿ ಕೇಶವ ತಂತ್ರಿಲು ಆ ನೀರು ಇನ್ನೇನು ಮುಟ್ಲ ಈ ಜಗತ್ತನ್ನು ತಗೊಂಬತ್ತಿನಾರು ಅರ್ನ ಸುಪುತ್ರಿ ಎದುರುಡು ಪೂರ ಧಾರ್ಮಿಕ ವಿಧಿವಿಧಾನ ನಡಪು ಕೊಡ್ತಾರೆ ಪನ್ಪೇರು ಬ್ರಹ್ಮಜ್ಞಾನಿ ಇತಿ ಬ್ರಾಹ್ಮಣ ಪಂಡದು ಬ್ರಾಹ್ಮಣವು ಬ್ರಹ್ಮಸ್ವರೂಪಾಯ ಪಂಡದು ಶುರುವಾದ ಅರ್ನ ಅಡಿದವರೆಗೂ ಎನ್ನ ತರೆನ್ ತಕ್ಕ ಒಂದು ವೇದಿಕೆ ಮಿತ್ತು ಪುನಃ ಸನ್ಮಾನ್ಯ ವಿನಯ್ ಕುಮಾರ್ ಸೊರಕೆಯರು ಮಾಜಿ ಸಚಿವರು ಅಂಚನೆ ಬೊಕ್ಕೋರಿ ಎನ್ನ ಬಾರಿ ಮೊಕ್ಕೆದ ಜನ ಸನ್ಮಾನ್ಯ ಕಿಶೋರ್ ಆಳ್ವೆರೆ ಯಾನು ಧಾರ್ಮಿಕ ಉಪನ್ಯಾಸ ಏರು ಮಲ್ಪಟ್ಟು ಬಂದಾಗ ಯಾನೇ ಆ ಮೀಟಿಂಗಡೆ ಯಾನು ಗಣೇಶ್ ಅಣ್ಣಗೆ ಫೋನ್ ಮಲ್ತೆ ಗಣೇಶ್ ಅಮ್ಮೀನ್ ಸಂಕಮಾರು ಫೋನ್ ಮಲ್ತೆ ಯಾನು ಗಣೇಶ್ ಅಣ್ಣ ಎನ್ನ ಊರ್ದ ಕಾರ್ಯಕ್ರಮ ಓಲುತ್ತಲ್ಲ ಇರೋನಿಗಳಿಗೆ ಬರುಡು ಪಂಡ ದೇ ಬಂದಾಗ
ಬಹುಶಃ ಲಕ್ಷಾಂತರ ಜನ ಅಭಿಮಾನುలు ಈ ತುಳು ಸಂಸ್ಕೃತಿ ನಮ್ಮ ದೈವಾರಾಧನೆ ನಮ್ಮ ಭೂತಾರಾಧನೆ ನಮ್ಮ ನಾಗಾರಾಧನೆ ಬಗ್ಗೆ ಒಂಜಿ ಅಥಾರಿಟಿ ಅದು ಒಂಜಿ ಅಧಿಕಾರವಾಣಿ ಪಾತ್ರ ಒಂಜಿ ನರಮನ್ ಇತ್ತಂಡ ಅವು ಗಣೇಶಣ್ಣೆ ಎಂಗೆಲ್ಲ ಬಾರಿ ಮೋಕೆದ ಜನ ಅರೆಂಜನೆ ಇನಿ ನಿಗುಲು ದೈದಿದಾರನ ಪಾತ್ರ ಕೇಂದ್ರ ಪಾತ್ರ ಪನ್ಪೆ ಅಂಚನೆ ಸನ್ಮಾನ್ಯ ವೇದಿಕೆಡು ಅರುಣಾಕ ಶೆಟ್ಟಿ ಕಳತೂರು ಬಾರಿ ಪೊರ್ಲುದ ಈ ಒಂಜಿ ರಾತ್ರಿ ಬಗೆಲ್ ಎಂಗುಲು ಪನ್ನೆ ಟೈಮ್ ದುಂಬೆ ಆ ಕಾರ್ಯಕ್ರಮನು ಮಲ್ದು ಮುಗಿದ ಪುಣ್ಯಾತ್ಮೇರು ಪನ್ಪೇರು ಅಳಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ತಿಳಿದು ನೋಡಯ್ಯ ಬದುಕಿನ ರೀತಿ ಬಿಡ ವಿಚಾರ ಮಾಡೋ ವಿಚಾರ ಸ್ಥಿರವಲ್ಲ ಈ ಸಂಸಾರ ಮರಳೆ ಪಣ್ಲೆಕ್ಕ ನಮ್ಮ ಮಲ್ತಿನ ಕೆಲಸ ಮಾತ್ರ ನಮ್ಮ ಕಣ್ಣಿದ್ರು ಊರಿನಿಗೆ ಅಂಚಾದು ಇಂಚಿನ ಸಂತತಿ ಸಾವಿರ ಆವಡ್ ಪಂಡದು ನಿಗಲ್ನ ಮಾತಿನ ಹರಕೆ ಹರಯಕ್ಕೆ ಅರುಣಗ್ ಮಿತ್ತು ಉಪ್ಪಡು ಬಂದ ಪಾತ್ರ ಪನೊಂದಿಲ್ಲ ಅಂಚನೆ ವೇದಿಕೆಡು ಸೂರ್ಯೋದಯ ಪೆರಂಪಳ್ಳಿ ಉಲ್ಲೇರು ಎನ್ನ ಬಾರಿ ಮುಟ್ಟದ ಜನ ಸೂರ್ಯಣ್ಣೆ ಅಂಜನೆ ಕರುಣಾಕರ್ ಪೂಜಾರು ನಟ್ಟಿಲ್ ಕಳೆದು ಕರುಣಾಕರ್ ಪೂಜಾರು ಉಲ್ಲೇರು ಅಂಜನೆ ಸನ್ಮಾನ್ಯ ಗಣೇಶ್ ಪೂಜಾರ್ಲು ಉಲ್ಲೇರು ಕೃಷ್ಣ ಸುವರ್ಣರು ಉಲ್ಲೇರು ರವೀಂದ್ರನಾಥ್ ಜಿ ಶೆಟ್ರು ಬಹುಶಃ ಧರ್ಮ ಓಲುಂಡ ಅಲ್ಪ ಯಾನುಲ್ಲೆ ದೇವಸ್ಥಾನ ಒಲ್ಪಂಡ ಅಲ್ಪ ಯಾನುಲ್ಲೆ ಪಂಡದು ಪರವೂರ್ಡಿತ್ತನಲ್ಲ ಅವೇ ದೇವಸ್ಥಾನ ಪಡು ಏರೇ ಪೋಡು ಧರ್ಮ ಕಾರ್ಯ ತನ್ನೈಕ್ ಮಲ್ಲ ಪುಕಿಲ್ ಕೊರ್ಬಂದು ನರಮಾನಿ ಅಂಜನೆ ಶಾಂತರಾಜಣ್ಣ ಇಜ್ಜರೆಲ್ಲ ಅರ್ನ ಸಹೋದರಿ ಕಾಂದೇಶ್ ಭಾಸ್ಕರಣ್ಣೆ ಪರವೂರ್ಡುತ್ತನಲ್ಲ ಪನ್ಪೇರು ಹತ್ತೂರ ದೂರತನಕ್ಕಿಂತ ಹೆತ್ತೂರ ಊಳಿಗೆ ಮೇಲೆ ಪನ್ಲೆಕ್ಕ ಇನಿ ಒಂಜಾತು ಎಡ್ಡೆ ಕೆಲಸ ಮಲ್ಪನಾಚಿದ್ದಾರೆ ಅಂಜನೆ ಗಣೇಶಣ್ಣೆ ನಡಿಗೊತ್ತು ಕಳತ್ತೂರು ಬಾರಿ ಇತಿಹಾಸ ಪ್ರಸಿದ್ಧವಾಯಿನ ಒಂದು ಇಲ್ಲು ಒಂದು ಮನೆತನ ಗಣೇಶನ್ನೆಲ್ಲ ಮುಲ್ಪ ಪರವೂಡು ವೇಂದನೆಲ್ಲ ಮುಲ್ಪ ತನ್ನ ಕೈರಾಯಿನ ಒವೇ ಕೆಲಸ ಆವಡು ಒಂಜಿ ದಾನಧರ್ಮ ಪಂಚ ಪುಣ್ಯಾತ್ಮೆ ಅಂಜನೆ ಬರೆಬಿಟ್ಟು ರಂಗನಾಥ್ ಶೆಟ್ರು ಬಹುಶಃ ಒಂಜಾತ್ ಒಂಜಿ ಸಂಕಲ್ಪ ಮಲ್ತಿನ ಪುಣ್ಯಾತ್ಮೆ ತನ್ನ ಪೂರ ವ್ಯವಹಾರ ಬಿಡ್ದು ಒಂಜಿ ತ್ರಿಮೂರ್ತಿಲಿ ಪನ್ಪಿನ ಯಾನು ಒಂಜಿ ಜಯಕೃಷ್ಣಣ್ಣೆ ಒಂಜಿ ವಸಂತಣ್ಣೆ ಒಂಜಿ ರಂಗನಾಥ್ ಶೆಟ್ರು ಮುಗ್ಗಲು 3 ಜನ ಒಂಜಿ ತ್ರಿಮೂರ್ತಿ ಲೆಕ್ಕ ಮುಲ್ಪ ಈ ಒಂಜಾತ ಜವಾಬ್ದಾರಿಗೆ ತಂದು ಕಷ್ಟ ನಿಷ್ಠೂರ ರಾತ್ರಿ ಪಗೆಲ್ದಂತೆ ಖಂಡಿತ ಪುಣ್ಯ ಪಾಲ ಒಡೆಲ ಪೋಪುಜಿ ನಿಗಲ್ನ ತರದಿ ನಿತ್ಯ ಮಿತ್ತು ಖಂಡಿತ ನನ್ನ ಶ್ರೀಮತಿಲ ಮುಲ್ಪಲ್ಲೇರು ಆ ನಿತ್ಯ ಮಿತ್ತ ದೇವನ ಆಶೀರ್ವಾದ ಸದಾ ಉಪ್ಪುಣ ಬಂದ ಪಾತ್ರ ಪನೊಂದಿಲ್ಲ ಹಿಂಗಲ್ಲ ವಿಶ್ವನಾಥಣ್ಣೆ ವೇದಿಕೆಡು ನಮ್ಮ ಮುದ್ದು ಪೂಜಾರನ್ನ ಫೋಟೋ ನಿಗುಲು ಪಾಡ್ದರು ವೇದಿಕೆಯನ್ನು ಪುದರ್ದಿದ್ದು ಅತ್ಯಂತ ಖಂಡಿತ ಸಾರ್ಥಕವಾಯಿನ ಗಳಿಗೆಂದು ಎನ್ನುವೆ ಬಹುಶಃ ಆರು ಕಾಯ ಬಿಡ್ದು ಕೈಲಾಸ ಸೇರಿನಲ್ಲ ಅವ್ರನ್ನ ಆತ್ಮವಲ್ಪನ ಮುಲ್ಪನೆ ತಿರುಗೊಂದುಂಡು ಇನಿ ಖಂಡಿತವಲ್ಲ ದೇಪನ್ನ ಆ ಕಾಲೋಡು ಎನ್ನ ಅಮ್ಮ ಯಾನು ಕಿಂಗಿಪ್ಪನಗ ಇಡೆಗೆ ಕೋಲಗ್ಲಿಸಂಬನ್ನಾಗ ಆರು ಒಂಜಿ ದರ್ಶನೆ ಉಂತನೇ ಒಂಜಿ ಬಾರಿ ಪೊರ್ಲು ಅವ್ರನ್ನ ಮೈಕಟ್ಟ ಒಂಜಿ ಆತ ಪೊರ್ಲದ ಒಂಜಿ ಮೈಕಟ್ಟವ್ರನ್ನ ಅಂಜಿತ್ನ ಅರಿನ್ ನೆನವರಿಕೆ ಮಲ್ತೊಂದು ಇನ್ನು ವಿಶ್ವನಾಥಣ್ಣೆ ಎನ್ನ ಇಲ್ಲ ಬನ್ನಾಗ ಎನ್ನ ಅಮ್ಮ ಬನೊಂತೀರಿ ಅಪ್ಪಲ್ಲ ಒಂಜಿ ಮಾತೆಲ್ಲ ಸೇರಿದು ನಮ್ಮೊಂದು ಗರಡಿ ಅವಡು ಮಗ ವಿಶ್ವನಾಥಣ್ಣೆ ಅಪ್ಪಲ್ಲ ಯಾನು ಅರಡ ಪನೊಂತೆ ಈರ್ ಖಾಲಿ ಒಂಜಿ ಪೂಜನೆ ಮಲ್ಪಿ ವಿಶ್ವನಾಥಣ್ಣ ಖಂಡಿತ ಇರ್ನ ಫಲ ಆ ದೇವರಿಗೆ ಮುಟ್ಟುಂಡು ಪನ್ಪಿನ ಇನಿ ಈ ಜಗತ್ತಿನ ಅತ್ಯಂತ ಇನ್ನು ಖುಷಿ ಪಡಿನ ವಿಚಾರ ತಂದ ಆ ವಿಶ್ವನಾಥ್ ತಮಿಳ್ರು ಪನ್ಪಿನ ಪಾತ್ರ ಪನೊಂದೆ ಬಾರಿ ಹಿರಿಯರು ಇಡೀ ಜೀವಮಾನ ಇಡೀ ಆ ದೇವರಿಗೆ ಭೂಪೂಜನ ಮಲ್ತೊಂದು ಹಗಲಿನ ನೆನವರಿಕೆ ಮಲ್ತೊಂದು ಇಡೀ ಊರ್ದ ಉದ್ಧಾರಗೂ ಎಡ್ಡೆಪ್ಪನ ಬೈಕಿನ ಪುಣ್ಯಾತ್ಮ ನರಮಾನಿ ಅಂಜಿದ ಅರೆಲ್ಲ ಪನ್ಪೇರು ಶತಂ ಜೀವ ಶರದು ವರ್ಧಮಾನ ಬೆಳಲೆಕ್ಕ 100 ವರ್ಷದ ಆಯುಷ್ಯನು ಆ ಭಗವಂತರಿಗೆ ಕೊರಡು ನನ್ನ ದುಂಬದ ದಿನೊಟ್ಲು ನೇತ ಫಲ ಇಡೀ ಅನ್ನ ಕುಟುಂಬವು ತಿಕ್ಕೋಡು ಅಂಚೆ ಭಗವಂತೆ ಕಡೆ ಮುಟ್ಲ ಅರೆಗ ಆಯುಷ್ಯನು ಆರೋಗ್ಯನ ಕೊರಡು ಪನ್ಪಿನ ಆರೋಗ್ಯನ ಪುನಃ ಮಲ್ತೊಂದಿಲ್ಲ ಶೇಖರಣೆ ಇನ್ನು ವೇದಿಕೆದ ಮಿತ್ತುಲ್ಲೇರು ಶೇಖರಣೆ ಎಂಗೆಲ್ಲ ಊರ್ದ ಆ ಕಾಲೋಡು ಪರ ಊರು ಪೋದು ಈ ಊರುಡು ಏನಂಟೆ ಕೆಲಸ ಇತ್ತನಲ್ಲ ಐಗೆ ಪುಗಿಲ್ ಕೊಟ್ಟ ಪುಣ್ಯಾತ್ಮೆ ಆರ್ಲಾಗ ಅರೆಗಲ ಒಂಜಿ 100 ವರ್ಷದ ಆಯುಷ್ಯನ ಕೊರಡು ಪನೊಂದಿಲ್ಲ ಅಂಚೆನೆ ಪೂನೋಡು ದಿನೇಶ್ ಎಣ್ಣೆ ಪೂನೋಡು ಬೇತೆ ಸಂಘ ಸಂಸ್ಥೆ ಕೆಲಸ ಮಾಡ್ತು ಅದು ತುಳುಕೂಟದ ಅಧ್ಯಕ್ಷರಾದು ಒಂಜಾತ ಅರ್ಥಪೂರ್ಣ ಕಾರ್ಯ ಮಲ್ತೊಂದು ಇನಿ ಈ ಊರಿಗೆಲ್ಲ ಒಂಜಿ ಪುದರ್ಕಂಜನ ನರಮಾನಿ ಅಂಚೆತ್ತನೆ ಇಂಕಲ್ನ ಜಗದೀಶ್ ಎಣ್ಣೆ ವೇದಿಕೆ ಇಡಲೇರು ಅರೆಲ್ಲ ನೆನವರಿಕೆ ಮಲ್ತೊಂದು ಮತ್ತೆ ನಾನು ವೇದಿಕೆ ಉಪ್ಪನ ಮಾತ ಗಣ್ಯರೇ ಮಾನ್ಯರೇ ವೇದಿಕೆ ಎದುರುಪ್ಪನ ಪೂರ ಭಗವತ್ಸರಿ ಬಂದುಲೆ ಅಂಜನೆ ಪತ್ರಿಕಾ ಪಕ್ಕ ದೃಶ್ಯ ಮಾಧ್ಯಮ ಮಿತ್ರರೇ ಮನುಷ್ಯ ಪನ್ಪೆರತ್ತೆ ಓಲ ವೈಕುಲನ್ ಕಾಲ ಬೋರ್ಡಿಗೆ ವಾ ಕೆಲಸನು ಏರು ಓಲ್ಪ ಯಾಪ ಮಲ್ಪ ಬಣ್ಣ ನಾವು ದೈವಚಿತ್ತ ಬೋರ್ಡಿಗೆ ಐಕ್ ಪನ್ಪೇರು ಕಾಲೋ ಹಿ ದುರಿತ ಕಮಹ ಕಾಲಸ್ಯ ಕುಟ್ಯಲಾಗತ್ತಿ ಕಾಲಾಯ ತಸ್ಮಾನ ಪಂಡದು ಅಂಚಾದು ಇನ್ನು ನಂಗೆ ಪೂರ ಬೋದು ನಂಗೆ ಸೌಭಾಗ್ಯ ಎಂಗುಲು ಯಾನ ಒಂಜಿ 2 ಮೀಟಿಂಗ್ ಮುಲ್ಪ ಬರ್ತಿತ್ತೆ ಬತ್ತುಪ್ಪನಾಗ ಹೆಂಗೆ ಗೊತ್ತಿತ್ತು ಈತ ಪೂರ್ಲ ಒಂದು ಕಾರ್ಯ ಒಂಜಿ ಊರು ಎನ್ನ ಊರದ ಕರಡಿ ಇಂಚ ಆಫ್ ಮಾಡಿ ಯಾನ ಕನಸು ಎನ್ನೊಜ್ಜಿ ಅಂಡ ನಿಗಲ್ನ ಸಂಕಲ್ಪ
ಬಾರಿ ಲಾಕಿ ತಿಂಡ ಸರದು ಇನ್ನು ಈತ ಪೊರ್ಲು ಗರಡಿ ಆತಂಡು ಐಕೆ ಹಸರಾದ ಐದು ಪಿರೋಡು ಬೆಂತಿನಗಳು ಮಸ್ತ್ ಜವನೀರು ಉಳ್ಳೇರು ಮರಣಿ ಈತ ಪೊರ್ಲದು ಒಂಜಿ ಈತ ವೈಭವದ ಒಂಜಿ ಹೊರೆ ಕಾಣಿಕೆ ಮೆರವಣಿಗೆ ನಮ್ಮ ಯೋಗ್ಯತೆ ಮೀರ್ದು ನಮ್ಮ ಜವನೀರು ಪುರ ಒಟ್ಟು ಮಲ್ತದ್ದು ಬಾರಿ ಪೊರ್ಲು ಹೊರ ಕಾಣಿಕೆ ಎಲ್ಲ ಬತ್ತಂಡು ಐಕೆ ಮಾತೆಲ್ಲ ಜೋರ್ಸೋದು ದೇ ಪನ್ನಾಗ ಒಂಜಿ ಎಡ್ಡೆ ತಂಡ ಪನ್ಪೇರು ಸಂಕಲ್ಪ ಶುದ್ಧಿ ಇತ್ತನ್ನು ಸಂಕಲ್ಪ ಸಿದ್ಧಿ ಖಂಡಿತ ಆಪುಣಿಗೆ ಅಂಚ ಬಾರಿ ಪೊರ್ಲದ ಒಂಜಿ ಆ ಹೊರೆ ಕಾಣಿಕೆ ಮೆರವಣಿಗೆ ಮಲ್ದೇರು ಐಕೆ ಪನ್ಪೇರು ತಾಳುವಿಕೆಗೆಂದ ತಪವಿಲ್ಲ ಕಷ್ಟ ಬಂದರೆ ತಾಳು ನಿಷ್ಠುರದ ನುಡಿ ತಾಳು ನೆಟ್ಟ ಸಸಿ ಪರ ಬರುವಂದದಿ ತಾಳು ಕಟ್ಟು ಬುತ್ತಿಯ ಮುಂದೆ ಉಣಲು ತಾಳು ಲೆಕ್ಕ ನಿಗುಲು ಇನಿ ವಂಗ ಬತ್ತಡಲ್ಲ ಒಂಜಿ ಶತಶತಮಾನ ಕಾಲ ಮುಟ್ಟಲ ಅಳಿದಾಂತಿನ ಒಂಜಿ ಬದುಕನ್ನು ಎಂಕಲ್ನ ಊರಿಗೆ ಮಲ್ತು ಕೊಡ್ತಾರೆ ಪಂಡಾಗ ಒಂದು ಶಾಸಕ ಅದು ಖಂಡಿತ ಒಂದು ಎಂಕಲ್ನ ಒಂದು ಯೋಗ ಅಂತ ಬಂದು ಎನ್ನುವೆ ದೇ ಪನ್ನಾಗ ಒಂದು ಧರ್ಮ ಪುನರುಜ್ಜೀವನದ ಕಾಲ ಎಂಕಲು ಯಾನ್ನ ವಿನಯ್ ಕುಮಾರ್ ಸೊರೆಕೆಲ್ಲ ಅಲ್ತು ವೇದಿಕೆ ಜೊತೆ ಬತ್ತಿನಗಳು ಮುಲ್ಪ ಪಡುಬಿದ್ರಿಡ ಒಂದು 35 ಕೋಟಿ ರೂಪಾಯಿದ ದೇವಸ್ಥಾನ ಅವಲ ಇನ್ನೇ ಚಾಲನೆ ಆತಂದು ನನ್ನ ಮೇ ಮೂಜಿ ಮುಟ್ಲ ಅಲ್ಪ ಧರ್ಮ ಕಾರ್ಯ ನಡಪರೆ ಉಂಡು ಅಂಚನೆ ಬಹುಶಃ ಬಡುಗು ಬೆಟ್ಟದ ಒಂಜಿ ದೈವಸ್ಥಾನ ನಮ್ಮ ಅಲ್ತ ಗರಡಿಲ ಆತೆ 4-5 ಕೋಟಿ ರೂಪಾಯಿದ ಒಂದು ಗರಡಿ ಅಲ್ಪಲ ಇನ್ನು ಉದ್ಧಾರ ಉತ್ಕರ್ಷನ್ ತುಬ್ಬಿನ ಅವು ನಮ್ಮ ಪುಣ್ಯಂದು ಎನ್ನೋಡು ಅಂಚನೆ ನಿಗಲೆ ಗೊತ್ತುಪಡು ಒಂಜಿ ಮಹಾಲಕ್ಷ್ಮಿ ದೇವಸ್ಥಾನ ಒಂಜಿ ಕಾಪುದ ಮಾರಿಗುಡಿ ಒಂದಲಂಚನೆ ಮಾತನ ಧರ್ಮ ಒಂಜಿ ಅಂಚದು ಒಂಜಿ ಧರ್ಮದ ಪುನರುಜ್ಜೀವನ ಒಲೊಂಜಿ ಕೊಡಿ ಅವೊಂದುಂಡು ಒಂದು ಪಂಪಿನ ಪಾತ್ರ ಪನೊಂದು ಇನಿ ಭವಿಷ್ಯತ್ ಬಂದ್ಬಿರದೆ ನಮ್ಮ ದೈವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನಲ್ಲೂ ನಮ್ಮ ಹಿರಿಯರು ನಂಗೆ ಬುಡ್ದು ಬೋತಿನ ಬಾರಿ ಮಲ್ಲ ಆಸ್ತಿ ಬಂದುಲೆ ಮೂಲತ ಕಲ್ಲಿಡ್ಲ ಕಂಬಡ್ಲ ಆ ಆಸ್ತಿಕತೆ ಅಗತ್ಯತೆ ನಮ್ಮ ತೂಂದುಲೆಗೆ ಅಂಚಾದು ನಮ್ಮ ಏತು ಪುರದ ವ್ಯವಸ್ಥೆ ಪನ್ನಾಗ ಮರಣ ಎಂಗಳು 10-15 ಜನ ಶಾಸಕರು ಎಂಗಳು ಅಮೆರಿಕ ಪೋಯ ಅಷ್ಟೈಶ್ವರ್ಯ ಉಂಡು ಎನ್ನ ಸಂಬಂಧಗಳು 10-16 ಜನ ಅಲ್ಪ ಸೆಟ್ಲ್ ಆಗ್ತಿರು ಒರಿ 100-150 ಕೋಟಿಗೆ ಧನಿಕರಲ್ಲಿ ಬೊಲ್ಲೇರು ಅಂಡ ನೆಮ್ಮದಿ ಉಂಡಕ್ಕೆ ಅನ್ನಾಗ ಖಂಡಿತ ನೆಮ್ಮದಿ ಇಜ್ಜಿ ಅಂಚಾದು ಖಂಡಿತವಾದ್ಲ ಇನಿ ಬಹುಶಃ ಈ ದೇಶ ಬುಂಡ ಗಾಳಿಪಟ ಏತೆ ಮಿತ್ತು ಪೋಂಡ್ಲ ಆಯ್ತು ಸೂತ್ರ ನಮ್ಮ ಕೈ ತುಪ್ಪೊಡಿಗೆ ಪಕ್ಕಿ ಏತೆ ಮಿತ್ತು ರಂಡಲ್ಲ ಅವು ಬಾರ್ ತಿಂದ್ರೆ ನೀರು ಪರೆ ನೆಲಕ್ಕೆ ಬರುಡಿಗೆ ಅಂಚ ಏತು ಪುರ್ಲ ವ್ಯವಸ್ಥೆಯನ್ನು ನಂಗೆ ನಮ್ಮ ಹಿರಿಯರು ಮುಡೆ ಕೊಡ್ತಾರೆ ಬಂದಾಗ ನಮ್ಮ ಪರ ಊರು ಪರ ರಾಜ್ಯ ಪರ ದೇಶ ಪುಂಡಲ್ಲ ವರ್ಷ ಒಂಜಿ ಸತ್ತಿ 2 ಸತ್ತಿ 3 ಸತ್ತಿ ನಮ್ಮ ದೇವಸ್ಥಾನ ನಮ್ಮ ದೈವಸ್ಥಾನ ನಮ್ಮ ಮೂಲಸ್ಥಾನ ನಮ್ಮ ನಾಗಸ್ಥಾನ ಎದುರುದಿ ಒಂದು ನಮ್ಮ ಪೂರ ಕುಟುಂಬ ಒಟ್ಟಾಪಿನಿ ನಮ್ಮ ಸಂಬಂಧ ಗಟ್ಟಿ ಹಾಪಿನಿ ನಮ್ಮ ಊರು ಒಟ್ಟಾಪಿನಿ ತನ್ಮೂಲಕ ನಮ್ಮ ಸಂಬಂಧ ಗಟ್ಟಿ ಹಾಪಿನಿ ಅಂಚಾದ ಬಾರಿ ಅರ್ಥಪೂರ್ಣವಾದ ಕಾರ್ಯಕ್ರಮ ಸ್ವಲ್ಪ ಆವೊಂದುಂಡು ಇತ್ತ ಇದ ಮಟ್ಟ ವಿದ್ಯಾಭೂಷಣರನ್ನ ಗಾನವನ್ನು ಪೂರ ಕೆಂಡರ್ ಅಂಚಾದ ಇನಿ ಈ ಪೊರ್ತುಡು ಖಂಡಿತ ನಮ್ಮ ಎನ್ನೋಡು ಇನಿ ಬಾರಿ ಭಂಗ ಬಿಡ್ತು ಪೂರ ಜವಣಿಯರು ನನ್ನ ಮುಂಜಾತು ಸಾಲ ಮೂಲ ನಮ್ಮ ತರತೆ ಬಿದ್ದು ಉಂಡು ಅಂಡ ಬಹುಶಃ ಎಲ್ಲೇ ಎಂಚ ಪನ್ನಾಗ ಖಂಡಿತ ಊರ್ದವ್ರು ಮಾತಾಗಿ ಬುಗ್ಗೆಲ್ ಕೊರಡು ಒಂಜಿ ಎಡ್ಡೆ ಕೆಲಸ ಒಡ್ಡ ಒಂಜಿ ರಥ ಒಯ್ಪೋಡು ಪನ್ನಾಗ ಐಕ್ ಒರಿ ಒಯ್ತಂಡ ರಥ ದುಂಬೋಪುಜಿ ಅಂಡ ಐಕ್ 10-100 ಜನ ಐಕ್ ಕೈಯಾಸೆರ ಆನಂದಂಡ ರಥ ದುಂಬೋಪುಂಡು ಒಂಜಿ ಪಲ್ಲಕ್ಕಿನ ತುಂಬೋಡುಂದಂಡ ಒಂಜಿ 10 ಐಕ್ ಬುಗ್ಗೆಲ್ ಕೊರಡು ಆಪುಂಡು ಅಂಜಿನ ಆತ ಪುಣ್ಯದ ಕೆಲಸನು ಮುಲ್ಪ ನಿಗುಲ್ಪುರ ಮಲ್ದರ್ ಪನ್ಪಿನ ಪಾತ್ರನು ಪನೊಂದು ಇನಿ ವೇದಿಕೆಡು ಮಸ್ತ್ ಜನ ಹಿರಿಯರು ಗಣ್ಯರು ಮಾನ್ಯರು ಪುರೊಲ್ಲೇರು ಅಂಚಾದು ಖಂಡಿತವಾದ್ಲ ದುಂಬು ನಮ್ಮಡ ಬಹುಶಃ ಸಂಕಮಾರು ಯಾವಲ್ ಪನ್ರೆಂಡು ದುಂಬು ದೈವಲೇಗು ಪಾಲೆದ ಮೊನ್ನೆತ್ತುಂಡು ಮನುಷ್ಯ ನಮ್ಮ ಮನಸ್ಸು ಬಂಗಾರ ಇತ್ತುಂಡು ಅಣ್ಣ ಇನಿ ದೈವದೇವರಿಗೆ ಪಾಲೆದ ಬಂಗಾರದ ಮೋನೆ ಬೋದುಂಡು ಅನ್ನ ಮನಸ್ಸು ಓಲ ಒಂಜಿ ಕೊಡ್ಡಿ ನಮ್ಮ ಅವು ಒಂದುಂಡು ತುಳುನಾಡದ ಬಂಗಾರದ ಬದಲು ಪಾಲು ಪಡಿತಾನೆ ಬೇತೆ ಜಾತಿ ಒಂಜೆ ಪೆಜ್ಜೆ ಹೋಗಲಿಕ್ಕೆ ನಮ್ಮ ಉಪ್ಪುನ ರೀತಿ ನಮ್ಮ ಒಂದು ಹಿರಿಯರು ನಮ್ಮ ಬದುಕು ತೋಯಿನ ರೀತಿ ಒಂದು ನಂಗೆ ನಮ್ಮಡದ ಶ್ರೀಮಂತಿಗೆ ಇತ್ತುಜಿ ಸಿರಿವಂತಿಗೆ ಇತ್ತುಜಿ ದುಡ್ಡು ಬಂಗಾರ ಇತ್ತುಜಿ ಆಂಡ ಬಹುಶಃ ಶ್ರೀಮಂತಿಗೆ ಬದುಕಿದ್ದು ನೆಮ್ಮದಿ ಬದುಕು ಶ್ರೀಮಂತ ಪಂಡದು ನಮ್ಮ ಹಿರಿಯರು ಬದುಕು ತೋಜಾದಿರು ಸಾಧನೆ ಮೇಲೆ ತೋಜಾದಿರು ಬಂದಲೆ ಅಂಚಾದು ಖಂಡಿತವಾದ ಒಂದು ಕುಟುಂಬ ಇತ್ತನು ಒಂದೊಂದು ಇಲ್ಲಾಡ 50 ಜನ ಸೇರೋ ಅಂತ ನಮ್ಮ ಎಂಗಲ್ ಇಲ್ಲಾಡ 50 ಜನಕ್ಕೂ ಗಂಜಿ ಬೇವಂತು ಆಂಡ ಇನಿ ದೇಗ ನಮ್ಮ ಇಂಚ ಡೀಲಿಂಗ್ ಅಂಬತ್ತ ನಮ್ಮ ಸ್ವಾರ್ಥ ಜಾಸ್ತಿ ಅಂಪೋಂಡು ನಮ್ಮ ಕುಟುಂಬದ ಮಿತ್ತಿತ್ತಿನ ನಮ್ಮ ಸ್ವಾರ್ಥ ಜಾಸ್ತಿ ಅಂಪೋಂಡು ನಮ್ಮ ದೈವಸ್ಥಾನ ಮಲ್ದಿನ ಉದ್ದೇಶನೇ ನಮ್ಮ ಕುಟುಂಬ ಒಟ್ಟುಪೋಡು ನಮ್ಮ ಊರು ಒಟ್ಟುಪೋಡು ಪನ್ಪಿನ ಮಲ್ತ ಉದ್ದೇಶಡು ನಮ್ಮ ಹಿರಿಯರು ಮಲ್ತು ಕೊಡ್ತ ವ್ಯವಸ್ಥೆ ಉಂಟು ಆಂಡ ಇನ್ನು ಒಲ್ಪನ ಒಂಜಿ ಕೊಡ್ಡಿ ಪನ್ಪೆತೆ ಸಂಬಂಧದ ಸಂಕೀರ್ಣತೆ ಕೌಟುಂಬಿಕ ಶಿಥಿಲತೆ ಭಾವನೆದ ಯಾಂತ್ರಿಕತೆ ಸಾಮಾಜಿಕ ಆರ್ಥಿಕ ಅಸಮಾನತೆ ಅಂಚಾದು ಅವೇನು ಪೂರ ಸೇರಿಸೋಡುಂದಂಡ ಖಂಡಿತ ಈ ಗರಡಿನ ದುಂಬದಿ ಒಂದು ನಮ್ಮ ಮಾತಿರಲ್ಲ ಇಡೀ ಊರು ಎಡ್ಡಾವಡು ಬುಲೆಸೆಲೆ ಆ ಕಾಲಕಾಲಗೂ ಬರ್ಸಾವಡು ಬುಲೆಸೆಲೆ ಪೊರ್ಲು ಬರುಡು ಪನ್ಪಿನ ಪಾತ್ರ ಪನ್ಪಿರುತ್ತೆ ಯಥೋ ಧರ್ಮ ಸತೋ ಜಯ ಯಥೋ ಧರ್ಮ ಸತೋ ಕೃಷ್ಣ ಪಂಡದು ಒಲ್ಪ ಧರ್ಮ ಉಂಡ ಅಲ್ಪ ಭಗವತ್ ಸಾನ್ನಿಧ್ಯ ಉಪ್ಪನಿಗೆ ಅಂಚ ಒಲ್ಪ ಭಗವತ್ ಸಾನ್ನಿಧ್ಯ ಉಂಡ ಒಬ್ಬ ಜಯ ವಿಜಯಲ್ ತಂತಾನೆ ಒಲಿದು ಬರ್ಪಗೆ ದೇಪನ್ನಾಗ ವಿಶ್ವನಾಥಣ್ಣ ಯಾಪಲ ತಿಕ್ಕನ ಪನೊಂತೆ ವಿಶ್ವನಾಥಣ್ಣ ಇದು ಗಟ್ಟಿಡಿ ದೇವರೇ ಕೈ ಮುಗ್ಗಿಲೆ
ಖಂಡಿತ ಇನ್ನೊಂದಿಟ್ಟು ಬಾರಿ ನಮ್ಮ ಇನ್ನಿಂದ ಜಾಸ್ತಿ ಆಪಣ ಬಂಡದ್ದು ಇನ್ನು ನಮ್ಮ ಬೆರ್ಮೇರ್ ಬೈದರ್ಲು ಆ ಒಂಜಿ ದೇಪನ್ನಾಗ ಸತ್ಯ ಧರ್ಮ ನಿಷ್ಠೆಗೆ ಇನ್ನು ಒಂಜಿ ತುಳುನಾಡು ಇತ್ತನ್ನ ಅವು ನಮ್ಮ ಬೆರ್ಮೇರ್ ಬೈದರ್ಲು ಕೋಟಿ ಚೆನ್ನೈರ್ ಪನ್ಪೇನ ಪಾತ್ರಂ ಪನ್ನೊಂದು ಖಂಡಿತ ಬರಲು ಪನ್ಪೇರುತ್ತೆ. ನಮ್ಮ ಕೇವಲ ನೆವನ ಮಾತ್ರಗೆ ಪನ್ಪೇರು ಶೃಂಗಾರ ಕೃತಕ ಬಂಗಾರ ಕ್ಷಣಿಕ ಬಡಿವಾರದ ಬಾಳಿದೇಕೆ ನೀನಿತ್ತ ಕಾಯ ನಿನ್ನ ಕೈಯಲ್ಲೇ ಮಾಯ ಆಗೋದು ಹೋಗೋದು ನಿನ್ನ ಕೈಯಲ್ಲಿ ಪಣ್ಲೆಕ್ಕ ಬಹುಶಃ ನಮ್ಮ ಕೇವಲ ಕರ್ಣ ಮಾತ್ರಗೆ ಕಾರಣ ಏನಿತ್ತಲ್ಲ ಆ ಉಲಾಡಿ ಕುಲ್ದಿನ ಆ ದೈವೋಲು ಪನ್ಪೇನ ಪಾತ್ರ ಪನ್ನೊಂದು ಅಂಜಾದು ಇನ್ನು ಜಾಸ್ತಿ ಪಾತ್ರೆ ಪೋಪಜಿ ದೇವನ ಮಸ್ತ್ ಜನ ಪಾತ್ರೆ ಉಳ್ಳಿರಬೇಕಾಗಿ ಒಂಜಾತ್ತು ಜನಕ್ಕೂ ಸ್ವಲ್ಪ ಸನ್ಮಾನ ಅವರೆಂಡು ದೇಪನ್ನಾಗ ಯಾನೆಯನ್ನು ಈತು ಪೊರ್ತುಡು ಈತು ದುಡ್ಡು ನಂಗೆ ಬರ್ಪುಂಡು ಬಂಡದು ಅಂದ ಪೂರ ನಮ್ಮ ಜವಾನ್ಯರು ನಮ್ಮ ಊರ್ದ ಹಿರಿಯರು ಗಣ್ಯರು ಮಾನ್ಯರು ಒಂಜೆ ಪೆಜ್ಜಿ ಹೋಗಲೇಕ ಮಾತೆಲ್ಲ ಬೆಂದದು ವಿಶೇಷವಾದ ಇನ್ನು ಮುಲ್ತ ಒಂದೇನು ಜಯಕೃಷ್ಣ ಆಳ್ವೇರು ರಂಗನಾಥ್ ಶೆಟ್ಟರು ವಸಂತಣ್ಣೆ ಅಂಜನೆ ವಿಶೇಷವಾದ ಎಂಕಲ್ನ ವಿಶ್ವನಾಥಣ್ಣೆ ಆಗನ ಇಡೀ ಕುಟುಂಬದಗಳು ರಾತ್ರಿ ಪಗಲು ಏನಾಪಣ ಬಂದ್ರೆ ಅಂಡ ದೇವರು ನಮ್ಮ ಮರ್ಯಾದೆ ಹೊರಪ ಕೊಡ್ತೇರು ಒಂದು ಇಡೀ ಊರ್ದ ರಡ್ಡು ಗ್ರಾಮದಲ್ಲ ಮರ್ಯಾದಿನ ದೇವರು ಹೊರಪ ಕೊಡ್ತೇರು ಪನ್ಪಿನ ಪಾತ್ರೆಗೊಂದು ನನ್ನ ದುಂಬುಗಲ ಒಂಜೆ ಅಗಲಿಗೆ ಊಲ ಬಂಗ ಒಂದು ಲೆಕ್ಕ ಅಗಲಿಗೆ ಊಲ ಬಾರ ಒಂದು ಲೆಕ್ಕ ಮಾತೆಲ್ಲ ಒಟ್ಟಾದು ಒಂಜೆ ಪೆಜ್ಜಿ ಹೋಗ ಲೆಕ್ಕ ಈ ಒಂಜಿ ದುಂಬದ ಜನ ಪೊರ್ಲು ನಡಪಾಡು ಪನ್ಪಿನ ಪಾತ್ರಕ್ಕೆ ಅನ್ನೊಂದು ಪನ್ಪೇರುತ್ತೆ ಇದು ಏರಿಯರು ಕೈದೆತ್ತು ದಾನ ಮಲ್ದೇರ ಏರಿಯರು ಕೆಲಸ ಪುಗ್ಗೆಲ್ ಕೊಡ್ತೀರ ಏರಿಯರು ಸೇವೆ ಮಲ್ದೇರ ಆಗಲೇ ಮಾತಿರಲ್ಲ ಇನ್ನು ಪನ್ಪೇರುತ್ತೆ ಆಗಲೇ ಮಾತಿರಲ್ಲ ಆ ದೇವರು ಖಂಡಿತ ಬರಲ್ಲ ಹೆಡ್ಡೆಪ್ಪ ಮಲ್ಪಾಡು ದೇಪನ್ನಾಗ ನಮ್ಮ ಈ ಊರು ಪುಟ್ಟದ ಬುಲೆತ ಪಣ್ಣಾಗ ಒಂಜಿ ಋಣ ನಮ್ಮನ್ನು ಕಟ್ಟುಪಾಡು ನಮ್ಮ ಬರ್ಪಿನ ಶೂನ್ಯ ಹಿಡಿದು ಕೂಡ ಪೋಪಿನ ಶೂನ್ಯಗೂ ಆಯ್ತಾ ನಡುಟ್ಟು ಮಾತೃ ಋಣ ಪಿತೃ ಋಣ ದೈವ ಋಣ ಸಮಾಜ ಋಣ ಪಂಡದು ಈ ಪೂರ ಋಣ ತೀರ್ಸೋದು ನಮ್ಮ ಪರದೇಶ ಬೋಡಿಗೆ ಅಂಜಾದು ನಂಗೆ ಓಂಜಿ ಋಣ ಉಂಡು ಪನ್ಪೇರು ಹೆತ್ತ ಸೂತಕವು 10 ಜನ ಪರ್ಯಂತ ಸತ್ತ ಸೂತಕವು 11 ದಿವಸ ಮತ್ತೆ ಋಣ ಸೂತಕವು ಜನ್ಮ ಜನ್ಮಾಂತರದಿ ಎತ್ತ ಹೋದರು ಬಿಡೋದು ಬೆಳತಿಬೋದು ಬಣ್ಣಕ್ಕ ಆ ಋಣ ಇಟ್ಟು ಸರದೆ ನಮ್ಮ ಈ ಪುಟ್ಟದ ಈ ಊರು ಬೊಲೆದ ಅಂಜನ ದೈವ ದೇವರಿಗೆ ಕೆಲಸ ಮಾಡ್ನ ಯೋಗ ಭಾಗ್ಯನ ಭಗವಂತನ ಕೊತ್ತೇರು ಬಂದ ಪಾತ್ರೆಗಳೊಂದು ಬೊಕೋರ ಮಾತಿರೆಲ್ಲ ಸರ್ವೇ ಜನ ಸುಖಿನೋ ಭವಂತ ಬಂದ ಪಾತ್ರೆ ಬಂದು ಪಾತ್ರೆ ಮುಪ್ಪಿ ನಮಸ್ಕಾರ. ಧನ್ಯವಾದಗಳು ಶಾಸಕರೇ. ಕ್ಷೇತ್ರಗೂ ವಿಶೇಷವಾದ ಬೆಂಬಲ ಕೊಡ್ತಿನಾರು ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು ಮಾತಿರಲ ನೆಚ್ಚಿನ ನಾಯಕರು ವಿನಯ್ ಕುಮಾರ್ ಸೊರಕೆರ್ ಈ ಕಾರ್ಯಕ್ರಮಡುಲ್ಲರು ಇರ್ನ ಶುಭ ನುಡಿಗಾದ ಈ ವೇದಿಕೆ. ಈ ಸೇಮೆದ ದೇವೇರು ಬುಕ್ಕ ಕೋಟಿ ಚಿನ್ನೇರನ್ನು ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತುಕೊಂಡಂಚಿನ ಪೂಜ್ಯ ತಂತ್ರಲ್ಲ ಅಂಚಿನ ಕೇಶವ ತಂತ್ರಲೆ ಈ ಸಮಾರಂಭದ ಸಭಾಧ್ಯಕ್ಷೆಯನ್ನು ವಹಿಸನೆಂಚಿನ ಮುಲ್ತ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾಂಚಿನ ಶ್ರೀಯುತ ಜಯಕೃಷ್ಣ ಆಳ್ವೆರೆ, ಈ ಕ್ಷೇತ್ರದ ಶಾಸಕರಾಂಚಿನ ಶ್ರೀಯುತ ಸುರೇಶ್ ಶೆಟ್ಟಿ ಗುರುಮೇರೆ, ಆತ್ಮೀಯರಾಂಚಿನ ಕಿಶೋರ್ ಆಳ್ವೆರೆ, ಇನಿ ಮೂರು ಉಪನ್ಯಾಸ ಮಲ್ಪೆರೆತ್ತನಂಚಿನ ಶ್ರೀಯುತ ಸಂಕಮಾರ್ರೆ, ಶ್ರೀಯುತ ಗಣೇ ಅವೇ ರೀತಿ ಶ್ರೀಯುತ ಕರುಣಾಕರ್ ಶೆಟ್ರೆ, ಸೂರ್ಯೋದಯ ಪರಂಪಲ್ಯರೆ, ಕರುಣಾಕರ ಪೂಜಾರ್ಲೆ, ಗಣೇಶ್ ಪೂಜಾರ್ಲೆ, ಕೃಷ್ಣ ಸುವರ್ಣರೆ, ರವೀಂದ್ರ ಶೆಟ್ರೆ, ಗಣೇಶ್ ಶೆಟ್ರೆ, ಶಾಂತರಾಮ್ ರೈಕುಳೆ, ಅವೇ ರೀತಿ ಭಾಸ್ಕರ್ ವೈ ಶೆಟ್ರೆ, ರಂಗನಾಥ್ ಶೆಟ್ರೆ, ಪ್ರಾಮುಖ್ಯವಾದ ಶ್ರೀಯುತ ಜಗದೀಶ್ ಮಲ್ಪೆರೆ, ಶ್ರೀಯುತ ಶೇಖರ್ ಬಾಬು ಶೆಟ್ರೆ, ಅವೇ ರೀತಿ ಶ್ರೀಯುತ ವಿಶ್ವನಾಥ್ ಅಮೀನ್ರೆ, ಪ್ರಕಾಶ್ ಪಾಲಮೆರೆ, ಮೂಲಭತ್ತನಂಚಿನ ಮಾತ ಗೌರವಾನ್ವಿತನಕ್ಲೆ ಪತ್ರಕರ್ತ ಮಾಧ್ಯಮದ ಸ್ನೇಹಿತರೆ ಸೇರ್ನಂಚಿನ ಮಾತ ಭಕ್ತಾಭಿಮಾನಕ್ಲೆ ಹೆಚ್ಚಿನ ಅಂಶ ಯಾನ ಬಾರಿ ವರ್ಷಡು ನಿರಂತರವಾದ ಮೂಲತ ನೇಮೋತ್ಸವದ ಕಾರ್ಯಕ್ರಮಡು ಭಾಗವಹಿಸಂತೆ ಇಜ್ಜಿ
ಪ್ರತಿ ವರ್ಷಲ ಮುಲ್ತ ನೇಮೋತ್ಸವದ ಕಾರ್ಯಕ್ರಮ ಹೆಚ್ಚು ನಿಮಿಷ ಬಾರಿ ಪುರಾತನವಾಂಚಿನ ಒಂಜಿ ಗರಡಿ ನೆಟ್ ವಿಶ್ವನಾಥ್ ಅಮೀನ್ರ ಭಾರಿ ವರ್ಷೋರ್ತಿಂಚಿ ಮನಪೂರ್ವಕವಾದ ದೇವರಿಗೆ ಸೇವೆ ಸಲ್ಲಿಕೆ ಮಲ್ಪಂಚಿನ ಪ್ರಾರ್ಥನೆ ಮಲ್ಪಂಚಿನ ಕೆಲಸಕಾರನು ಮಲ್ತೋಯ್ತಾರೆ ನೆತ್ತ ಜೀರ್ಣೋದ್ಧಾರ ಆವಡು ಪಂಪದಿಸಿಡೆ ಇನಿ ಒಂಜಿ ಕನಸಿತ್ತನು ಹೆಚ್ಚು ನಿಮಿಷ ಯಾನ ಸುರುತ ಸಂಕಲ್ಪ ಸಬೇಕಲ್ಲ ಬೈದೆ ಅವೇ ರೀತಿಡೆ ಶಿಲಾನ್ಯಾಸ ಕಾರ್ಯಕ್ರಮಗಳ ಬೈದೆ ಆತಂಡ ನಿಧಿ ಕುಂಭ ಕಾರ್ಯಕ್ರಮಗಳ ಬೈದೆ ಇನಿ ಎಂಗ್ಲೇರ್ಲ ಕನಟ ನೆನೆತಿದ್ದಾಣು ಪವಾಡದ ರೀತಿಡೆ ಈತ್ ಆಕರ್ಷಕವಾಂಚಿನ ಒಂಜಿ ಗರಡಿದ ಕೆಲಸ ಆಪುಣು ಅರುಣ ನಿಲ್ಸಿಟ್ರೆ ಇನ್ನು ಆಯ್ತ ಜವಾಬ್ದಾರಿನ ವಹಿಸೊಂದೇರು ಒಂಜಿ ಗರಿಟ್ಟು ಕಳತ್ತೂಡದ ಮಾಲಿಂಗೇಶ್ವರ ದೇವಸ್ಥಾನ ಭಾರಿ ಪುರಾತನವಾಂಚಿನ ದೇವಸ್ಥಾನ ಬುಕ್ಕೊಂಜಿ ಕರಿಟ್ಟು ಎಲ್ಲೂರು ದೇವಸ್ಥಾನ ವಿಶ್ವನಾಥ ಕ್ಷೇತ್ರ ನಡುಡುಪ್ಪುಣಂಚಿನ ಗರಡಿ ನೆಕ್ಕ ಒಂಜಿ ಸಂಬಂಧ ಜಯಕೃಷ್ಣನ ಕುಟುಂಬದ ಕೆಳಗೆ ಭಾರಿ ದುಂಬದ ಒಂದು ಸಂಬಂಧ ಇನ್ನಿಟ್ಟು ಅವೇ ರೀತಿ ಅನೇಕ ಗಣ್ಯರ ನಕಲು ಕುಲ್ದೇರು ಅಕಲು ಪೂರ ನೆತ್ತ ಒಂಜಿ ಸಂಬಂಧದ ಜನಕ್ಕಲು ಪಂಡ ತಪ್ಪ ಅಂದ ಆಂಡ ಆ ಸುರೂತ ಸಂದರ್ಭಡು ಈ ಜೀರ್ಣೋದ್ಧಾರ ಮಲ್ಪೆರ ಸಾಧ್ಯನಾ ಪಂಪಂಚರ ಪ್ರಶ್ನೆ ಮನಸ್ಸಿಡಿತ್ತನು ಆಂಡ ಮೂಲು ಒವೇ ಒಂಜಿ ದೇವರನ ಕೆಲಸ ಆವಾಡು ದೇವರನ ಕೆಲಸ ಆವಾಡು ಅಯ್ನ ಭಾರಿ ನಮ್ಮ ಊರುಡಿತದೆ ವೃತ್ತಿಗೋಸ್ಕರ ಪಿದೈ ಪೋಯಿನಂಚಿನ ಎತೋ ಮಹನೀಯನ್ನಕ್ಲು ಅಕಲು ಊರನ್ನು ಮರತಿಜೇರು ಇನಿ ಮೂಲ ಆಪಣಂಚಿನ ಪ್ರತಿ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಗಳ ಈ ಭಾಗೋಡು ಭಾರಿ ಮಲ್ಲ ಸಂಪತ್ತುಂಡು ಅಂಚಿನ ವಿಶಾಲ ಹೃದಯದ ನೆಕ್ ಪೂರ ಸಾಕಾರ ಮಲ್ಪಂಚಿನ ಒಂಜಿ ಸಂಪತ್ತು ಆಸ್ತಿ ಮೂಲ ಉಂಡು ಪಂಡ ತಪ್ಪವನು ಇನ್ನೊಮ್ಮೆ ಕಣ್ಣೆದುರುಡು ಈತ ಆಕರ್ಷಕವಾಂಚಿನ ಒಂಜಿ ಗರಡಿದ ಕೆಲಸಕಾರಿ ಆತಿತ್ತನಾಂಡ ಅಕಲ್ನ ವಿಶಾಲವಾಂಚಿನ ಒಂಜಿ ಸಾಕಾರ ಕೊಡುಗೆ ಇಡ್ದಾರೆ ಇನ್ನು ಸಾಧ್ಯ ಆತನು ಹೆಚ್ಚು ನಿಮಿಷ ಇನ್ನು ಬ್ರಹ್ಮಕಲಶೋತ್ಸವ ಮರಣಿ ಹೊರೆಕಾಣಿಕೆದ ಕಾರ್ಯಕ್ರಮ ನೆಟ್ಟು ಪ್ರಾಮುಖ್ಯವಾದ ವಿಶ್ವನಾಥ್ ಅಮೀನ್ರು ಇನಿ ಒಂಜಿ ತಪಸ್ಸದ ರೀತಿಡು ನಿರಂತರವಾದ ನೆತ್ತ ಮಟ್ಟಿಗೆ ಇನಿ ಕೆಲಸ ಕಾರ್ಯ ಮಾತಾಡಿದಾರ ಆರ್ನ ಕನಸು ಇನಿ ನನಸಾಪಣಂಚಿನ ಅವಕಾಶ ಆತನ ಪಂಡ ತಪ್ಪವನು ಅವೇ ರೀತಿಡು ಇನಿ ಯಾನ್ಮರಣಿ ಅವರ ಬತ್ತಿತ್ತೆ ಕೆಲವು ದಾನಿ ನಕ್ಲಿಪುರ ಸಂಪರ್ಕ ಮಾಲ್ತಿತ್ತೆ ಅಪ್ಪ ಈ ಊರು ದಕ್ಕಲೆಗೆಲ್ಲ ಸಂಪರ್ಕ ಮಾಲ್ಪಡ ಸಂದರ್ಭಡು ಅಪ್ಪಗ ಒಂಜಿ ಪಾತ್ರೆ ಬಂಡೇರಿ ದುಡ್ಡುದೆಲ್ಲ ಕೊರತೆ ಉಂಡ ದುಡ್ಡು ಐಕ್ ಬೋಡಾಪುಣಂಚಿನ ದುಡ್ಡು ಪೂರ ಒಟ್ಟು ಸೇರಿದ್ರು ಪನ್ಪ ದಿಸಿಡೆ ಇನ್ನು ಆ ದೃಷ್ಟಿಡೆ ಅವು ಭಾರಿ ಮಲ್ಲ ಒಂಜಿ ಸಂಪತ್ತು ಹೆಚ್ಚು ನಿಮಿಷ ಇನ್ನು ಕೋಟಿ ಚೆನ್ನೈ ನಕಲ್ನ ಆರಾಧನೆ ಸತ್ಯಗೋಸ್ಕರ ನ್ಯಾಯಕ್ಕೋಸ್ಕರ ತುಳುನಾಡ್ದ ಚರಿತ್ರೆಡೆ ವೀರಪುತ್ರರಾದ ಕೆಲಸ ಕಾರ್ಯ ಮಾಲ್ತನಕಲು ಹೆಚ್ಚು ನಿಮಿಷ ಇನ್ನು ಸಾಧಾರಣ 240 ಗರಡಿ ಮಿತ್ತುಂಡು ಸೂರ್ಯೋದಯರು ಉಳ್ಳೇರು ಎಂಕಲ ಬೈದಶ್ರೀತ ಅಧ್ಯಕ್ಷರು ಇನಿ ನಿತ್ಯ ಮಟ್ಟಿಗೆ ಪೂರ ಒಂಜಿ ಅಧ್ಯಯನ ಪೂರ ಆತನು ಯಾನೊಂದು ಸಂದರ್ಭಡು ಸಮಾಧಿಗೆ ದಾಡೆ ಪೋದಿತ್ತೆ ಇಡೆಗೆ ಎಡಮ ಹಂಗಿಲ್ಲ ಕೋಟಿ ಚೆನ್ನೈನ ಸಮಾಧಿ ಆಯ್ನಾಡೆ ಅವಳು ಶೋಭಾ ಕಂದ್ಲಾಜೆಲ್ಲ ಬತ್ತಿತ್ತೇರು ಆರು ಬಂಡೇರು ಅತಣ್ಣ ಒಂದು ಪೂರ ಉಡುಪಿ ತಕ್ಲು ಪೂರ ಮುಳ್ಳೆರದಾಯ್ತಾ ಒಂದು
ಅಪಾಯನ ಪಂಡನೆ ಸಮಾಧಿ ಆಯನಂಚಿನ ಜಾಗೆ ಕೋಟಿ ಚೆನ್ನೇರ್ ನಕಲು ಅಪಣ್ಣ ಜನ್ಮಸ್ಥಳ ಓಳು ಜನ್ಮಸ್ಥಳ ಪಡುಮಲೆಟ್ಟು ಪೂರ ಅಜೀರ್ಣ ಅವಸ್ಥೆ ಉಂಡು ಪೂರ ಅವಶೇಷಲು ಪೂರ ಈ ಇಜ್ಜಂದನಂಚಿನ ವ್ಯವಸ್ಥೆ ಆತನಂದು ಗಜ್ಜೆಗಿರಿ ತಕ್ಕಲು ಈತ ಬೈದಶ್ರೀ ತಕ್ಕಲು ಭಾರಿ ವರ್ಷ ತಿಂಚಿ ಬಾಬು ಅಮೀನ್ ರುಪ್ಪು ಅತನ ಮೋಹನ್ ಕೋಟ್ಯಾನ್ ಉಪ್ಪು ಅಕ್ಲು ಪೂರ ಭಾರಿ ಆವಿಷ್ಕಾರ ಮಲ್ತದೆ ಅಧ್ಯಯನ ಮಲ್ತದೆ ಇನ್ನೂತ್ತ ನಲ್ಪ ಗರಡಿಗಳ ಒಂಜಿ ಅಧ್ಯಯನ ಪೀಠ ಪಡ್ಪೋಸಿ ನೇಮಕಾತಿ ಮಲ್ತಿದ್ದೇವೆ ಇನ್ನು ಆ ಅಧ್ಯಯನ ಪೀಠ ಎಂಚಿನ ಆಧಾರ ಉಂಡ ಕೋಟಿ ಚೆನ್ನೈರ್ನಕಲ್ನ ಚರಿತ್ರೆ ಎಂಚಿನ ಆಧಾರ ಉಂಡ ಆ ಅಧ್ಯಯನ ಪೀಠ ಮಲ್ತನಂಚಿನ ಆಧಾರ ಆಯ್ತ ಪ್ರತಿಫಲವಾದೇ ಇನಿ ಥೀಮ್ ಪಾರ್ಕಾಂಡ್ ಕಾರ್ಕಾಲಡ್ ಕೋಟಿ ಚೆನ್ನೈರ್ನಕಲ ಥೀಮ್ ಪಾರ್ಕಾಂಡ್ ಡಾಕ್ಟರ್ ವಿ ಎಸ್ ಆಚಾರ್ ಉಪನಂಚಿನ ಸಂದರ್ಭಡು ಅವೇ ರೀತಿಡೆ ಇನ್ನು ಜನ್ಮಸ್ಥಳದ ಅಭಿವೃದ್ಧಿ ಮಲ್ಪಡ್ಕೊಂಡು ಪ್ರದೇಶಗೋಸ್ಕರ 5 ಕೋಟಿ ರೂಪಾಯಿ 2013 ಸಿದ್ದರಾಮಯ್ಯನ ಸರ್ಕಾರ ಫಸ್ಟ್ ಬಜೆಟ್ 5 ಕೋಟಿ ರೂಪಾಯಿ ಅನುದಾನ ದೀತು ಜನ್ಮಸ್ಥಳದ ಅಭಿವೃದ್ಧಿಗೋಸ್ಕರ ಕೆಲಸ ಕಾರ್ಯ ಮಲ್ಪಂಚು ನಾವು ಇನ್ನು ಗೆಜ್ಜೆಗಿರಿ ಪಂಚಿನ ಪುದರ್ ಇನ್ನು ಬತ್ತಿತ್ತನ ಆಡ ಪಡುಮಲೆಟ್ಟು ಅವು ಬೈದಶ್ರೀ ತಕ್ಕಲು ಕೊರ್ನಂಚಿನ ಪುದರ್ ಇನಿ ಆ ಪುದರ್ಡು ಇನಿ ದೆಯ್ಯು ಬೈದ್ಯತಿನ ಒಂಜಿ ಆ ಕ್ಷೇತ್ರ ಬಾರಿ ಅಭಿವೃದ್ಧಿ ಆಪಣಂಚಿನ ಅವಕಾಶ ಆತನು ಮೇಕೆ ಒಂಜಿ ಸಂದರ್ಭಡು ಚಾಲನೆ ಕೊರ್ನಾಡು ಮುದ್ದು ಸುವರ್ಣೇರು ನೆತ್ತ ಸಿನಿಮಾನೇ ತಯಾರು ಮಾಡ್ತಾರೆ ಇಣಿಕ್ಕಲ ಆ ಸಿನಿಮಾದ ಪದ್ಯೋಳು ಹೆಚ್ಚು ನಿಮಿಷ ಒಂಜಿ ರೀತಿ ವೈಬ್ರೇಷನ್ ಬರ್ಪುಣ ಆ ಪದ್ಯಕ್ಕೆ ಎಣ್ಣಾಗ ಇನಿ ಕಾಂತಾರ ಸಿನಿಮಾದ ಆ ಚಲನಚಿತ್ರ ತೂಣಗೆ ಎಂಚ ವೈಬ್ರೇಷನ್ ಬರ್ಪುಣ ಅವೇ ರೀತಿ ಇನಿ ಆ ಮುದ್ದು ಸುವರ್ಣೇರು ಮಲ್ತನ ಕೋಟಿ ಚೆನ್ನೈರ್ನ ಪದ್ಯೋಲು ಉಪ್ಪು ಆತನ ಚಿತ್ರಣ ಉಪ್ಪು ಒಂಜಿ ಸರ್ತಿ ಇಡೀ ತುಳುನಾಡನೆ ಒಂಜಿ ವೈಬ್ರೇಷನ್ ಕೊಂಡ್ರಂಚಿನ ಕೆಲಸ ಕಾರ್ಯ ಆಣ ಯಾಮರಣಿ ಇಂಚಿ ಉತ್ತರ ಕರ್ನಾಟಕ ಬೋದಿತ್ತೆ ನಮ್ಮ ಆರಾಧನೆ ಮಲ್ಪಂಚಿನ ಪಂಜುರ್ಲಿ ಅದೊಂದು 25 ಹೋಟೆಲ್ ಉಂಡು ಇನ್ನು ಹುಬ್ಬಳ್ಳಿಡುಪ್ಪು ಆತನ ಬೆಳಗಾಮುಡುಪ್ಪು ಆತನ ಬಿಜಾಪುರಡುಪ್ಪು ಆತನ ಬಾಗಲಕೋಟೆಡುಪ್ಪು ಇನ್ನು ನಮ್ಮ ಕಾಂತಾರ ಸಿನಿಮಾ ಬತ್ತನಿಡ್ದ ಬುಕ್ಕ ಬಜಿ ತುಳುನಾಡಿಗೆ ಮಾತ್ರ ವೈಬ್ರೇಷನ್ ಬತ್ತನತ್ತೆ ಅವು ಇಡೀ ಕರ್ನಾಟಕ ರಾಜ್ಯಕ್ಕೆ ನಮ್ಮ ತುಳುನಾಡದ ಸಂಸ್ಕೃತಿಗೆ ವೈಬ್ರೇಷನ್ ಬರ್ಪು ನಾವು ಬೊಂಬೈ ಉಪ್ಪು ಆತನ ವಿದೇಶಡೆ ಉಪ್ಪಡ ನಮ್ಮ ಮಕ್ಕಳು ಆ ವೈಬ್ರೇಷನ್ ಬರ್ಪಣಂಚಿನ ಅಂಚಿನ ಒಂಜಿ ಸಂಸ್ಕೃತಿ ಆರಾಧನೆ ಭಕ್ತಿ ನಮ್ಮ ಆರಾಧನೆ ಮಲ್ಪಂಚಿನ ಶಕ್ತಿ ಇನ್ನು ಆದರೆ ಶಿಡೆ ನೆಕ್ಕೋಸ್ಕರ ಸಹಕರಿಸಿನಕ್ಲು ಅನೇಕರು ಇನಿ ಮಾತನಿಟ್ಟು ಒವ್ವೇ ರೀತಿದ ಊರೇ ಒಟ್ಟಿಗೆ ಆದ ಮಾತೆರ್ಲ ಈ ಕೆಲಸ ಆವೋಡು ಪನ್ಪದು ಶಿಡೆ ಇನಿ ಮಾತೆರ್ಲ ಒಟ್ಟು ಸೇರಿದು ಈ ಕೆಲಸ ಕಾರ್ಯನು ಕೈಗೂಡಿಸೋಣಂಚಿನ ಕೆಲಸ ಕಾರ್ಯ ಮಲ್ತದೇರು ಹೆಚ್ಚು ನಿಮಿಷ ನೆಟ್ಟು ಭಾರಿ ಮಲ್ಲ ಶ್ರಮ ಪಟ್ನಾರು ಇನಿ ಮಲ್ಲ ಉಸುಲು ಬಿಡ್ಪುನಾರು ಬಂಡ ವಿಶ್ವನಾಥ ಮೀನ್ರಿ ಆರು ತಪಸ್ಸದ ರೀತಿಗೋಸ್ಕರ ಕೆಲಸ ಕಾರ್ಯ ಮಲ್ತೇರೆ ಇನಿ ಆರ್ನ ಒಂಜಿ ಕನಸು ನನಸಾಪಣಂಚಿನ ದಿಶಿಡೆ ಜಯಕೃಷ್ಣನ ಮುಂದಾಳತ್ವ ಅವೇ ರೀತಿ ರಂಗನಾಥೇರು ಅವೇ ರೀತಿ ಅವೇ ವಸಂತೇರು ಉಪ್ಪು ಆತಂಡ ಪ್ರಕಾಶ್ ಪಾದೂರು ಉಪ್ಪು ಅದನ್ನು ಅನೇಕ ಅರುಣಾಚಲ ಇಂಗ್ಲ ಎಲ್ಲೂರು ದೇವಸ್ಥಾನದ ಧರ್ಮದರ್ಶಿಲಾರು ಆಡಳಿತ ಮಂಡಲದ ಅಧ್ಯಕ್ಷರು ಮೂಲ ವೇದಿಕೆ ಕುಲ್ನಂಚಿನ ಅನೇಕ ಗಣ್ಯರ ನಕಲು ಮಾತೆಲ್ಲ ನಿಕಲ್ನ ಸಾಕಾರ ದಾಯರ ಇನಿ ಆ ಕನಸು ನನಸಾಪಣಂಚಿನ ಅವಕಾಶ ಆತನು ಆಗಲೇ ಪೂರ ಈ ಸೀಮೆದ ದೇವರು ಕೋಟಿ ಚೆನ್ನೈ ನಕಲು ಅನುಗ್ರಹ ಮಲ್ಪಡಂದು ಪ್ರಾರ್ಥನೆ ಮಲ್ತೊಂದು ನನದ ಕೆಲಸ ಕಾರ್ಯಗಳು ಎಡ್ಡೆ ರೀತಿ ನಡಪಡು ಕಲತ್ತೂರು ಈ ಒಂಜಿ ಗರಡಿ ಬಂಡ ಕೋಟಿ ಚೆನ್ನೈರ ಗರಡಿ ಬಂಡ ಅವೊಂಜಿ ಒಂಜಿ ಮಾದರಿ ಪನ್ಪದಿಸಿಡು 240 ಗರಟಿಗಿಲ್ಲ ಒಂಜಿ ಮಾದರಿ ಪನ್ಪದಿಸಿಡು ಮುಲ್ತ ಸರ್ವ ಜನಕ್ಕಲ್ನ ಒಂಜಿ ಆರಾಧನೆ ಒಟ್ಟಿಗೆ
ಕೃಷ್ಣನ್ನೇ ಭಾರಿ ಸಹಕಾರ ಮಲ್ತಾರೆ ಪನ್ಪಟ್ಟು ಕೇಂಡೆ ಅವೇ ರೀತಿ ನನಗೆ ಸಹಕಾರ ಮಲ್ತಂಚಿನ ಪ್ರತಿ ಒಂದು ವ್ಯಕ್ತಿನ ಕೆಲೆಗಳ ಅಭಿನಂದನೆ ಸಲ್ಲಿಕೆ ಮಲ್ತರು ಎಂಕ್ಲ ಬೈದ ಶ್ರೀದ ಅಧ್ಯಕ್ಷರು ಬೈದೇರು ಹೆಚ್ಚಿನ ಅಂಶ ಅವಳು ಇನಿ ಬೈದ ಶ್ರೀತ ಮಟ್ಟಿಗೆ ಇನ್ನೂತ್ತೊಂದು ಅಲ್ಪ ಗರಡಿದ ಮಟ್ಟಿಗೆ ಒಂಜಿ ಪ್ರತಿಮೆನಿ ಅನಾವರಣ ಮಲ್ಪೋಡು ಕೋಟಿ ಚಿನ್ನನಕ್ಲ ಮಲ್ಪೋಡು ಪಂಪದಿಸಿದ ಮನವಿನ ಕೊಡ್ತೇನೆ ಮುಖ್ಯಮಂತ್ರಿಗಳು ಅದಕ್ಕೆ ಸ್ಪಂದನ ಮಲ್ತಾರೆ ದುಮ್ಮದ ದಿನಟ್ಟು ಅವಳ ಬಣ್ಣಂಜಿ ಎಟ್ಲ ಆ ಒಂಜಿ ಪ್ರತಿಮೆನ ಅನಾವರಣ ಮಲ್ಪಂಚಿನ ಕೆಲಸ ಕಾರ್ಯ ಬೈದ ಶ್ರೀತ ಎದುರುಡು ಮಲ್ಪಂಚಿನ ಪ್ರಯತ್ನ ಮಲ್ಪ ಪಂಡಿ ಸೊನ್ ಪಣಂದು ಇನಿ ಈ ಒಂಜಿ ನೆಕ್ ಸಾಕಾರ ಮಲ್ತಂಚಿನ ಪ್ರತಿ ಒಂಜಿ ವ್ಯಕ್ತಿನ ಕೆಲ ದೇವರ ಎಡ್ಡೆ ಮಲ್ಪಣ ಪ್ರಾರ್ಥನೆ ಮಲ್ತದೆ ಏನೋ ಒಂಜೆಡು ಪಾತ್ರ ಬಾರಿ ಪುರ್ಲುದರಡ್ಡ ಪಾತ್ರೆ ಬನ್ನಂಚಿತನ ಮಾಜಿ ಸಚಿವರು ನಮ್ಮ ಕ್ಷೇತ್ರದ ಮಾಜಿ ಶಾಸಕರ ಚಿತ್ರ ವಿನಯ್ ಕುಮಾರ್ ಸೊರಕೆ ಇರಿಗೆ ಮುಖ್ಯದ ಸೊಲ್ಮೆ ಸಂದರ್ಭದಲ್ಲ ವೇದಿಕೆಗೆ ದೇವಪ್ರಸಾದ್ ಶೆಟ್ರು ಆಗಮಿಸೋಡು ಬಂದ ವಿನಂತಿ ಮಲ್ತೊಂದು ಕಾರ್ಯಕ್ರಮದ ಪ್ರಧಾನ ಅಂಗ ಅದ್ಭುತವಾದ ಚಿತ್ರನ ಕಾರ್ಯಕ್ರಮದ ಪ್ರಧಾನ ಅಂಗ ಮಹಾದಾನಿಲೆಗ್ ಗೌರವ ಅರ್ಪಣೆ ದೈದಿದ ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ರು ವೇದಿಕೆ ಆಗಮಿಸೋಡು ವೇದಿಕೆ ಆಗಮಿಸದ ಆಸೀನರೋಡು ಬಂದ ವಿನಂತಿ ಮಲ್ತೊಂದು ಕಾರ್ಯಕ್ರಮದ ಪ್ರಧಾನ ಅಂಗ ಬರಂದಲು ಬಂದುಲೆ ಕಳತ್ತೂರ್ದ ನಡಿಬೈಲ್ದ ಒರಿವುಂಡಾಲ ಪಾದ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಪವಿತ್ರವಾಯನಂಚಿತ್ತನ ಗರಡಿಡು ಜಲತೂದು ನೆಲೆಯತನಂಚಿತ್ತನ ಬೆಮ್ಮೆರ ಬೈದೆರ್ಲು ಅಜೀರ್ಣಾವಸ್ಥೆ ಎಡಿತಿನಂಚಿತ್ತನ ಬೆಮ್ಮೆರ ಬೈದೆರ್ನ ಸಾನ್ನಿಧ್ಯ ಜೀರ್ಣಾವಸ್ಥೆಗೆ ಬರೋಡಂದಾಂಡ ಈಗ ಮಾಮಲ್ಲ ಬಲ್ಲ ಕೊಡ್ತಿನಗುಲು ಕಳತ್ತೂರ್ದ ನಟ್ಟಿಲ್ಲದ ಶ್ರೀ ಕರುಣಾಕರ ಪೂಜಾರಿ ಅಂಚನೆ ದಂಪತಿರು ದಯದೀದು ಶ್ರೀ ಕರುಣಾಕರ ಪೂಜಾರಿಲು ಸನ್ಮಾನ ಪೀಠಡು ಓಲಗೌಡ ಪಂದು ವಿನಂತಿ ಮಲ್ತೊಂದಿಲ್ಲ ದಯದೀದು ಸ್ವಯಂ ಸೇವಕರು ಸನ್ಮಾನ ಪೀಠದ ಅರೇಂಜ್ಮೆಂಟ್ ಮಲ್ಪಡು ಕರುಣಾಕರ ಪೂಜಾರ್ಲು ನಂಗೆ ಮಾತರಿಗಿಲ್ಲ ಇನ್ನೊಂಜಿ ಕಳತ್ತೂಡ್ದ ಇವೊಂಜಿ ಪವಿತ್ರವಾದ ಚಿತ್ರನ ಗರಡಿ ಈತ ಅದ್ಭುತವಾದ ಇದು ವೈಭವಯುತವಾದ ಮೂಡ್ದು ಬರೋಡ ದಂಡ ಕಾರಣಕರ್ತರು ಶ್ರೀಮತಿ ಬೊಕ್ಕ ಶ್ರೀ ಕರುಣಾಕರ ಪೂಜಾರಿ ನಟ್ಟಿಲು ಮನೆ ಅವ್ರನ್ನ ದಂಪತಿಲು ಅವ್ರನ್ನ ಧರ್ಮಪತ್ನಿ ತರಡ ದೈದಿದ ವೇದಿಕೆ ಆಗಮಿಸೋಡು ಅವ್ರನ್ನ ಧರ್ಮಪತ್ನಿಲ ವೇದಿಕೆ ಆಗಮಿಸೋಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಶ್ರೀಮತಿ ಬೊಕ್ಕ ಶ್ರೀ ಕರುಣಾಕರ ಪೂಜಾರಿ ನಟ್ಟಿಲು ಬಹುಶಃ ಕರುಣಾಕರ ಪೂಜಾರನ ಬಗ್ಗೆ ನಮ್ಮ ಎಲ್ಲ ಪರೋಡೊಂದಿಜ್ಜಿ ಮಾತ್ರೆಲ್ಲ ಗೊತ್ತಿತ್ತಿನ ಇನ್ನಿತ್ತು ಒಂಜಿ ಕಳತ್ತೂರ್ದ ಗರಡಿದ ಈ ಒಂಜಿ ಪವಿತ್ರವಾದ ಚಿತ್ರ ಮಣ್ಣು ಅವು ಬೆಮ್ಮೇರ್ ಬೈದಿರ್ಲೆ ನಮಕೊಂಜಿ ಸೃಷ್ಟಿ ಮಲ್ತಿ ಕೊಡ್ತಿನ ಚಿತ್ರ ಮಾಮಲ್ಲ ಒಂಜಿ ಆಸ್ತಿ ಅವು ಕರುಣಾಕರ ಪೂಜಾರು ದೈದಿದು ಸೇರ್ದಿನ ಮಾತ ಬಂದಿಲ್ಲ ಒಂಜಿ ಜೋರಾಯನ ಲಕ್ಕದುಂತದ ಒಂಜಿ ಜೋರಾಯನ ಕೈ ಚಪ್ಪಾಳಿ ಬಟ್ಟೋಡಿ ಮಹಾದಾನಿಲೆಗ್ ಕರುಣಾಕರ ಪೂಜಾರ್ಲು ಈ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೆ ಆನೆ ಹೊಲನು ಕೊರ್ಪಿನ ಮಾತ್ರ ತವಂದೆ ಸುಮಾರು ಅಂಚಿಂಚಿ ಪಂಡಲ 5 ಲಕ್ಷ ರೂಪಾಯಿದಾದ ಮಾಮಲ್ಲ ಸೇವೆಯನ್ನು ಕೊಡ್ತೇವೆ ದಯವಿಟ್ಟು ಮಾತೆಲ್ಲ ಒಂದು ಜೋರೇನ ಕೈ ಚಪ್ಪಾಳಿ ಬರಡು ಒಂದು ನಮ್ಮ ಗೌರವ ಸನ್ಮಾನ ಮಲ್ಪುನತ್ತು ಅವರಿಗೆ ಬೆಮ್ಮೇರ್ ಬೈತೆಲ್ಲ ಆಶೀರ್ವಾದನ ನಟ್ಟದು ನಮ್ಮ ಮಾತೆಲ್ಲ ಅವರಿಗೆ ಆಶೀರ್ವಾದದ ಧಾರೆಯನ್ನು ಏರಿಸೋದಿಲ್ಲ ಕರುಣಾಕರ ಪೂಜಾರ ನಟ್ಟಿಲ್ಲು ಈ ಒಂಜಿ ಮಾಮಲ್ಲ ಮನಸ್ಸು ಮಲ್ತದು ಇನಿ ಗರಡಿದಿಲ್ಲದ ವಿಶ್ವನಾಥ್ ಅಮೀರ್ನೇರ್ ನಟ್ಟಗು ಆನೆ ಬಲ್ಲೆ ತಕ್ಕ ಉಂದುದು ಈ ಒಂಜಿ ಕೆಲಸ ಕಾರ್ಯನ ಮಲ್ಪನೆಕ್ ಬಲ ಕೊಡ್ತಿನಾರು ನಮ್ಮ ಶ್ರೀ ಕರುಣಾಕರ ಪೂಜಾರಿ ನಟ್ಟಿಲ್ ಕರುಣಾಕರ ಪೂಜಾರಿ ನಟ್ಟಿಲ್ ಮೇರ್ನ ಪುದರ್ ಸದಾ ಕಾಲಗುಲ ಶಾಶ್ವತ ಕಾಲಮುಟ್ಟ ಸೂರ್ಯ ಚಂದ್ರಾದಿ ಕಾಲಮುಟ್ಟ ಶಾಸ್ತ್ರ ಕಾಲಮುಟ್ಟಲ ಮೆಳಗಡು ಈ ಕಳತ್ತೂರ್ದ ಪವಿತ್ರವಾದ ಚಿತ್ರ ಮನ್ನಡು ಅವ್ರನ್ನ ಪುದರ್ ಮೆಣಗಡು ಸದಾ ಕಾಲಗುಲ ಭಕ್ತಿನ ಭಕ್ತಿರು ಕರುಣಾಕರ ಪೂಜಾರ ಪುದರ್ಲ ಕೊಂಡಾಡ ಬಂಪಿನ ಚಿತ್ರ ಭಕ್ತಿ ವಿಜ್ಞಾನದ ಪ್ರಾರ್ಥನೆ ಇಪ್ಪತ್ತರ ಮಲ್ತೊಂದು ಕ್ಷೇತ್ರೋಡವರೆಂದು ಬೈದನ ಚಿತ್ರ ಕೆಮ್ಮಲತ್ತ ನಾಗಬೆಮ್ಮೆ 2-3 ಬೈದಿರ್ಲನ ಸಂಪೂರ್ಣ ಅನುಗ್ರಹ ಕರುಣಾಕರ ಪೂಜಾರಿ ನಟ್ಟಿಲ್ ಮೇರೆಗೆ ವಿಶೇಷವಾದ ಅನುಗ್ರಹ ಗರಡು ಇವಂಜಿ ಕಳತ್ತೂರ್ದ ಗರಡಿ ಇನ್ ಚಾವಡಂದಾಂಡ ಐಕೆ ಮಾಮಲ್ಲ ಕಾರಣಕರ್ತರ ಚಿತ್ರನ ಕರುಣಾಕರ ಪೂಜಾರಿ ನಟ್ಟಿಲ ಮೇರೆಗೆ ಸಹಸ್ರ ನಮನ ಸಲ್ಲಿಸುವ ಒಂದು ಮೋಕ್ಯದ ಸೊಲ್ಮೆ ಸಂದೊಂದುಲ್ಲ ನನ್ನ ಮಿತ್ತಿಗಳ ಮೇರಿನ ಬಾಳಗಿಂಚನೆ ಬೆಳಗಡು ನನ್ನ ಮಿತ್ತಿಗಳ ಎಂಚಿನ ಸೇಮಲ್ಪನ ಸೌಭಾಗ್ಯದ ಗೌರವ ಒಂದು ವಿನಂತಿ ಮಲ್ತೊಂದು ದೈದಿದ ಗಣ್ಯರು ಮಾತ್ರ ಅಲ್ಪನೆ ಉಂತೋಡು ಗೌರವ ಸನ್ಮಾನ ನಾನೊಂಜಿ ಸನ್ಮಾನ ಪೀಠಗೂ ಮಾಮಲ್ಲ ವ್ಯಕ್ತಿ ಬಹುಶಃ ನಮಕೊಂಜಿ ಕರುಣೆ ಈ ಒಂಜಿ ಗರಡಿಗೆ ಒಳದೂರು ಪಡುವನೆದ್ದ ಗಣೇಶ್ ಪೂಜಾರ್ಲು ಬಹುಶಃ ಆರ್ಲ ಸನ್ಮಾನ ಬಿಟ್ಟೋಡು ಸನ್ಮಾನ ಬಿಟ್ಟೋಡು ಒಳಗೌಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಬಹುಶಃ ಒಂದು ಬೆಮ್ಮೆರ್ ಬೈದಿರ್ಲ ಪ್ರಸಾದ ರೂಪೋಡು ಗೊರಪಿನಿ ಅವು ಇನ್ನೊಂದು ಕಳತ್ತೂರದ ಗರಡಿದ ಮಣ್ಣು ಇತ್ತು ಪುರ್ಲುಡು ಬೆಳಗೋಡು ನಂಡ ಕಾರಣಕರ್ತರು ಸಾಕಾರ ಕೊಡ್ತಾರೆ ನಿಗಲು ಸನ್ಮಾನಕ್ಕೆ ಬೋರ್ಡ್ ಅದೊಂದು ಸೇವೆ ಮಲ್ದಿನ ಹತ್ತು ಅಂಡ್ ಈ ಸೇವೆ ಮಲ್ದಿನಕ್ಕೋಸ್ಕರ ಎಂಕಲು ಗೌರವವಾದ ಸನ್ಮಾನ ಎಂಕಲು ಗೊರಪಿನ ಒಂದು ಪ್ರಸಾದ ರೂಪಡು ಗೊರಪಿನ ಚಿತ್ರ ಸನ್ಮಾನ ಆರ್ನ ಸುಪುತ್ರೆಲ್ಲ ದೈದಿದ ವೇದಿಕೆ ಆಗಮಿಸೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಗಣೇಶ ಪೂಜಾರ್ಲನ ಸುಪುತ್ರೆಲ್ಲ ದೈದಿದ ವೇದಿಕೆ ಆಗಮಿಸೋಡು ಇವೊಂಜಿ ಕಳತ್ತೂರು ಗರಡಿದ ಪವಿತ್ರವಾದ ಚಿತ್ರನ ಕ್ಷೇತ್ರೋಡು ಮೆರೆಂದು ಬೈದನ ಚಿತ್ರ ಬೆಮ್ಮೆರು ಬೈದಿರ್ಲನ ಪುಣ್ಯ ಸಾನ್ನಿಧ್ಯವು ವಿಶೇಷ ರೂಪಡು ಸುಮಾರು
30 ಲಕ್ಷ ರೂಪಾಯಿ ಹೆಚ್ಚಿನ ಧನ ಸಹಾಯವನ್ನು ಕೊಡ್ತಾರೆ. ದೈದಿದ್ದು ಸೇರಿದಿನ ಮಾತು ಬಂದಿಲ್ಲ ಜೋರೇನು ಒಂಜಿ ಕೈ ಚಪ್ಪಾಳದ ಮುಖಾಂತರ ಬದಗಲ ಆಶೀರ್ವಾದ ಮಲ್ಪಡು ಬಂದು ಈ ಪಡ್ತಾರೆ ವಿನಂತಿ ಮಲ್ತೊಂದಿಲ್ಲ. ಅದ್ಭುತವಾದ ಚಿತ್ರಣ ದಾನಿಲು ನಮಕ್ ಒಬ್ಬೇ ಒಂಜಿ ಕೆಲಸ ಪಡ ಅಂಡಲ ಆರಡ ಕೇಣಂದಾಂಡ ನಂಗೆ ಸಹಕಾರ ಕೊರೊಂದು ಬೈದರು ಇವಂಜಿ ಕೆಲಸ ಕಾರ್ಯ ಪೊರ್ಲ ಬಲಿಕೆಡು ಅವಡಂದಾಂಡ ಕಾರಣಕರ್ತರ ಚಿತ್ರಣ ಶ್ರೀಮತಿ ಬಕ್ಕ ಶ್ರೀ ಗಣೇಶ್ ಪೂಜಾರಿ ಒಳದೂರು ಪಡುಮನೆ ಮೆರೆಗಿಲ ಕ್ಷೇತ್ರೋಡು ಮೆರೆಂದು ಬೈದನ ಚಿತ್ರನ ಕೆಮ್ಮಲೆತ್ತನಾಗಬೆ ಮೆರೆಡು ಮೂರ ಬೈದಿರ್ಲನ ಸಂಪೂರ್ಣ ಆಶೀರ್ವಾದ ಪಡು ನನ್ನ ಮಿತ್ತಿಗಳಿನ ಚಿತ್ತನ ಸೇವೆ ಮಲ್ಪನ ಚತನ ಸೌಭಾಗ್ಯ ದೇವೇರು ಒದಗಾದು ಕೊರಡು ಬಂದು ಈ ಪೊರ್ತರು ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಒಳದೂರು ಪಡುಮನೆ ಗಣೇಶ್ ಪೂಜಾರ್ಲನ ಪುದರ್ ಶಾಶ್ವತವಾದಿ ಮನ್ನಡ ಮೆರಗಡು ಸೂರ್ಯ ಚಂದ್ರಾದಿ ಕಾಲು ಮುಟ್ಟಲ ಬೆಮ್ಮೆರು ಬೈತಲ್ಲನ ಸಂಪೂರ್ಣ ಆಶೀರ್ವಾದ ಒಳದೂರು ಪಡುಮನೆ ಗಣೇಶ್ ಪೂಜಾರ್ಲನ ಪಾಲು ಗುಪ್ಪಡವಂತಿನ ಚಿತ್ರನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ನನಂಜಿ ಮಮಲ್ಲ ವ್ಯಕ್ತಿಲು ನಮಕ್ಕೆ ಶಕ್ತಿಯಾದ ಮುಡಿದು ಬೈದರು ನಿಗಲು ಜಪ್ಪುಲೆ ನಿಗಲ್ನೊಟ್ಟು ಯಾನುಲ್ಲೇ ಪನ್ಪಿನ ಚಿತ್ನ ಅಭಯದ ವಾಕ್ಯನು ಕೊಡ್ತಿನಾರು ಶ್ರೀಮತಿ ಬಕ್ಕ ಶ್ರೀ ರವೀಂದ್ರ ಜಿ ಶೆಟ್ಟಿ ಬರಬೆಟ್ಟು ಗೊತ್ತು ಕಳತ್ತೂರು ಮಾಮಲ್ಲ ಸಹಕಾರನು ಕೊಳೊಂದು ಬೈದನ ಚಿತ್ರ ಮಾಮಲ್ಲದ ನಿಲು ಸನ್ಮಾನ ಪೀಠಡು ಓಲಗೌಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀಮತಿ ಬಕ್ಕ ಶ್ರೀ ರವೀಂದ್ರ ಜಿ ಶೆಟ್ಟಿ ಬರಬೆಟ್ಟು ಗೊತ್ತು ಕಳತ್ತೂರು ದೈದಿದಾರನ ಧರ್ಮಪತ್ನಿಲ ಇತ್ತರಡ ವೇದಿಕೆ ಆಗಮಿಸೋಡ ಬಂದು ಜರು ದೈದಿದ ಶ್ರೀ ರವೀಂದ್ರ ಜಿ ಶೆಟ್ಟಿ ಬರಬೆಟ್ಟು ಗೊತ್ತು ಕಳತ್ತೂರು ಮೆರೆಗ್ಲ ಸೇರ್ದಿನ ಮಾತ ಗಣ್ಯತಿ ಗಣ್ಯರು ಗೌರವದ ಮಾನದಿಗೆ ಮಲ್ಪಡು ಬಂದು ವಿನಂತಿನ ಮಾಲ್ತೊಂದಿಲ್ಲ. ಕಳತ್ತೂರು ಗರಡಿದ ಇವಂಜಿ ಪವಿತ್ರವಾದ ಚಿತ್ರ ಕ್ಷೇತ್ರುಡು ಕಳತ್ತೂರ್ದ ವಂಜನೆ ಗೊತ್ತು ಅವು ಬರಬೆಟ್ಟು ಗೊತ್ತುದ ರವೀಂದ್ರ ಜಿ ಶೆಟ್ರು ಬಹುಶಃ ನಮಕ್ ಸಮಿತಿ ದೊಟ್ಟುಗ ಆನೆ ಬಲಾದ ನಮ್ಮ ನೋಟು ಉಂತುದು ಸಹಕಾರಗಳೊಂದು ಬೈದನಾರು ಬರಬೆಟ್ಟು ಗೊತ್ತು ರವೀಂದ್ರ ಜಿ ಶೆಟ್ಟಿ ಅವನ ಧರ್ಮಪತ್ನಿಲ ವೇದಿಕೆ ಆಗಮಿಸೋಡು ಕ್ಷೇತ್ರದ ಬೆಳವಣಿಗೆಗೆ ಹೆಂಕಲೊಟ್ಟಿಗೆ ಸದಾಕಾಲಗಳ ಇದ್ದದು ಸಾಕಾರೊಂದು ಕೊರೊಂದು ಬೈದನ ಚಿತ್ರನ ಆನೆ ಬಲವನ್ನು ಕೊಡ್ತಿನ ಚಿತ್ರನ ರವೀಂದ್ರ ಜಿ ಶೆಟ್ಟಿ ಬರಬಿಟ್ಟು ಗೊತ್ತು ಕಳತ್ತೂರು ಮೇರೆಗೆ ಸೇರಿದಿನ ಮಾತ ಅಭಿಂಜರ್ಲ ಜೋರೈನ ಕೈಚಪ್ಪಾಳದ ಆಶೀರ್ವಾದ ಮುಖಾಂತರವಾದ ಅಭಿನಂದಿಸೋಡ ಪಂದನಿಗಳ ವಿನಂತಿನ ಮಲ್ತೊಂದಿಲ್ಲ. ಇವಂಜಿ ಕ್ಷೇತ್ರದ ಅಭಿವೃದ್ಧಿಗೆ ವಿಶೇಷ ರೂಪಡು ಸಹಕಾರ ಕೊಡ್ಪಿನ ಮಾತ್ರ ತವಂದೆ ನಮ್ಮನೊಟ್ಟಿಗೆ ಇತ್ತದು ಧೈರ್ಯದ ಪಾತ್ರನ ಪನದು ನನ್ನ ಮಿತ್ತಿಗಳ ನಮ್ಮೊಟ್ಟಿಗೆ ಉಲ್ಲ ಪನ್ಪಿನ ಚಿತ್ರನ ಭರವಸೆನ ಕೊರೊಂದು ಬೈದನಾರು ಶ್ರೀಮತಿ ಬಕ್ಕ ಶ್ರೀ ರವೀಂದ್ರ ಜಿ ಶೆಟ್ಟಿ ಬರಬೆಟ್ಟು ಗೊತ್ತು ಕಳತ್ತೂರು ಸೂರ್ಯ ಚಂದ್ರಾದಿ ಕಾಲುಮುಟ್ಟಲ ಮಗಲ ಪುರಪು ಸದಾ ಕಾಲುಗಳ ಕಳತ್ತೂರು ಗರಡಿದಿ ಪವಿತ್ರವಾದ ಚಿತ್ರ ಮನ್ನಡ ಮೆಲಗಡ ಬಂಪನ ಚಿತ್ರನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಈ ಪೊರ್ತರು ಬನ್ನೋದಿಲ್ಲ. ಪಲ್ದಿ ಬಕ್ಕ ಮೆಗ್ಗೆ ವೇದಿಕೆಡೆ ಆಸೀನರು ಅಭಿನಂದನೆಗಳು ಸನ್ಮಾನ ಮಲ್ತಿನ ಚಿತ್ರ ಮಾತರಿಗಿಲ್ಲ ಅಭಿನಂದನೆಗಳು ಅಂಚನೆ ನನ್ನೊಂಜಿ ಸನ್ಮಾನ ಪೀಠಗ ಆಸೀನರಾವಡು ಬಹುಶಃ ಪ್ರಾಯೋಡು ಮಾಮಲ್ಲ ಹಿರಿಯರು ಅರ್ನ ಪ್ರಾಯ 80 ಕರಿಂಡಲ ಯುವಕಿಯರ್ ಲೆಕ್ಕ ಈ ಜೀರ್ಣೋದ್ಧಾರದ ಕೆಲಸಡು ಸಂಕಲ್ಪದ ಕಾಗದ ವಿತರಣೆ ಅವಡು ಅತ್ತಂದಂಡ ಆಮಂತ್ರಣ ಪತ್ರಿಕೆ ವಿತರಣೆ ಅವಡು ನಿರಂತರವಾದ ಗರಡಿಗೆ ಬತ್ತದು ಯುವಕಿಯರ್ನೊಟ್ಟಿಗೆ ಯುವಕಿಯಾದ ತೆಂಕೊಲೋಡು ಪೊರ್ಮುದಿನಾರು ಅವು ನಮ್ಮ ಹಿರಿಯರು ಅರ್ನ ಪುದರ್ ಪಂಡ್ರೆಗೆಲ್ಲ ಮಸ್ತ್ ಖುಷಿ ಆಪುಂಡು. ಶ್ರೀಮತಿ ಬಕ್ಕ ಶ್ರೀ ಕೃಷ್ಣ ಸಿ ಸುವರ್ಣ ತೆಂಕುಮನೆ ಕೊರಪಲು ನಿವಾಸ ಮಡಂಗ್ ತೋಟ ಪಾದೂರು ದಯದೀತ ಅರ್ನ ಶ್ರೀಮತಿ ಬಕ್ಕ ಕೃಷ್ಣ ಸಿ ಸುವರ್ಣರು ಸನ್ಮಾನ ಪೀಠಡು ಒಳಗೌಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಈ ಬರ್ತಡು ಕೃಷ್ಣ ಸಿ ಸುವರ್ಣರ ಬಗ್ಗೆ ಮಾತ್ರೆಗಳು ಗೊತ್ತುಂಡು ಬಾರಿ ಪಾಪದ ವ್ಯಕ್ತಿ ಬಾರಿ ಸಾಧು ಆದಿತ್ತಂದಂಡಲ ಆರು ಈ ಒಂಜಿ ಕ್ಷೇತ್ರಗೂ ಅನೇಕ ರೀತಿಯ ಶ್ರಮ ಪಡುತ್ತಿದ್ದಾರೆ ಮೂಜನೆ ಬರ್ಕೆದಿಲ್ಲದಾರು ಪಾದೂರು ತೆಂಕುಮನೆ ಕೊರಪಲು ನಿವಾಸ ಮಡಂಗ್ ತೋಟ ಪಾದೂರು ಅನೇಕ ದಾನಿಲಿಡ್ದ ಬೊಂಬ ಹಿಡ್ದ ದಾನಿಲಿಡ್ದ ಅನೇಕ ರೀತಿಯ ನಮಗ ಕಲೆಕ್ಷನ್ ಮಲ್ದು ಕೊಡ್ತೇರು ಧನ ಸಹಾಯನ ಒದಗಾದು ಕೊಡ್ತೇರು ಅಂಚಿತ್ತಿನ ಶ್ರೀಮತಿ ಬಕ್ಕ ಶ್ರೀ ಕೃಷ್ಣ ಸಿ ಸುವರ್ಣ ತೆಂಕುಮನೆ ಕೊರಪಲು ನಿವಾಸ ಮಡಂಗ್ ತೋಟ ಪಾದೂರು ಬಹುಶಃ ಪ್ರತಿ ಒಂಜಿ ಜವಣ್ಣರ್ನೊಟ್ಟುಗ್ಲ ಪ್ರತಿನಿತ್ಯ ಈ ಗರಡಿಗೆ ಆಗಮಿಸಾದು ಗರಡಿದ ಬಜಾರ್ನೊಟ್ಟುಗು ಸಾಕಾರ ಕೊರಂದು ಬೈದನ ಚಿತ್ರನ ಮಾಮಲ್ಲ ವ್ಯಕ್ತಿ ಅವು ಶ್ರೀಮತಿ ಬಕ್ಕ ಶ್ರೀ ಕೃಷ್ಣ ಸಿ ಸುವರ್ಣ ತೆಂಕುಮನೆ ಕೊರಪಲು ನಿವಾಸ ಮಡಂಗ್ ತೋಟ ಪಾದೂರು ಮೇರ್ನ ಪುದರ್ಲ ಸೂರ್ಯ ಚಂದ್ರಾದಿ ಕಾಲುಮುಟ್ಟಲ ಈ ಒಂಜಿ ಪವಿತ್ರವಾದ ಚಿತ್ರ ಕ್ಷೇತ್ರೋಡು ಮೆರಗಡು ನನ್ನ ಮಿತ್ತಿಗಳ ಮಲ್ಪುನ ಚಿತ್ರ ಸರ್ವ ಕೆಲಸ ಬೆಂಬೆರ್ ಬೈದಲು ಜಯ ಮಲ್ಪಡ ಬಂಪಿನ ಚಿತ್ರ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಸೇರಿದಿನ ಮಾತ ಗಣ್ಯರ್ಲ ಮಾನಾದಿಗೆ ಭಿನ್ನಾದಿಗೆ ಮಲ್ಪಡು ಈ ಬರ್ಲುದ ದಂಪತಿಲಿಗೆ ನನ್ನ ಮಿತ್ತಿಗಳಿಗೆ ಕ್ಷೇತ್ರುಡು ಆಪಿನ ಚಿತ್ರನ ಸರ್ವ ಕೆಲಸಗಳ ಸಹಕಾರ ಸದಾಕಾಲಗಳ ಇಪ್ಪಡು ಸದಾ ಕಾಲಗಳ ಮಲ್ಪುನ ಚಿತ್ರನ ಸರ್ವ ಕೆಲಸ ಜಯಮಲ್ಪಾದು ನಿಗಲಿಗೆ ದೇವರು ಆರೋಗ್ಯ ಭಾಗ್ಯನು ಕರುಣಿಸೋಡ ಬಂದು ಈ ಪೊರ್ತುಡು ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ನನಂಜಿ ಮಾಮಲ್ಲದ ಅನಿಲು ವೇದಿಕೆಡು ಉಲ್ಲೇರು ಶ್ರೀಮತಿ ಬಕ್ಕ ಶ್ರೀ ಕಾಂದೇಶ್ ಭಾಸ್ಕರ್ ವೈ ಶೆಟ್ಟಿ
ಒಳದೂರು ಹೊಸಮನೆ ವೇದಿಕೆಡುಲ್ಲರು ನಮ್ಮನೊಟ್ಟಿಗೂ ಆನೆ ಬಲವನ್ನು ಕೊರೊಂದು ಬೈದಿನಾರು ಕಾಂದೇಶ್ ಶ್ರೀ ಭಾಸ್ಕರ ವೈ ಶೆಟ್ರು ಒಳದೂರು ಹೊಸಮನೆ ನಮಕ್ ಒಳದೂರದ ಒವ್ವೆಂಜಿ ಕಾರ್ಯಕ್ರಮ ಆವಾಡು ಅತನ ಅಮ್ಮ ಕಳತ್ತೂರದ ಒವ್ವೆಂಜಿ ಕಾರ್ಯಕ್ರಮ ಆವಾಡು ಬೆನ್ನೆಲುಬಾದು ಸಹಕಾರ ಕೊರೊಂದು ಬೈದಿನಾರು ಮಾಮಲ್ಲ ದಾನಿಲು ಅವು ಶ್ರೀಮತಿ ಬಕ್ಕ ಶ್ರೀ ಕಾಂದೇಶ್ ಶ್ರೀ ಭಾಸ್ಕರ್ ವೈ ಶೆಟ್ರು ದೈದಿದಾರು ಸನ್ಮಾನ ಪೀಠೋಡು ಒಳಗವಾಡು ಸೇರಿದಿನ ಗಣ್ಯರ ಮಾತೆಲ್ಲರಿಗೆ ಅಭಿನಂದಿಸೋಡು ಬಂದು ಪಡ್ತರು ವಿನಂತಿ ಮಲ್ತೊಂದಿಲ್ಲ ನಮ್ಮನೊಟ್ಟಿಗೂ ಈ ಒಂಜಿ ಕ್ಷೇತ್ರಗೂ ಮಾ ದಾನಿಲಾದ ನಮ್ಮನೊಟ್ಟಿಗೂ ಸಹಕಾರ ಕೊರೊಂದು ಬೈದನ ಚಿತ್ರ ಶ್ರೀಮತಿ ಬಕ್ಕ ಶ್ರೀ ಕಾಂದೇಶ್ ಭಾಸ್ಕರ್ ವೈ ಶೆಟ್ರು ಅಂಚನೆ ಶ್ರೀ ಶಾಂತರಾಜ್ ವೈ ಶೆಟ್ರು ಮಗಲು ಇರುವರೆಗ್ಲ ಅಭಿನಂದನೆಗಳು ನಿಗಲ ಪುದರ್ ಸೂರ್ಯ ಚಂದ್ರಾದಿ ಕಾಲಮುಟ್ಟಲ ಈ ಕ್ಷೇತ್ರುಡು ಮೆರೆಯಾಡು ಆಪಿನ ಚಿತ್ರನ ಸರ್ವ ಕೆಲಸಲ ನಿಗಲ ಸಹಕಾರ ನನತಿಗಳು ಇಪ್ಪಡ ಬಂಪಿನ ಚಿತ್ರನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದು ಕಳತ್ತೂರ್ದ ಪವಿತ್ರವಾದ ಚಿತ್ರನ ಕ್ಷೇತ್ರುಡು ನಿಗಲ ಪುದರ್ ಸೂರ್ಯ ಚಂದ್ರಾದಿ ಕಾಲಮುಟ್ಟಲ ಮೆರಗಡು ಸದಾ ಕಾಲುಗ್ಲ ಈ ಮಣ್ಣದ ಸರ್ವ ಕೆಲಸಗಳ ನಿಗಲ ಸಹಕಾರಿ ಪಡ ಬಂದಿನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ನಡಿ ಬರ್ತರು ಮಲ್ತೊಂದಿಲ್ಲ ಸೇರಿದ್ರೆ ಮಾತೆಲ್ಲ ಜೋರೇನ ಕೈ ಚಪ್ಪಳ ಮುಖಾಂತರವಾದ ಅಭಿನಂದಿಸೋಡು ಶ್ರೀಮತಿ ಬಕ್ಕ ಶ್ರೀ ಕಾಂದೇಶ್ ಶ್ರೀ ಭಾಸ್ಕರ ವೈ ಶೆಟ್ರು ನಾನೊಂಜಿ ಮಾಮಲ್ಲ ದಾನಿಲು ನಮ್ಮ ವೇದಿಕೆಡುಲ್ಲೇರು ಬಹುಶಃ ಕೆಂಜಕ್ಕೆ ಮಲತ್ತ ಮಲೆಡ್ದು ಬೆಮ್ಮೆರ ಬೈದರ್ಲು ಅಮ್ಮಣ್ಣ ಬಣ್ಣಯ ದುಗ್ಗಣ್ಣ ಬೈದರ್ನ ಬೆರಿಪತ್ತು ಬರ್ಪಿನ ಚಿತ್ನ ಪೊರ್ತರು ನಡಿಗುತ್ತದ ಚಾವಡಿದ ಪೊರ್ಲುನ್ ತುಯ್ಯರಿಗೆ ಹಂಚಿತಿನ ನಡಿಗುತ್ತದ ಚಾವಡಿದ ಪೊರ್ಲುನು ತೂದು ಆ ಮನ್ನಡು ಸುರುಕಾದು ನೆಲೆಯಾದಿ ಪವಿತ್ರವಾದ ಚಿತ್ರನ ನಡಿಬೈಲ್ದ ಮನ್ನಡು ಬತ್ತ ನೆಲೆಯಾಪಿನ ಚಿತ್ರನ ಬೆಮ್ಮೆರ ಬೈದರ್ಲು ಅಂಚಿತಿನ ನಡಿಗುತ್ತದ ಶ್ರೀಮತಿ ಬಕ್ಕ ಶ್ರೀ ಗಣೇಶ್ ಶೆಟ್ಟಿ ನಡಿಗುತ್ತು ಮೇರ್ಲ ಸನ್ಮಾನ ಪೀಠೋಡು ಓಲಗೌಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ ಈ ಒಂಜಿ ಜೀರ್ಣೋದ್ಧಾರದ ಕೆಲಸಗೂ ಅಪಾರವಾನ ಚಿತ್ರನ ದಾನವನ್ನು ಮಲ್ತದು ಸಹಕಾರ ಕೊರೊಂದು ಬೈದನಾರು ಶ್ರೀಮತಿ ಬಕ್ಕ ಶ್ರೀ ಗಣೇಶ್ ಶೆಟ್ಟಿ ನಡಿಗುತ್ತು ಕಲತ್ತೂರು ಸೇರಿದಿನ ಮಾತ ಗಣ್ಯಾತಿ ಗಣ್ಯರ್ನಗಲು ಭಿನ್ನಾತಿ ಭಿನ್ನರ್ನಗಲು ಈ ರಡ್ಡು ಗಣ್ಯರ್ನಗಲಿಗೆ ಸನ್ಮಾನ ಮಲ್ಪೋಡು ಬಂದು ಪಡ್ತಾರೆ ವಿನಂತಿ ಮಲ್ತೊಂದಿಲ್ಲ ಕ್ಷೇತ್ರೋಡು ಮೆರೊಂದು ಬೈದನ ಚಿತ್ರನ ಕೆಮ್ಮಲತ್ತೆ ನಾಗಬೆಮ್ಮೆರು ಎರಡ್ಮೂರ ಬೈದ್ಯರ್ಲನ ಮಾಮಲ್ಲ ಪ್ರಸಾದರು ಪೋಡು ಕೊರಪಿನ ಚಿತ್ರನ ಗೌರವಾರ್ಪಣೆ ಸನ್ಮಾನ ಕಳತ್ತೂರು ನಡಿಗುತ್ತು ಶ್ರೀ ಗಣೇಶ್ ಶೆಟ್ಟಿ ಶ್ರೀಮತಿ ಬಕ್ಕ ಶ್ರೀ ಗಣೇಶ್ ಶೆಟ್ಟಿ ನಡಿಗುತ್ತು ಕಳತ್ತೂರು ಮಗಲ ಪುದರ್ ಪುರಪ್ಪು ಸದಾ ಕಾಲುಗುಲ ಕ್ಷೇತ್ರುಡು ಮೆರಗೊಂದು ಬರಡು ಬಂಪಿನ ಚಿತ್ರನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದು ಈ ಕ್ಷೇತ್ರ ಅಪಾರವಾದ ಚಿತ್ರನ ದಾನನ ಮಲ್ದಿನ ಚಿತ್ರ ನಿಗಲಿಗೆ ಸದಾ ಕಾಲುಗುಲ ಕ್ಷೇತ್ರೋಡ ಮೆರೊಂದು ಬೈದನ ಚಿತ್ರನ ಮಾತ ದೈವ ದೇವರನ್ನ ಅನುಗ್ರಹ ಇಪ್ಪಡ ಬಂದು ಈ ಪರ್ತರು ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದಲ್ಲ ಕ್ಷೇತ್ರುಡು ಮೆರೊಂದು ಬೈದನ ಚಿತ್ರನ ಬೆಮ್ಮೆರ ಬೈದಲ್ಲನ ಅನುಗ್ರಹ ಸದಾ ಕಾಲಗಳಿಪ್ಪಡು ನನ್ನ ಮಿತ್ತಗಲಿ ಗರಡಿಡಾಪಿನ ಚಿತ್ರನ ಸರ್ವ ಕೆಲಸಗಳಿಂಗಳ ಸಹಕಾರವನ್ನು ಬಯಸೊಂದು ಧನ್ಯವಾದಗಳು ಸನ್ಮಾನ ಮಲ್ತಿನ ಮಾತೆಗಳ ಅಂಚನೆ ನನೊಂಜಿ ಮಮಲ್ಲ ಗಣ್ಯರು ದಿವಂಗತ ಮುದ್ದು ಪೂಜಾರಿ ಸ್ಮರಣಾರ್ಥ ಅರ್ನ ಮಕ್ಕಳು ಬಕ್ಕ ಮಗಳು ಮಾತೆಲ್ಲ ಸೇರಿದು ಅಪ್ಪೆ ಮಾಯಂದಾಲ್ ದೇವಿನ ಗುಡಿನ ಕ್ಷೇತ್ರಕ್ಕೆ ಸಮರ್ಪಣೆ ಮಲ್ದೊಂಬೈದರು ಪರವಾದ ಗರಡಿದ ಅರ್ಚಕೆರನ ಚಿತ್ರನ ವಿಶ್ವನಾಥ ಮೀನ್ರು ಸನ್ಮಾನ ಪೀಠೋಡು ಓಲಗವಾಡು ಬಹುಶಃ ಅರೆಗೆ ಗೌರವಾರ್ಪಣೆ ಮಲ್ಪುಡಾಯನ ಚಿತ್ರನ ವಿಚಾರ ರಡ್ಡು ವಿಚಾರಡ್ಲುಂಡು ಈ ಕ್ಷೇತ್ರುಡು ಹಿರಿಯರಾದ ಆರೊಂಜಿ ಎಂಕಲ್ನಟ್ಟು ಜವಣರಾದ ಇದ ಮುಟ್ಟಲ್ಲ ತಪಸ್ವಿ ಅದು ಮಾಮಲ್ಲ ತಪಸ್ವಿಯಾರು ದಯಗಂದು ಕೇಣದಂಡ ಬೆಮ್ಮೆರ್ ಬೈದರ್ಲು ಏಪ ಬಾಲಾಲೆಗೆ ಪೊಗ್ಗುದೆರ ಆ ನಿಡ್ದು ಇನಿವರೆ ಮುಟ್ಟಲ್ಲ ಆರೊಂಜಿ ಬೇತೆ ಒವ್ವೇ ಒಂಜಿ ಜಾಗಬೋದು ನೀರಾವಡು ಎಂಚಿನ ಆಹಾರ ಸ್ವೀಕಾರ ಮಲ್ಪಂದೆ ಬೆಮ್ಮೆರ ಬೈದೆಲ್ಲ ನಿರಂತರ ಬಾನ ಚಿತ್ನ ಉಪಾಸನೆ ಮಲ್ತೊಂದು ಬರ್ತದೆ ಈ ಕ್ಷೇತ್ರ ಈತು ಪೊರ್ಲೋಡು ಅಭಿವೃದ್ಧಿ ಅವಡಂದಂಡ ಮಾಮಲ್ಲ ಕಾರಣಕರ್ತೇರು ದಿವಂಗ್ ಶ್ರೀ ವಿಶ್ವನಾಥ ಪೂಜಾರಿ ಗರಡಿ ಮನೆ ಅಂಚನೆ ಅರ್ನ ಧರ್ಮಪತ್ನಿ ಸುಮತಿ ಪೂಜಾರಿ ತಿರುಲ್ಲ ವೇದಿಕೆ ಆಗಮಿಸೋಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ಈ ಒಂಜಿ ಕ್ಷೇತ್ರ ಈತ ಪೊರ್ಲುಡು ಅಭಿವೃದ್ಧಿ ಅವಡಂದಾಂಡ ಈತ ಪೊರ್ಲುಡು ಬೆಳಗೊಡಂದಾಂಡ ಮಾಮಲ್ಲ ಕಾರಣಕರ್ತರು ತುಳುನಾಡ್ದ ಅಸ್ಪತ್ತಾಜಿ ಗರಡಿ ಅವಡು ಅನೇಕ ಗರಡಿಲೆಡು ಹಿರಿಯ ಗರಡಿದ ಪೂಜಾರ್ಲಾದ್ ಬಹುಶಃ ಎಂಕಲೆ ಮಹಾತ್ತರಿಗಳ ಆಸೆ ಎತ್ತಂಡು ಕಳತ್ತೂರು ಗರಡಿದ ವಿಶ್ವನಾಥ ಪೂಜಾರ್ಲನ ಕಾಲೋಡಿ ಈ ಒಂಜಿ ಗರಡಿ ಪಾರಿ ಪೊರ್ಲಾವಡು ಆರ್ನ ಮುಖಾಂತರವಾದ ಎಂಕಲ್ ಮಾತೆರ್ಲಾರಿಗೆ ಸಹಕಾರ ಕೊಡುವಂತ ಚಿತ್ರ ಆಸೆ ಸದ್ಭಕ್ತರನ್ನ ಮಾತಾಡ್ತ ದಯದೀದು ಸೇರ್ತಿನ ಭಕ್ತರ ಮಾತಿರ ಲಕ್ಕುದುಂತುದ ಅರೆಗೊಂಜಿ ಜೋರೇನ ಕೈಚಪ್ಪಳದ ಆಶೀರ್ವಾದ ಕೊರುಡು ಲಕ್ಕುದುಂತುದ ಮಾತಿಲ್ಲ ಜೋರೇನ ಕೈಚಪ್ಪಳದ ಆಶೀರ್ವಾದ ಕೊರುಡು ದಾಯಗಂದ ಕೇಳಂದಾಂಡ ಏತೆ ಮಲ್ಲ ಸ್ವಾಮಿಲಿ ಬರಡು ಈ ಪೊರ್ತುರ ಧೈರ್ಯವಾದವಂತ ವಿಶ್ವನಾಥ ಮೀನೇರ್ ಮಿತ್ತು ಸ್ವಾಮಿಲೇರ್ಲೆಜ್ಜಿರು ಆ ರಾತಮಲ್ಲ ತಪಸ್ವಿ ಆತಮಲ್ಲ ಮೇಧಾವಿ ಇನ್ನು ಬೆಮ್ಮೆರ ಬೈದೆರ್ಲಡ ಸ್ವಾಮಿ ಬೈದೆರ್ಲ ಬಂತಿನ ಚಿತ್ರ ಭಕ್ತಿದ ಪ್ರಾರ್ಥನೆ ಆರು ಬೆಮ್ಮೆರ ಬೈದೆಲ್ಲ ಸಮ್ಮುಖಡು ಮಲ್ತಿರಂದಾಂಡ ಅವು ಖಂಡಿತವಾದ್ಲ ಮೂರ್ದು ಬರ್ಪುಡು ಅಂಚಿತ್ತಿನ ಮಾಮಲ್ಲ ನಮ್ಮ ಗರಡಿದ ಪೂಜಾರ್ಲ ಪಂಪಿನ ನಂಕ ಪೆರ್ಮೆಂಡು ಅಂಚಿತ್ತಿನ ಸಾಧು ಅಂಚಿತ್ತಿನ ಮೇಧಾವಿ ಅಂಚಿತ್ತಿನ ಪೂಜಾರಿ ನಮ್ಮ ಗರಡಿದ ಪೂಜಾರ್ಲು ಶ್ರೀ ವಿಶ್ವನಾಥ ಅಮೀನ್ ಗರಡಿ ಮನೆ ಕಳತ್ತೂರು
ಮೇರೆಗೆ ಸದಾ ಕಾಲಗುಲ ಗ್ರಾಮಸ್ಥರ್ನ ಅಂಚನೆ ಈ ಕ್ಷೇತ್ರ ಮೆರೊಂದು ಬೈದನ ಚಿತ್ತನ ಮಾತ ದೈವ ದೇವರ್ನ ಬೆಮ್ಮೆರ ಬೈದರ್ಲನ ಆಶೀರ್ವಾದ ಸದಾ ಕಾಲಗುಲ ಇಪ್ಪಡು ಆರ್ನ ಆರೋಗ್ಯ ಸದಾ ಕಾಲಗುಲ ಎಡ್ಡವಡು ಈ ಕ್ಷೇತ್ರದ ಬೆಮ್ಮೆರ ಬೈದರ್ಲನ ಸೇವೆ ನನಮಿತ್ತಗಳ ಮಲ್ತದು ಬರ್ಪಿನ ಸಾವಿರಾರು ಭಕ್ತರ್ನ ಕಷ್ಟ ಪರಿಹಾರಗು ಬೆಮ್ಮೆರ ಬೈದರ್ಲಡ ಪ್ರಾರ್ಥನೆ ಮಲ್ಪನ ಚಿತ್ತ ಸೌಭಾಗ್ಯ ಅರ್ನ ಪಾಲಗು ಒದಗದ ಬರಡು ಬಂದು ಈ ಪೊರ್ತರು ಸೇರ್ತಿನ ಚಿತ್ತ ಮಾತೆರ್ಲ ಜೋರಾಯನ ಒಂಜಿ ಕೈ ಚಪ್ಪಣದ ಮುಖಾಂತರವಾದ ಶ್ರೀಮತಿ ಬಕ್ಕ ಶ್ರೀ ವಿಶ್ವನಾಥ ಪೂಜಾರಿ ಗರಡಿ ಮನೆ ಆರ್ನ ತಪಸ್ಸಿಗ ದೇವರು ಒಲಿಯಾಡು ಆರ್ನ ತಪಸ್ಸಿಗ ಬೆರ್ಮೆರ ಒಲಿಯಾಡು ಆರ್ನ ಪ್ರಾರ್ಥನೆಗ ಬೆರ್ಮೆರ ಒಲಿಯಾಡು ಪನ್ಪಿನ ಚಿತ್ನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದು ವಿಶ್ವನಾಥ ಮಿನರಿಗೆ ನಿಗಲ ಮಾತಿರ್ನ ಆಶೀರ್ವಾದರು ನನಾತ್ ಕಾಲ ಮುಟ್ಟಲ ಬೆಮ್ಮೆರ ಬೈತನ ಸೇವೆ ಮಲ್ಪನ ಚಿತ್ನ ಸೌಭಾಗ್ಯ ಆರೋಗ್ಯ ಭಾಗ್ಯ ದೇವರು ಕರುಣಿಸೋಡ ಬಂದು ಈ ಪಡ್ತಾರೆ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದು ಪುಗ ವಿಶ್ವನಾಥ ಮೀನ್ರ ವಿಶ್ವನಾಥ ಪೂಜಾರ್ಲೆ ಇರ್ನ ಆಶೀರ್ವಾದ ಎಂಕಲಿಗೆ ಮಾತಿರಗಳಬಹುದು ಇರ್ನ ಆಶೀರ್ವಾದ ಎಂಕಲ್ ಇತ್ತಂದಂಡ ಬೆಮ್ಮೆರ ಬೈತನ ಆಶೀರ್ವಾದ ಇತ್ತಿಲೆಕ್ಕ ವನ್ಪಿನ ಬಾತಿನ ಬಂದು ಸನ್ಮಾನ ಮಲ್ತಿನ ಚಿತ್ತನ ಮಾತಿರಗಿಲ ಮೋಕ್ಯದ ಸುಲ್ಮೆಸ ಒಂದೊಂದುಲ್ಲೆ ಬಹುಶಃ ಇದು ಮಾತ ಗೌರವಾರ್ಪಣೆ ಅಂಡು ನನಾತ್ ಗೌರವಾರ್ಪಣೆ ಬಾಕಿ ಉಂಡು ಆಯ್ತು ನಡುಟು ನಾವು ಮಾತಿಲ್ಲ ಒಂಜಿ ಧಾರ್ಮಿಕ ಉಪನ್ಯಾಸ ನೀ ಪಡ್ತುಡು ಕೇನೋಡಾತನ ಅವು ಗಣ್ಯರುಗಳು ಮಾತಿರ್ಲ ನಿಗಲ ಪೀಠೋಡ ಹಸಿನರೋಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ ಧಾರ್ಮಿಕ ಉಪನ್ಯಾಸನ ಕೊರ್ರೆ ಬೈತಾರೆ ಡಾಕ್ಟರ್ ಗಣೇಶ್ ಅಮಿನ್ ಸಂಕಮಾರ್ ಬಹುಶಃ ಆರ್ನ ಪಾತೆರ ಕೇನೋಡಾಯಿನ ಆರ್ನ ಪಾತೆರ ಕಿಬಿ ಕೊಡ್ದು ಕೇನೋಡಾಯಿನ ಆರ್ನ ಪಾತೆರ ಕೇನಿಯಾಡ ಆ ಖಂಡಿತ ಬದಲ ಪರಿಪಾಲನೆ ಮಲ್ಪಡಾಯಿನ ಪಿಲಿಪೆತ್ತ ಗೊಬ್ಬಿ ಸತ್ಯದ ಮಣ್ಣು ಕಳತ್ತೂರು ಗರಡಿದ ಬೆರ್ಮೆರೆ ಚಾವಡಿ ಮುದ್ದು ಪೂಜಾರಿ ದೊಂಪ ನೀರು ಕಡಲು ಪೇರು ಕಡಲು ನಂಜಿ ಕಡಲು ಮಂಜಿ ಕಡಲು ಅಲ್ಲಿ ಕಡಲು ತುಲ್ಲಿ ಕಡಲು ಕತ್ತೆರಿ ಕಡಲು ಮುತ್ತೆರಿ ಕಡಲು ನೆತ್ತೆರಿ ಕಡಲು ಏಳೇಳ ಕಡಲ್ದ ನಡುಟು ಕೀಳು ಕಂಚಿ ಮೇಲು ಕಂಚಿ ಕಲ್ಲೆ ಕಂಚಿ ಕಲಸ ಕಂಚಿ ಕಂಚಿ ಕಡಂಗಂದ ಎರಮನೆಡು ಬಲತ್ತಿಡು ಇತ್ತುಂಡು ಬಲಬಾರಿ ನಂದನ ಎಡತ್ತಿಡು ಇತ್ತುಂಡು ಎಡಬಾರಿ ನಂದನ ನಡುಟುತ್ತಿನ ನಡುಬಾರಿ ನಂದನೊಡು ಜಾತಿ ಸಂಪಗೆ ನೀತಿ ಕೇದಗೆ ಮುಗುರು ಮಲ್ಲಿಗೆ ಕೆಕ್ಕೇಯಿ ಕೇದೈದ ನಡುಟು ಬಲತ್ತ ಪುಗೆಲಿಗೆ ಬಂಗಾರೆನ್ನ ಜನಿಯಾರ ದತ್ತ ಪುಗೆಲಿಗೆ ಬೊಲ್ಯನ್ನ ಜನಿಯಾರ ಕರಿಯ ಸಂಕಮಾಲೆ ಬೊಲ್ಯ ಸಂಕಮಾಲನ ಐತ ಸಿಂಗಾರ ಮಲ್ತೊಂದು ಮುತ್ತಿ ತಾಮರೆದ ಮದೆಟ್ಟು ಉದಿಯ ಬೆಂದೆರು ಎಂಕಲೆ ಜಯವುಲ್ಲ ಬೆಮ್ಮೆರಿ ಪಡೆದು ಬೈದೆರ್ಲೆನ ಉದಿಪುದ ಮದಿಪುಡು ಬರ್ಪಿನಂಚಿನ ಉಜ್ಜಿ ಪಾತೆರ ಯಾಂದೇನು ಮುಲ್ಪ ದಾಯ ಪಂಡೆ ಅಂದುಕೇಂಡ ಬೆರ್ಮೆರು ಬೈದೆರ್ಲು ಪಂಡದೇ ನಮ ತುಳುನಾಡು ಪೂಜನೆ ಮಲ್ತೊಂದು ಕರಿನ ಒಂಜಿ 400 ವರ್ಷೋಡ್ದಿಂಚಿ ಬೈದಿನಂಚಿನ ಸಾಂಸ್ಕೃತಿಕ ಸಾಮಾಜಿಕ ಅಂಚನೆ ಧಾರ್ಮಿಕ ಚರಿತ್ರೆ ಇತ್ತಿನಂಚಿನ ತುಳುನಾಡದ ಗರಡಿಲು ಇತ್ತೆ ವಿನಯ ಕುಮಾರ್ ಸೊರಕೆ ಮಾಜಿ ಸಂಸದರು ಪಂಡಿ ಲೆಕ್ಕ ಇಡೀ ತುಳುನಾಡದ ಸಾಂಸ್ಕೃತಿಕ ಚರಿತ್ರೆನು ಶ್ರೀಮಂತಿಕೆನು ಜಾತಿ ಕಟ್ಟದ ಸಾಮರಸ್ಯನು ಇನಿಕ್ಕಲ ಆ ಧಾರ್ಮಿಕ ಚೌಕಟ್ಟದ ಶಿಸ್ತುನು ಬುಡಂದೆ ಉರಿದನಂದಾಂಡ ಅವು ಗರಡಿದ ಆರಾಧನೆ ಮಾತ್ರ ಅಂದು ಪಂಡ ತಪ್ಪತ್ತು ಇಡೆಗೆ ಎಂಕೊಂಜಿ ಬರ್ಪಿನಂಚಿನ ಮಲ್ಲ ಯೋಗನು ನಮ್ಮ ಶಾಸಕರು ಒದಗಾದ ಕೊರಿಯರು ಎಂದು ಪಂಡ್ರೆ ಇಂಕ ದಿಂಜ ಖುಷಿ ಆಪುಂಡು ಕೋಡಿ ಸಂಜೀವ ಪೂಜಾರ್ಲು ಒಲ್ಪ ಕೋಡಿಡೆ 101 ಇಡೆ ಬನ್ನಾಗ ಎಂಕ್ ತೋಜಿದಂಡು ಒಂದು ಓಡೆಲೆ ತೊಂಪೋಪೇರು ಎಂದು ಅಂಡ ಇಡೆಗೆ ಬತ್ತದ ತೂನಾಗ ಈ ಕಳತ್ತೂರು ಪನ್ಪಿನವೋ ಒಂದೊಂಜಿ ಕೃಷಿ ಪ್ರಧಾನವಾಯಿನಂಚಿನ ವ್ಯವಸ್ಥೆ ಇತ್ತಿನಂಚಿನ ಕಳ ಪನ್ಪಿನನೇ ಅವು ಕೃಷಿತ್ತ ಕಳ ನಮ್ಮ ಕಳಂಜಿ ಎಂದು ಏರೇನು ಪನ್ಪ ಅವು ಕಂಡದ ಕಳ
ಅಂಚಿತ್ತಿನ ಲೋಕೊಗು ನುಪ್ಪುನಾಡ್ದಿನಂಚಿನ ವಿಶ್ವನಾಥ ಪೂಜಾರ್ಲೆನಂಚಿನ ಹಿರಿಯರು ಬೆಂತಿನಂಚಿನ ಬೆಗರು ಜಪುಡಾದಿನಂಚಿನ ಕನನೀರಿಡು ಕೈದೆಕ್ಕದು ಆನಿಡ್ದು ಇನಿ ಮುಟ್ಟ ಬೆಮ್ಮೆರು ಬೈದೆರ್ಲೇನು ನಂಬೊಂದು ಬೈದಿನಂಚಿನ ಈ ಪುಣ್ಯದ ಮಣ್ಣಿಡು ನಡೆದಿನಂಚಿನ ಇನಿತ್ತ ಬ್ರಹ್ಮ ಕಲಶ ಬಾರಿ ಪೊರ್ಲುಡಾತಂಡು ಆ ಗರಡಿದ ಪೊರ್ಲುನು ತೂನಾಗ ಬಂಜಿ ದಿಂಜಿದು ಬರ್ಪುಂಡು ದಾಯಗಿಂದು ಕೇಂಡ ಯಾಕಡೆ ಗುರ್ಮೆ ಸುರೇಶ್ ಶೆಟ್ಟಿ ಪಂಡಿಲೆಕ್ಕ ಇನಿ ನಂಗೆ ಮಾತಲ ಉಂಡು ಅಂಡ ಆರೋಗ್ಯ ಇಜ್ಜಿ ಆರೋಗ್ಯ ಒಲ್ಪ ತಿಕ್ಕೊಡು ನಂಗೆ ದಿಂಜ ಕುಶಿತ್ತ ಸಂಗತಿ ದಾದ ಅಂದ್ಕೇಂಡ ಇನಿ ಈ ಧರ್ಮ ಗದ್ದಿಗೇಡು ಓಲಗಾತಿನಂಚಿನ ಈತ್ ಜನ ಹಿರಿಯರುಲ್ಲೇರು ಐಟಿ ಎಂಕ್ ಸಾಯನ ವೈದ್ಯರು ಏರು ಅಂದ್ಕೇಂಡ ನಮ್ಮ ವಿಶ್ವನಾಥ ಪೂಜಾರಲು ಕೋಟಿ ಚೆನ್ನಯ್ಯರು ಏರು ಅಂದ್ಕೇಂಡ ಕರಿನ ಎತೋ ವರ್ಷೋಡ್ದಿಂಚಿ ತುಳುನಾಡು ವರ್ಮೆ ತಿರ್ಗದು ಗರಡಿಲ್ನ ಜೀರ್ಣೋದ್ಧಾರದ ಕೆಲಸಡು ಬೆರಿಸಾಯ ಕೊರ್ತಿನಂಚಿನ ಒಂಜಿ ಕಾಲೋಡು ಯಾನು ರಾಜಕೀಯದ ಜನಕುಲೇನು ತೂನಗ ಒಂಜಿ ಪೊರ್ಲು ತೂದು ಮರಲಾತೆ ಅಂದ ಅವು ವಿನಯ್ ಕುಮಾರ್ ಸೊರಕೆ ನಮ್ಮ ಮಾಜಿ ಸಂಸದರು 6 ಕೋಟಿನ ಸ್ಥಾನೋಡು ಇನಿ ಎಂಕಿ ಈ ವೇದಿಕೆಡು ತೋಜೊಂದುಲ್ಲೇರು ಗುರ್ಮೆ ಸುರೇಶ್ ಅಣ್ಣೆ ಚೆನ್ನಯ್ಯನ ಸ್ಥಾನೋಡು ತೋಜೊಂದುಲ್ಲೇರು ಬಂದುಲೆ ಯಾನ್ ಒಂಜಿ ಪಾತೆರ ದಾಯಗಿ ಇವಂದೇನು ಪನ್ಪೆ ಅಂದ್ಕೇಂಡ ಆನಿ ಕೋಟಿ ಚೆನ್ನಯ್ಯರು ಅಗಪುನಂಚಿನ ಪೊರ್ತುಡು ಮೂಜಿಬೂಡುದ ಬಲ್ಲಾಳ್ನಕುಲು ಒಂಜಾದ ಅಕುಲು ಅಂಕದ ಕಲಕ್ಕೆ ಜತ್ತದು ದೇವಣ್ಣ ಬಲ್ಲಾಳ್ರೆಡ ಅಂಕ ಬಚ್ಚಿರೆನುದೆ ತೊಂದು ತಂಕದರ್ಪುಡು ಅಕುಲು ಅಂಕದ ಕಲಕ್ಕೆ ಜಪ್ಪುನಗ ಬಾರಿ ಪೊರ್ಲುಡು ಜತ್ತೇರು ಐಡ್ದು ಬೊಕ್ಕ ಇನೆ ಕಡೀದು ಪೋಯರು ಆನಿ ಅಂಗಸಾಧನೆದ ಕೇಂದ್ರ ಆದಿತ್ತಿನಂಚಿನ ಗರಡಿಲು ಆನಿದ ರಾಜಕೀಯ ಚರಿತ್ರೆಡು ಅವು ಧಾರ್ಮಿಕ ಕೇಂದ್ರ ಅದು ಪರಿವರ್ತನೆ ಆಂಡ್ ಪನ್ಪಿನವು ಒಂದು 450 ವರ್ಷದ ಚರಿತ್ರೆ ಏಪ ಇನಿಕ್ ಗರಡಿ ಪನ್ಪಿನವು ಅವು ತುಳುನಾಡದ ಸರ್ವ ಜಾತಿದ ಜನಕುಲೆಗೆ ಅವೊಂಜಿ ಧಾರ್ಮಿಕ ಕೇಂದ್ರ ಆದೀನಿ ತೋಜೋಡು ಉನ್ನಾಂಡ ಬೇಯ್ಪಾದಿ ಬಾರು ಮುಂಗೆ ಬತ್ತಿನಲ್ಪ ಪಿಲಿಪೆತ್ತ ಗೊಬ್ಬಿನಲ್ಪ ಎಂಕುಲು ಅಲ್ಪ ಎಂಕಲಿನ ನಂಬುಲೇ ಪಂಡದು ಆನಿದ ದಿನೊಟ್ಟು ಬಲ್ಲಾಳ್ರೆಗೆ ಕೊರ್ತಿನಂಚಿನ ಪಾತೆರ ಕೋಟಿ ವೈದ್ಯ ಕೊರ್ತಿನಂಚಿನ ಪಾತೆರ ಅಂಚಿತ್ತಿನ ವೈದ್ಯ ಶಕ್ತಿ ನಮ್ಮ ಈ ತುಳುನಾಡುಡುಂಡು ಇನಿ ಈತ್ ಜನ ಹಿರಿಯರೇನು ಮುಲ್ಪ ತಮ್ಮನ ಬಲ್ಮನ ಮಲ್ತಂಡು ದಾಯಗೆ ಮುಲು ಈತು ಜನ ಅಪ್ಪೆಲ್ಲುಲ್ಲೇರು ಈತು ಜನ ಜವನೇರುಲ್ಲೇರು ಒಂಜಿ ಊರುಡು ನೇನು ಈ ಗರಡಿದ ಊರುಗು ಬನ್ನಗ ತೂನಗ ಎಂಕು ತೋಜುಂಡು ಆನಿದ ಕಾಲೋಡು ಸತ್ಯೋಡು ಬತ್ತಿನ ಕಲೆಗೆ ತಿಗಲೆಡು ಸಾದಿ ಕೊರ್ಪ ಅನ್ಯಾಯ ಅಂಕರ ಅಧರ್ಮೋಡು ಬತ್ತಿನ ಕಲೆಗೆ ಸೂರ್ಯದ ಮುನೆಟ್ಟು ಸಾದಿ ಕೊರ್ಪ ಸತ್ಯ ಗೆಂದಾದು ಕೊರ್ಪ ಪಂತಿಂಚಿತ್ತಿನ ಇನವುಳ್ಳ ಬಂಟೇರು ಕೋಟಿ ಚೆನ್ನಯ್ಯರೇನು ಅಂದು ಮಲ್ದಿನಂಚಿನ ಅರಸು ಪೆರುಮಾಳು ಬಲ್ಲಾಳ್ರು ಆನಿ ಪಡುಮಲೆತ್ತ ಕಾಡಿಡೆಂಚ ಬಾಂಟೆದೇರೊಂದು ಬೈದೇರ ಅವೇ ರೀತಿದ ಒಂಜಿ ಪ್ರಾಕೃತಿಕವಾಯಿನಂಚಿನ ನಿಜ ಮಣ್ಣದ ಸುರ್ಪೋನು ಮುಲ್ಪ ತೂವರೆ ಸಾಧ್ಯ ಉಂಟು ಎಂಕ್ ಕೋಟಿ ಚೆನ್ನಯ್ಯ ಕತೆ ದಾಯ ಮುಖ್ಯ ಪುಣು ಒಂದು ಕೇಂಡ ಇನಿ ಬೆರ್ಮ ಶಕ್ತಿದ ನಡುಟ್ಟು ಆ ಕತೆ ಬುಲೆದು ಬೈದಂಡು ಬೆರ್ಮೆರಿ ಏರು ಪಣದು ನಮ್ಮ ಇನಿಕ್ಕಲ ನಾಡೊಂದುಲ್ಲ ಬೆರ್ಮೆರಿ ಏರು ಅಂದು ಏರೆಗಲ ಗೊತ್ತುಜಿ ಬೆರ್ಮೆರಿ ಏರು ಬೆರ್ಮೆರು ನಿಜವಾದ ನಮ್ಮ ಅಮ್ಮೆನೇ ಬೆರ್ಮೆ ಇಡೀ ತುಳುನಾಡದ ದೈವಲೆಗೆ ಮೂಲ ಶಕ್ತಿಯೇ ಬೆರ್ಮೆ ಅವು ಮಣ್ಣದ ಶಕ್ತಿ ಅವು ಬೆರ್ಮೆ ಐಡ್ದು ಬೊಕ್ಕ ಮಾತ ದೈವಲೋ
ಆ ಬ್ರಹ್ಮಶಕ್ತಿದ ಉಲೈ ಉಲ್ಲ ಪನ್ಪಿನೆಕ್ಕೆ ಈ ಕೋಟಿ ಚೆನ್ನಯ ಕಥೆನೇ ಒಂಜಿ ಉದಾಹರಣೆ ಆದುಂಡು. ಸೂರ್ಯನಾರಾಯಣ ದೇವರು ಉಂಡು ಮಲ್ದಿನಂಚಿನ ರಡ್ಡೆ ಕೇಂಜವ ಪಕ್ಕಿಲು, ತಗೆತಂಗಡಿ ಆದ ಇತ್ತಿನಂಚಿನ ಕೇಂಜವ ಪಕ್ಕಿಲು. ಸೂರ್ಯನಾರಾಯಣ ದೇವರಿಡ ಹೊರಕೆಯನ್ನು ಎಂಕುಲು ಕಂಡನೆ ಬುಡದಿ ಆದ ಬದುಕೋಡು, ಎಂಕಲೆಗೆ ತೆತ್ತಿದಿ ಓಡು, ಎಂಕಲ್ನ ಸಂತಾನ ಪುಲೆಪ ಓಡು ಪಂಡದು ಅಕುಲು ಸೂರ್ಯನಾರಾಯಣ ದೇವರಿಡಕೆಯನ್ನು ಅಂಚ ತಂಗಡಿ ಆದಿತ್ತಿನಂಚಿನ ಆ ಪೊಣ್ಣು ಕೇಂಜವೆದಿ ಬೊಡೆದಿಯಾದ ಆಲು ಬಂಜಿನಾಲಾಪಿನಿ ಅಲೆಗೆ 7 ಕಡಲ ಕಡಪ ಇತ್ತಿನಂಚಿನ ತಾಮರೆದ ಪೂತ್ತ ಮರೆತಿನೋಡು ಉಂದಾಪಿನಿ ಆಲ್ನ ಬಯಕೆದ ಗುಣನು ತೆಲಿಪರೆಬೋಡಾದ ಆಣು ಕೇಂಜವೆ ಆ 7 ಕಡಲ ಕಡಪ ಪೋದು ಆ ತಾಮರೆಗೆ ಕೊಕ್ಕು ಪಾಡ್ನಗ ಸೂರ್ಯ ಕಂತುನು ತಾಮರೆ ಮುಚ್ಚುನು ಅಪಗ ಕೇಂಜವನ ಕೊಕ್ಕು ಐಟು ತಿಕ್ಕೊಂದು ಬರಂದೆ ಪೋಪಿನಿ ಮೂಲು ಪೊಣ್ಣು ಕೇಂಜವೆದಿ ಕನನೀರು ದೆತ್ತದು ಎನ್ನ ಕೇಂಜವೆ ಬತ್ತೆಂದಾಂಡ ಯಾನು ಸುರುತ್ತ ತೆತ್ತಿನ ಸೂರ್ಯನಾರಾಯಣ ದೇವರಿಗೆ ಅರ್ಪಣೆ ಮಲ್ಪುವೆ ಪಂಡದು ಆಲು ಭಾಷೆ ಕೊರ್ಪಿನಿ ದೇವರಿಗೆ ಅರ್ಪಣೆ ಮಲ್ಪರೆ ಆಲು ಅನುಮಲ್ಪುನು ಅಂಚಿನ ಕೇಂಜವೆ ಬರ್ಪಿನಿ ಸುರುತ್ತ ತೆತ್ತಿನ ಸೂರ್ಯನಾರಾಯಣ ದೇವರಿಗೆ ಅರ್ಪಣೆ ಮಲ್ಪುನಗ ರೆಂಕೆನ ಮೊಡೆದು ಕಡಲ ತಾದಿಯೇ ಬೋನಗ ಆ ತೆತ್ತಿ ಕಡಲಿಗೆ ಬೂರ್ನು ಇಂಚಿತ್ತಿನ ಕತೆ ದುಂಬು ಪೋಪುಂಡು ಒಂದು ಬೆರ್ಮ ತೆತ್ತಿದ ಕತೆ ನಮ್ಮ ಮಾತೆರ್ಲ ಈ ಬೆರ್ಮ ತೆತ್ತಿದ ಉಲೈ ಉಲ್ಲ ನಮ ಅಂಚಿತ್ತಿನ ಬೆರ್ಮ ತೆತ್ತಿದ ಕತೆ ಇಡೀ ಕೋಟಿ ಚೆನ್ನಯ ಕತೆಟ್ಟು ನಂಗೆ ಆ ತೋಜೊಂದುಂಡು ಅಂಚಿನ ಕತೆನು ಇನಿ ಬರ್ಜಿಯವು ಕತೆ ಅತ್ತು ಇನಿ ನಂಗೆ ದೃಷ್ಟಾಂತ ಅದು ನಂಗೆ ತೋಜೊಂದುಂಡು ನಮ್ಮ ತುಳುನಾಡು ಆನಿ ಅಜಿಪತ್ತಾಜಿ ಗರಡಿ 33 ತಾವು ಆನಿದ ಕಾಲೋಡು ಆನಿ ಇತ್ತಿನವು ಅಂಡ ಅಪಗ ಗರಡಿಲು ಆರಾಧನಾ ಕೇಂದ್ರ ಆದಿತ್ತುಜಿ ಗರಡಿಲು ಅಂಗ ಸಾಧನದ ಕೇಂದ್ರ ಆದಿತ್ತುಂಡು ಗರುಡೆರೇನು ಸೃಷ್ಟಿ ಮಲ್ಪುನಂಚಿನ ಕೇಂದ್ರ ಆದಿತ್ತುಂಡು ಬೊಕ್ಕೊರಿಯ ಗಾತ್ರ ಜುವ ಕೊರ್ಪಿನ ಅರಸು ಗಾತ್ರ ಜುವ ಕೊರ್ಪಿನ ಜವನೆರೇನು ಅಲ್ಪ ಸೃಷ್ಟಿ ಮಲ್ಪುನಂಚಿನ ಆ ಕೇಂದ್ರ ಅದು ಆ ಗರಡಿ ಮನೆಕ್ಕುಲು ಇತ್ತುಂಡು ಆ ಗರಡಿಲು ಕೋಟಿ ಚೆನ್ನೈರಿಡ್ದು ದುಂಬಿತ್ತುಂಡು ಅಂಡ ಆ ಗರಡಿಡೆ ಅಂಗ ಸಾಧನೆ ಮಲ್ತದು ವೀರಪುರುಷರಾದ ಮೆರೆಯಿನಂಚಿನ ಸತ್ಯಧರ್ಮನು ಮೆರೆಯಿನಂಚಿನ ಆ ಕೋಟಿ ಚೆನ್ನೈಯರು ಅಕಲ್ನ ಅಕೇರಿದ ಕಾಲೋಡು ಎಂಕಲ್ನ ಪುದರ್ಡು ಗರಡಿ ಕಟ್ಟಾಲೆ ನಿಕುಲು ಒಂಜಪ್ಪೆ ಬಾಲೆ ಲೆಕ್ಕ ಬದುಕಲೆ ನನ ಮೂಲು ನಿಕಲ್ನ ಉಲೈ ಪಗೆ ಕಟನೊಚ್ಚಿ ಪನ್ಪಿನಂಚಿನ ಸಾಮರಸ್ಯದ ಬದುಕನು ಬಲ್ಲಾಳ್ರನ ಕಲೆಗೆ ಕೊರ್ತಿನಂಚಿನ ವೈದ್ಯ ಶಕ್ತಿಲು ಕೋಟಿ ಚೆನ್ನೈರು ಸಾಮಾನ್ಯದ ಶಕ್ತಿಲತ್ತು ಒಲಿಮದೆಟ್ಟು ಇನಿಕ್ಕಲ ಉಲ್ಲೇರು ಬೈದೆರ್ಲೆ ಗರಡಿಡು ನೇಮದ ಪೊರ್ತುಡು ಬೈದೆರ್ಲು ಒಲಿಮದೆರ್ದು ಜಪ್ಪುನು ಒಂದು ಪನ್ನಗ ಅವು ಇಡೀ ನಮ್ಮ ಮೇಯ್ ಕೊಕ್ಕೆರು ನಂಚಿನ ನರಮಾನ್ಯನ ಬದುಕಿಗೆ ಐಡ್ದು ಮಿತ್ತದ ಒಂಜಿ ಶಕ್ತಿ ಇಜ್ಜಿ ಪನ್ಪಿನಂಚಿನೇನು ನಮ್ಮ ಗರಡಿದ ಮಾತ ಆ ನಡೆಕ್ಲೆಡೆ ನಮ್ಮ ತೂವರೆ ಆ ಸಾಧ್ಯ ಉಂಡು ಪನ್ಪಿನೇನಿ ಪೊರ್ತುಡು ಪಂಡೊಂದು ಎನ್ನ ಅಮ್ಮೇರು ಒಂಜಿ ಕತೆ ಪನೊಂದಿತ್ತೇರಪಗ ಪಾತೆರ್ನ ಪೊರ್ತತ್ತು ಕಲಾ ಸಂಗಮದ ಗಾಡಿ ಬತ್ತಂಡು ವಿಜಯಕುಮಾರ್ ಕೊಡಿಯಾಲ್ ಬೈರೇನ ಛತ್ರಪತಿ ಶಿವಾಜಿ ಲಕದುಂತುನ ಪೊರ್ತ ಒಂದಿತ್ತಂಡು ಒಂದು ಮುಲ್ಪತ್ತೆ ಪಾತೆರ್ನಂದ ಅಂಡ ಪೋನಗನೆ ಹಾಕಲು ತೂದು ಪಂತೇರು ಆ ಈಜನ ಉಂಡ ಮಾರಾಯ ಇನಿ ನನ್ನ 1 ಗಂಟೆ ಪಾತೆರು ಒಂದು ಅಂಚಾದ ಯಾನು ಪಾತೆರ್ರೆ ತಯಾರಿಜ್ಜಿ ಆಂಡ ಗುರ್ಮೆ ಸುರೇಶ್ ಅಣ್ಣೆ ತುಳುನಾಡದ ಮಂಕುತಿಮ್ಮ್ಯಾರ್ ಡಿವಿಜಿನ ಕಗ್ಗ ಪಂದ್ರೆ ಸುರುಮಲ್ತೇರ್ಡ ಗಂಟೆ ಕಟ್ಲೆ ಪೋಪೇರು ಅಂಡ್ ಆರು ಲೆತ್ತಿನ ಕಾತ್ರ ಆತುದು ರೋಡ್ದಿಡೆ ಬತ್ತದು ಯಾನು ಇಂಚನೆ ಪೋಪಿನ ಸರಿಯತ್ತು ಎಂದು ಪಣ್ಣೊಂದು ಅಮ್ಮೇರು ಪನೊಂದಿತ್ತೇರು ಜಪುಡಾದ ಅಂಕಲಿನ ಕತೆ ಪನ್ಪಿನಿ ಹಿರಿಯರು ಎಂಚ ಪನೊಂದಿತ್ತೇರು ತೂಲೆ ನಮ್ಮ ಕಣ್ಣಿಗೆ ಕಟ್ಟು ಲೆಕ್ಕ ಕಥೆಯನ್ನು ಪನೊಂದಿತ್ತೇರು ಒಂಜಿ ವಿಶೇಷ ಎಂಚಿನ ಅಂದ್ಕೇಂಡ ನಮ್ಮ ರಾಮಾಯಣ ಓದುವ ಮಹಾಭಾರತ ಓದುವ ಐಟ್ ರಾಮನ ಬಡೆದಿ ಸೀತೆನ ಕತೆ ದಾದ ಅಂದು ನಂಗೆ ಗೊತ್ತುಂಡು ದ್ರೌಪದಿಗೆ ಮಹಾಭಾರತ ಆತಿನ ಅನ್ಯಾಯ ದಾದ ಅಂದು ನಂಗೆ ಗೊತ್ತುಂಡು ಆಂಡ ಅವರು
ಒಂಜಿ ಅಪ್ಪೆ ಬಾಯಂಗ ಒಂದುಲ್ಲೇರು ದಾಯಂದು ಪನ್ನಾಗ ಧಾರ್ಮಿಕ ಸಭೆ ಪನ್ಪಿನ ಅವು ಬಾಯಂಗ ಒಂದನ್ನೇ ಉಪ್ಪು ನಂಚಿನ ಆ ಪೊರ್ತು ಒಂದು ಎನ್ನದು ನಾಟಕ ಶುರುವಾರ ಅನ್ನಗತ್ತೆ ಜನ ಬರ್ಪೇರು. ಅಂಚ ಆ ಕೋಟಿ ಚೆನ್ನಯ್ಯ ಕತೆಟ್ಟು ಬರ್ಪಿನ ಸಾಯನ ವೈದ್ಯರು ವಿಶೇಷದಾದ ಅಂದು ಕೇಂಡ. ಆ ಸಾಯನ ವೈದ್ಯರು ವಾ ಕಾವ್ಯಡು ದಾಂತಿನಂಚಿನ ಒಂಜಿ ಶಕ್ತಿಯವು ಬ್ರಾಣೆರೆ ಇಲ್ಲಡೆ ಮಧುಮಲಾಯಿನಂಚಿನ ಪೊಣ್ಣು ಕಣ್ಣಿಗೆ ಕುಂಟು ಕಡದು ಕಾಡಿಗೆ ಬುಡ್ತಿನಂಚಿನ ಪೊರ್ತುಡು ಮುರ್ತೆಗೆ ಪೋಯಿನ ಸಾಯನ ವೈದ್ಯರು ಪರಿಸ್ಥಿತಿನ ತೆರೆಯೊಂದು ತಾರೆಡ್ದು ಜತ್ತದು ಇಂದದ ಮರಡ್ದು ಜತ್ತದು ತನ್ನ ಒಕ್ಕೊಡುತ್ತಿನಂಚಿನ ಒಂಟಿ ಬೈರಾಸನ ಆಲ್ನ ಸೊಂಟೊಗು ದಕ್ಕದು ಆಲ್ನ ಮಾನ ಮುಚ್ಚಿದು ಅಲೇನು ತಂಗಡಿಯಿಂದ ತರ್ಕದು ತನ್ನ ದುಂಬುಡೆ ಮಲ್ತದು ಇಲ್ಲಡೆಲೆ ತೊಂದು ಬರ್ಪೇರು ಸಾಯನ ವೈದ್ಯರು ಸುವರ್ಣ ಕೇದಗೇನು ಇಲ್ಲಡೆಲೆ ತೊಂದು ಬರ್ಪೇರು ತಂಗಡಿ ದೇಯಿಂದ ಲೆಪ್ಪುವೇರು ತನ್ನ ಬುಡೆದಿ ಸೊನ್ನೆ ಸೋಮುನ ಒಪ್ಪಿಗೆ ದೆತ್ತೊನುವೇರು ಅರಸು ಬಲ್ಲಾಳ್ರೆನ ಅನುದೆತ್ತೊನುವೇರು ಆನಿದ ಕಾಲೋಡು ಒಂಜಿ 4ನೇ ಶತಮಾನದ ಪಿರವು ತನ್ನ ಜಾತಿ ಕಟ್ಟಿಗ ಪೊಣ್ಣನು ಸೇರವೆರು ವಾ ಕಾವ್ಯಡು ಉಂಡು ತುಲೆ ಇನಿಕ್ಕಲ ನಮ್ಮ ಜಾತಿದ ವಿಷಯ ಪಾತ್ಯರೊಂದುಲ್ಲ ಆಂಡ ಆನಿ ಸಾಯನ ವೈದ್ಯರು ಮಲ್ದಿನಂಚಿನ ಆ ಒಂಜಿ ಆ ಕಥೆನಕ್ಕೆ ಎನ್ನಗ ಅತ್ತನ್ನಾಂಡ ಆ ಒಂಜಿ ಸಂಕ್ರಮಣದ ಸ್ಥಿತಿನ ತೂನಾಗ ಒಂಜಿ ಪೊಣ್ಣನ ಕಾಡಿಡ್ದು ಕಂತದು ಆರು ಸುವರ್ಣ ಕೇದಗೇನು ದೇಯಿ ಬೈದಿತಿ ಮಲ್ತದು ಐಟು ಪುಟಿನಂಚಿನ ಜೋಕುಲು ಆ ಕೋಟಿ ಚೆನ್ನಯ್ಯರು ಪನ್ಪಿನಂಚಿನ ನಮ್ಮ ಕೋಟಿ ಚೆನ್ನಯ್ಯ ಕತೆಟ್ಟು ನಮ್ಮ ಓದುವ ಅಮ್ಮೇರು ಪನೊಂದಿತ್ತೇರು ಆನಿದ ಲಡೈ ಕೋಟಿ ಚೆನ್ನಯ್ಯನ ಲಡೈ ಎಂಚೆತ್ತು ನಂದು ಅವೇನು ವಿನಾಯಕ್ ಕುಮಾರ್ ಸ್ವರಕ್ಕೆ ಬಾರಿ ಪೊರ್ಲುಡು ನೆಂಪು ಮಲ್ತೇರು ಆ ಕಟ್ಪಾಡಿ ಮುದ್ದು ಸುವರ್ಣೇರು ನಿರ್ಮಾಣ ಮಲ್ತಿನಂಚಿನ ಆ ಒಂಜಿ ಕೋಟಿ ಚೆನ್ನಯ್ಯ ಐಡ್ದು ಬೊಕ್ಕ ಅಂಚಿನ ಕೋಟಿ ಚೆನ್ನಯ್ಯ ಬೈದಿಜೆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಆಂಡಲ ಅಂಚಿನ ಕೋಟಿ ಚೆನ್ನಯ್ಯ ಬೈದಿಜೆ ವಿವೇಕ್ ರೈನಂಚಿನ ಕೊಲು ಅಮೃತ ಸೋಮೇಶ್ವರನಂಚಿನ ಕೊಲು ಐಕ್ ಪದ ಬರೆತಿನಂಚಿನ ಆ ಒಂಜಿ ಚರಿತ್ರೆನು ತುಳು ಉಂದಾಂಡ ಇಡೀ ತುಳುನಾಡು ಕೋಟಿ ಚೆನ್ನಯ್ಯ ಬೊಕ್ಕ ಸತ್ಯನಾಪುರದ ಸಿರಿನಂಚಿನ ಒಂಜಿ ರಡ್ಡು ಮಹಾಕಾವ್ಯಲು ಇತ್ತಿನೆಟ್ಟಾತ್ರ ಈ ಮಣ್ಣದ ಸಂಸ್ಕೃತಿ ಶ್ರೀಮಂತಿಕೆ ಇನಿಕ್ಕಲ ಒರಿದಿಂಡು ಬಂದುಲೆ ಅಮ್ಮೇರು ಪನೊಂದಿತ್ತೇರು ಮಪ್ಪು ಮಾಜಿದು ಮುಡೈ ಕೆಂಪಡರೊಂದು ಬನ್ನಗ ಅಬ್ಬರ ಅಂತ್ರಾಟುಡು ಸುರುವಾಯಿನ ಲಡೈದ ಕಲ ನೆಸರು ದೇವೇರು ನೆತ್ತಿಗಾನಗ ದತ್ತುಪಾಡಿನ ಕೆಸರು ಕಂಡದ ಲೆಕ್ಕ ಕೆರೆಂಚೊಂದುಂಟು ಪೀಂಕದಿ ಕಣ್ಣು ದೊರಿದಿನ ಕರ್ಲು ನುರಿದಿನ ಅಟ್ಟೆ ಮುಟ್ಟೆಲು ಕಾರು ಕಟೊಂದುಲ್ಲ ಗಟ್ಟದ ಗರು ಕಾಡದ ಬಿರು ನಾಯಿ ಕುದುಕೆರ್ಲು ನರಮಾಂಸ ತಿದ್ದುದಿನ ಕೆರೊಂದುಲ್ಲ ಇಂಚಿತ್ತಿನ ಕೊಳಲದ ಕಂಡೊಡು ಆಕಲೆ ಬೆಪ್ಪುಲೆ ಪತ್ತಲೆ ಕಡ್ಪುಲೆ ಪನ್ಪಿನಂಚಿನ ಬೀರದ ನುಡಿ ಮಾಜಿದು ಅಲ್ಪಲ್ಪ ನರೆಲುನ ಅರ್ಪಿನ ಸ್ವರ ಕೊಳಲದ ಕಂಡದ ಕೋಡಿ ಕೋಟುಲೆಡುಕೇನೊಂದುಂಡು ಊರು ಪೂರ ಉಲೈ ಸೇರ್ದು ಕರಿದು ಪೋಯಿನ ಕಂಡನೆಲ್ಲನ ಬೊಡೆದಲ್ಲೇನು ಸಮಾಧಾನ ಮಲ್ತೊಂದುಂಡು ಅಂಚಿತ್ತಿನ ಕೊಳಲದ ಕಂಡೊಡು 7 ಬಾಕೆರ್ದ ಕೊಲಲದ ಸಾದಿದು ಬೇಷಡು ಸುರುತ್ತ ಬರ್ಸ ಬನ್ನಗ ಕಂಡದ ಕೋಂಟುಲೇಡು ಒಂದು ದಿನ ಬೊಂಬದೊಟ್ಟೆಲೇನು ದಂಟೊಂದು ಬತ್ತಿಲಕ ನೆತ್ತೆರ್ದ ಓಕುಳಿಡು ಮಡಿಯಾದು ನೆತ್ತೆರ್ದ ಪಲ್ಲಡು ನೀಂದೊಂದು ಪುನ ನರಮಾನ್ಯನ ಮಂಡೆಲೇನು ದಂಟೊಂದು ಕೋಟಿ ವೈದ್ಯ ಬರೊಂದುಲ್ಲೇ ಪತದಿ ಸುರಿಯ ಅಪಗ ಪನ್ಪೆಗೆ ಇತ್ತ ಎಂಕ್ ಒಂಜಿ ಕೊಂಡೆ ಪೇರು ಒಂಜಿ ಪನ್ನೆ ಪರಂದು ಏರಾಂಡಲ ಕೊರಿಯೇರುಂದಾಂಡ ಯಾನು ನನ 7 ಬಾಕೆರ್ದ ಕೊಲಲ ಸಾದಿದುವೆ ಅಂದು ಯಾನು ಕಥೆನು ದಾಯ ಪಂಡೆ ಎಂದು ಪನ್ನಗ ಅಕಲ್ಡ ಇತ್ತಿನಂಚಿನ ಆತ್ಮವಿಶ್ವಾಸ ಆ ಜುವೋಡು ಆ ನೆತ್ತೆರಡು ಆ ನರೊಟ್ಟು ಇತ್ತಿನಂಚಿನ ಒಂಜಿ ಆ ಶಕ್ತಿ ಧರ್ಮನು ಒರಿಪೊಡು ಸತ್ಯನು ಒರಿಪೊಡು ದೇವಣ್ಣ ಬಲ್ಲಾಳ್ರೆಗೆ ಗೆಂದಪ್ಪೆನು ಒಲಿತದು ಕೊರಡು ಪನ್ಪಿನಂಚಿನ ಆ ಒಂಜಿ ಛಲ ಹಠ ಅವು ಕೋಟಿಡ ಇತ್ತಿನೆಟ್ಟ ಹತ್ರ ಆನಿದ ಕೊಲಲೊಡು ದೇವಣ್ಣ ಬಲ್ಲಾಳ್ರಿಗೆಂದಿಯರು ಆಂಡ ಕೋಟಿ ಚೆನ್ನಯ್ಯರು ಸೋತೆರು ಕೋಟಿ ಚೆನ್ನಯ್ಯರು ಸೋತೆರು ರಡ್ಡು ಇನೆ ಕಡಿದು ಪೋಯಿನೆಟ್ಟ ಹತ್ರ ಸೋತೆರು ಅಂಚಾದು ಇನಿ ನಮ ನೆನೆಪುದಿವೋಡು ಗರಡಿಲೋ ನಂಕ ರಾಜಕೀಯದ ಮೇಲಾಟದ ಕೇಂದ್ರ ಅವರೇ ಬಲ್ಲಿ ಇನಿ ತುಳುನಾಡು ದೇವಸ್ಥಾನಲುಲ್ಲ ದೈವಸ್ಥಾನಲುಲ್ಲ ಗರಡಿಲುಲ್ಲ ಆಂಡ
ದಾದಾಪುಡು ಒಂದು ಕೇಂಡ ಸಾಮರಸ್ಯನು ಮಲ್ಪುನ ಬದಲು ಜಾತಿ ಜಾತಿನ ಒಟ್ಟುಗು ಮಲ್ಪುನ ಬದಲು ಅಲ್ಪಲ್ಪ ನಮ ಆ ಧಾರ್ಮಿಕ ಕೇಂದ್ರಲೇಡು ಏಪ ನಮ್ಮ ಸ್ವಾರ್ಥನು ಸಾಧನೆ ಮಲ್ಪರೆ ಪೋಪ ಅಪಗ ನಮ್ಮ ಅಳಿವಾಪುಂಡು ಅಂಚೆನೆ ಬೈದೆರ್ಲೆನ ನೆಲೆ ಆಯ್ನಂಚಿನ ಗರಡಿಲೇಡು ನಮ್ಮ ಒಲ್ಪ ಧರ್ಮ ತತ್ತದು ಪೋಯ ಅನ್ನಂಡ ಅವು ನಮ್ಮ ಅಳಿಯಂತ್ರೋಗೆ ಕಾರಣ ಆಪುಡು ಪನ್ಪಿನೆ ನಮ್ಮ ಹಿರಿಯರು ಪಂತಿನಂಚಿನ ಆ ಪಾತೆರೋನು ಪಂಡೊಂದು ಆನಿ ಬಾರಿ ಪೊರ್ಲುಡು ನಂಗೆ ನಮ್ಮ ಹಿರಿಯರು ಗರಡಿಲೇನು ಕಟ್ಟದು ಕೊಡ್ತೇರು ಐತ ಒಂಜಿ ಆಯನೇ ಬೇತೆ ಐತ ಒಂಜಿ ಮಾಯನೇ ಬೇತೆ ನಂಗೆ ಇನಿ ನಮ್ಮ ವೈದ್ಯ ಶಕ್ತಿಯಿಂದ ಪನ್ಪ ಬೈದೇರ್ಲು ಒಂದು ಪನ್ಪ ದಾಯಗ ಪನ್ಪ ಇಡೀ ಅಪ್ಪೆ ದೇಯಿ ಬೈದಿದಿನ ಗೆಜ್ಜಗಿರಿತ್ತ ಪ್ರಸ್ತಾಪ ಬತ್ತನಿತ್ತೆ ಆ ಗೆಜ್ಜೆಗಿರಿಟ್ಟು ಅಪ್ಪೆ ದೇಯಿ ಬೈದಿದಿನ ಆ ಒಂಜಿ ಆಯುರ್ವೇದ ಶಕ್ತಿ ಇತ್ತಿನೆಟ್ಟಾತ್ರ ಕೋಟಿ ಚೆನ್ನೈಯರೆಗೆ ಆ ರೀತಿದ ಒಂಜಿ ಶಕ್ತಿ ಬತ್ತಂಡು ಪ್ರಕೃತಿ ಶಕ್ತಿ ಕೋಟಿ ಚೆನ್ನೈಯರೆಡ ಉಂಡು ಇನಿ ಮೂಲು ಈತು ಜನಕ್ಕೂ ಸನ್ಮಾನನಾಗ ಎನ್ನ ಮನಸ್ಸಿಡು ಬತ್ತೀನಿ ದಾದ ಅಂದು ಕೇಂಡ ಎನ್ನ ಅಜ್ಜಿಯರೊಂಜಿ ಪಾತೆರಪನ ಹೊಂದಿತ್ತೇರು ಅಪ್ಪೆನ ತಿಗೆಲೆಡುಪ್ಪುನಲ ಪೇರು ನಾಯ್ದ ಕೆರ್ಂದೆಳ್ಡುಪ್ಪುನಲ ಪೇರು ಪೆತ್ತದ ಕೆರ್ಂದೆಳ್ಡುಪ್ಪುನಲ ಪೇರೆ ಅಂಡ ನಾಯ್ದ ಮಿರೆತ್ತ ಪೇರು ಅವು ನಾಯ್ದ ಕಿನ್ನಿಲೆಗ ಅಪ್ಪೆನ ತಿಗಲೆದ ಪೇರು ಅವು ಅಪ್ಪೆನ ಬಾಲೆಲೆಗ ಅಂಡ ಪೆತ್ತದ ಕೆರ್ಂದೆಲ್ದ ಪೇರು ಅವು ಇಡೀ ಲೋಕದ ಜನಕುಲೆಗ ಬೊಕ್ಕ ದೇವೇರ್ನ ಗರ್ಭಡು ಗುಡಿ ಕಾಪುಂಡು ಅಂಚ ಮುಲ್ಪ ವಿಶ್ವನಾಥ ಅಮೀನ್ರ ಎಡ್ದು ಪತಿನ ಕರುಣಾಕರ ಶೆಟ್ರ್ ಎಡ್ದು ಕರುಣಾಕರ ಪೂಜಾರ್ಲ ಎಡ್ದು ಪತಿನ ನಮ್ಮ ಗಣೇಶ್ ಪೂಜಾರ್ಲ ಎಡ್ದು ಪತಿನ ಏರೆಗೆ ಮಾತ ಮುಲ್ಪ ತಮ್ಮನ ಬಲ್ಮನ ಆಂಡ್ ಈ ಗರಡಿದ ನಡೆನು ಮೆಂಚಾವರೆ ಬೋಡಾದು ಅಕಲು ಕೊರ್ತಿನಂಚಿನ ಬೆರಿಸಾಯ ಅಕಲು ಕೊರ್ತಿನಂಚಿನ ಧನಸಾಯ ಅವು ನಿಜವಾದ ಪೆತ್ತದ ಮಿರೆತ್ತ ಪೇರು ಐಕು ತಿಕ್ಕು ನಂಚಿನ ಫಲ ಅಕಲೆಗೆ ಜೀವಮಾನ ಹಿಡಿಯವು ಆರೋಗ್ಯ ಭಾಗ್ಯನು ಬೆಮ್ಮೆರು ಬೈದೇರ್ಲು ಕೊರ್ಪೇರು ಪನ್ಪಿನಂಚಿನ ಪಾತೆರುನು ಪಂಡೊಂದು ಎನ್ನ ಬಿಡದಿ ಬನ್ನಾನೆ ಪಂತೋಲು ಇರಗ ಸ್ವರಪೋತುಂಡು ನಾನು ಅವಳು ಬೊಬ್ಬೆ ಪಾಡಿ ಎರಡ ನನ್ನ ಎಲ್ಲೆಡ್ದು ಬೊಕ್ಕ ಇದು ಬೊಕ್ಕ ಪಾತೆರ ರೆಜ್ಜಿಂದು ಮಗಳನ್ನ ಮದುವೆ ಅದು ಅವು ಮಾತ ಕಡೆಗೆ ಮದುವೆ ಲೆಪ್ಪರೆ ಪೋನಾಗ ಬಾಜಿಯಲ್ಲಿ ಕೊರಿ ನೀನು ಪರ್ಬರ್ದೆ ಅನ್ನೋ ಸ್ವರಪೋತುಂಡು ಆಂಡಲ ಮಲ್ಲೆತ್ತು ಇಂಚಿತ್ತಿನ ಒಂಜಿ ಜಾಗಗೆ ಬರ್ಪಿನಂಚಿನ ಯೋಗ ಭಾಗ್ಯನು ಎಂಗೆ ನಿಗುಲು ಮಾತಿರಲ್ಲ ಒದಗಾದು ಕೊರಿಯರು ಯಾನು ಕರಿನ ಒಂಜಿ 30 ವರ್ಷೋಡು ಆ ತುಳುನಾಡದ ಏತ್ ಗರಡಿಲೆಗೆ ಪೋತೆ ಎಂದು ಪನರೆಬಲ್ಲಿ ಏತ್ ಗರಡಿಲೆಗೆ ಪೋತೆ ಎಂದು ಪನರೆಬಲ್ಲಿ ಪೋದು ಕೈ ಮುಗಿದು ಬನ್ನಗ ಅಲ್ಪದ ನಡೆಟ್ಟು ಒಲಿಮದೇಡ್ದು ಕಂಕನಾಡಿ ಗರಡಿದಂಚಿನೆಟ್ಟು ಬೈದೆರ್ಲು ಒಲಿಮದೇಡ್ದು ಜಪ್ಪುನಗ ಆಪಿನಂಚಿನ ಒಂಜಿ ಮೇಯಿ ಕೊಕ್ಕೆರು ನಂಚಿನ ಒಂಜಿ ಪೋಡಿಗೆ ಅವು ಗರಡಿಡು ಮಾತ್ರ ಸಾಧ್ಯ ಇನಿ ದೈವಾರಾಧನೆದ ಕಲಾಡು ದೇವಸ್ಥಾನೋಲಾವಡು ಅಜ ತತ್ತದುಂಡು ಐತ ಆಯ ತತ್ತೊಂದುಂಡು ಐತ ನಿಜವಾದ ಶಿಸ್ತು ತತ್ತೊಂದುಂಡು ಆಂಡ ತುಳುನಾಡು ಇತ್ತಿನಂಚಿನ 242 ಇತ್ತ 200 ಅಜಿಪ್ಪ ಗರಡಿಲುಲ ಒಲ್ಪಲಾವು ಅಜೆ ತದ್ದುಜಿ ಐಕೊಂಜಿ ಉದಾರ್ಮೆ ಎಂದು ಪನ್ನಗ ಮುಲ್ತ 350 ವರ್ಷದ ಪಿರವುದ ಕಳತ್ತೂರುದ ಗರಡಿ ಅವು ಒಂಜಿ ಮಾದರಿಯಾದ ಇನಿ ನಂಗೆ ತೋಜೊಂದುಂಡು ತುಳುನಾಡದ ಗರಡಿ ಪನ್ಪಿನಿ ಈ ಪೊರ್ತುಡಿಯಾನು ಪಂಡೊಂದು ಇನಿ ಅಪ್ಪೆನ ಕೊಲುಲಾರು ಛತ್ರಪತಿ ಶಿವಾಜಿನ ತುವರೆ ಇತನಿಗುಲು ಕೊಡಿ ಕಾರಡು ಅಂತದಾರು ಅಕೇರಿದ ಒಂಜಿ ಪಾತೆರ ದಾದಂದು ಕೇಂಡ ನೆರೊಡ್ಡ ದುಂಬು ಉಂತಾಲೆ ಎಂದು ಪನೊಡ್ಡ ದುಂಬು ಯಾನು ಮುಲ್ತುಡು ಪೋಪಿನ ಎಡ್ಡೆ ಎಂದು ತೋಜುಣಿ ಎಂಕ ಆನಿ ಆ ಮೇರು ಅರಸು ಬಲ್ಲಾಳ್ರು ಆ ಪಂಜಿದ ಮುಳ್ಳು ಆ ತಾಗರೆ ಆರು ಬೊಂಟೆದೇರೊಂದು ಬೈದೇರತ್ತ ಪಡುಮಲೆತ್ತ ಕಾಡು ಈ ಕಾಡನ್ನು ತೂನಗ ಎಂಕ್ ಅಂಚೆನೆ ತೋಜೊಂದುಂಡು ಅಂಚಾದ ಅವೇನೊಂಜಿ ನೆಂಪು ಮಲ್ತದು ಎನ್ನ ಪಾತೆರುನು ಯಾನು ಉಂತಾವೆ ಈ ಬೆಮ್ಮೆರು ಬೈದೇರ್ಲೆಗೆ ಅಂಚೆನೆ ಮುಲ್ಪದ ಮಾತ ಹಿರಿಯರೆಗೆ ಈ ಜಾಗ ಸೂರ್ಯಚಂದ್ರ ಕಾಲ ಮುಟ್ಟ ಒಂದು ಕಳತ್ತೂರಾದು ಮೆರೆವಡು ನಂಡ ಮುಲ್ಪ ಮಣ್ಣು ಕೆರೆಂಚೊಡು ಮುಲ್ಪ ನಮ ಉನ್ಪಿನಂಚಿನ ನುಪ್ಪುನು ನಮ ಬೆಂದದು ನುಪ್ಪು ಮಣ್ಣು ಪುಜೆಂಕದು ನೋಡು ಲೋಕಗೂ ನುಪ್ಪು ನಾಡ್ದಿನಂಚಿನ ನಮ್ಮ ಹಿರಿಯರು ಬದುಕಿದಿನಂಚಿನ ಈ ಮಣ್ಣು ನಿಜ ಮಣ್ಣಾದು ಉಪ್ಪೋಡು ಪನ್ಪಿನ ಅಂಗಲಪ್ಪುಂದಿ ಒಂದು ಹಾನಿ ಎಂಚ ಬೈದೇರಿ ಪಡುಮಲೆತ್ತ ಪೆರುಮಾಳು ಬಲ್ಲಾಳ್ರಿ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯೇರ ಕಾಡಿಡಿಯೇ ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡು ಕೇನುಡುಯೇ
ಆ ಗಗ್ಗಾರದೆಚ್ಚಿ ಕೋಲಾದ ತೆಂಬರೆ ದೋಲುಡು ಪಾಡ್ದನಯೇ ಕೋಲೋಗು ನೇಮ ನೇಮೊಗೊಂಜಿ ಓಮ ಅಂಕೋಗು ಆಯನಯೇ ಹೇ ಬಿಂಕೋಡು ಬತ್ತೇರು ಮುರ್ಗಾದ ಬೋಂಟೆಗೆ ಪೆರುಮಾಳು ಬಲ್ಲಾಳು ಏ ಬಿಂಕೋಡು ಬತ್ತೇರು ಮುರ್ಗಾದ ಬೋಂಟೆಗೆ ಪೆರುಮಾಳು ಬಲ್ಲಾಳು ಏ ತುಳುನಾಡ ಸೀಮೆ ಪಡುಮಾಲೆ ಬೂಡು ಕಾಯೇರ ಕಾಡುಡಿಯೇ ಕಾಯೇರ ಕಾಡುಡಿಯೇ ಅಯ್ಯೋ ಹೋ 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 ಅಲ್ಪತುಲೆ ಮುಲ್ಪತುಲೆ ಏಳು ಜಿಡತ ಸಂಕಮಲೆ ಗಟ್ಟ ಗರು ಕಾಡ ಬೆರು ಪನ್ಪುಂಡಲ್ಪ ಗುರು ಗುರು ಪಿಲಿಬಲಿಪ್ಪೆ ಪುಂಡದೆ ಪಂದುಡಲ್ಪ ಕಂದೋಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿರುಪಗರಿ ಮಡುಕುಡರಿ ದೀಲೆ ಅಲ್ಪ ಕುತ್ತರಿ ಹೊ ಪಿಲಿಬಲಿಪ್ಪೆ ಪುಂಡದೆ ಪಂದುಡಲ್ಪ ಕಂದೋಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿರುಪಗರಿ ಮಡುಕುಡರಿ ದಿಲೆ ಅಲ್ಪ ಕುತ್ತರಿ ಹೊಪಿಲಿ ಬಲಿಪೆ ಪುಂಡದೆ ಪಂದುಡಲ್ಪ ಕಂದೋಡಿ ಹೊಯ್ಯೋ ಹೊ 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 ಅಲಲಲಲಲ. ಅದ್ಭುತವಾದ ಚಿತ್ರಣ, ಬಹಳ ಅದ್ಭುತವಾದ ಚಿತ್ರಣ, ಬಾರಿ ಪೊರ್ಲುದ ನಂಗೆ ಮಾತೆರೆಗೆಲ್ಲ ಮೈ ನೆರವೇರಿಸಿದ ಚಿತ್ರಣ, ಬಾರಿ ಪೊರ್ಲುದ ಪಾತ್ರ ಚಿತ್ರಣ. ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೇರೆಗೆ ಮೋಕಿದ ಸುಲ್ಮೆ ಸಂದ ಒಂದು ದಯದೀದಾರ್ ಗೌರವದ ಆಸನೋಡು ಒಲಗೋಡ ಬಂದ ವಿನಂತಿ ಮಲ್ತೊಂದಿಲ್ಲ ದಯದೀದು ಒಂಜಿ ಸನ್ಮಾನ ಪೀಠನು ವೇದಿಕೆ ಹಿಡಿದು ಬಂದ ವಿನಂತಿ ಮಲ್ತೊಂದಿಲ್ಲ. ಗಣೇಶ್ ಅಮೀನ್ ಸಂಕಮಾರ್ ದಯದೀದು ಸೇರ್ದಿನ ಮಾತ ಗಣ್ಯತಿ ಗಣ್ಯರು ಇಂಚಿತ್ತನೊಂಜಿ ಹಿರಿಯ ವಿದ್ವಾಂಸರು ಅಪರೂಪದ ಮಾಣಿಕ್ಯ. ಬಹುಶಃ ಈ ಮಣ್ಣಗಿರ ಬೊಯ್ದರ ಬಣ ದಂಡ ಎಂಕೆಲೆಗೆ ಒಂಜಿ ಬಾರಿ ಮಲ್ಲ ಪುಣ್ಯ ಇಂಥದ್ದು ನೀರು ಬತ್ತದು ರಡ್ಡು ಪಾತೆರ ದಂಡಲ ಅವು ಬಾರಿ ಪೊರ್ಲುದ ಪಾತೆರ ಮನ ನೆವೆರುಣಿಸಿನ ಚಿತ್ತನ ಪಾತೆರ ಈ ಪಾತ್ರಣಿಕೆರನ ಚಿತ್ತ ಎಂಕುಲೆ ಪುಣ್ಯಾತ್ಪೇರು ಗಣೇಶ್ ಅಮೀನ್ ಸಂಕಮಾರ್. ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ನಿಗೆಲ್ಲ ಮಾತೆರನಲಾಗು ಜೋರೇನ ಕೈ ಚಪ್ಪಳದ ಆಶೀರ್ವಾದ ಇಪ್ಪಡಬಂಪಿನ ಚಿತ್ತನ ಭಕ್ತಿ ಭಿನ್ನಯದ ಪ್ರಾರ್ಥನೆ ಮಲ್ತೊಂದಿಲ್ಲ. ಈ ಕ್ಷೇತ್ರ ಮೇರೊಂದು ವೈದ್ಯನ ಚಿತ್ತನ ಕೆಮ್ಮಳತ ನಾಗವೆಂಬೆರಡು 825 ಸಂಪೂರ್ಣ ಆಶೀರ್ವಾದ ಸದಾಕಾಲ ಪಡ ಬಂದು ಈ ಪೊರ್ತೂರು ಭಕ್ತಿ ವಿನ್ಯಾದ ಪ್ರಾರ್ಥನೆ ಮಾಡ್ತಂದಲ್ಲ. ಕ್ಷೇತ್ರೊಂದು ಬೈದನ ಚಿತ್ತನ ಮಾತ ದೈವ ದೇವರನ ವಿಶೇಷ ಅನುಗ್ರಹಟು ಈ ಪಾತೆರ್ದಿನ ಚಿತ್ತನ ಪಾತೆರ ನನ್ನ ಮೆತ್ತಗ್ದ ಯುವ ಪೀಳಿಗೆಗಳ ಒಂದು ಆದರ್ಶಾದಿಪ್ಪಡ ಬಂದು ಈ ಪೊರ್ತೂರು ಬಂದು ಮಾತಗಣ್ಯರ ಅಲ್ಪನೆ ಉಂಟಡು ಈ ಪೊರ್ತೂರೊಂಜಿ ವಿಶೇಷವಾದ ಚಿತ್ತನ ಸನ್ಮಾನ ಬಾರಿ ಪೊರ್ಲುದ ಕಳತ್ತೂರು ಗರಡಿ ಮೂಡ್ದು ಬರೋಡು ನಂಡ ಯೋಗ ಭಾಗ್ಯ ಋಣ ಮಾತ ಕೂಡ್ದು ಬರೋಡಿಗೆ ಅವು ಎರೆರೆ ಹಿಡ್ದು ಆವಡು ಆವಡು ಬನ್ಪಿನ ವಿಚಾರ ದೈವ ದೇವರು ನಿರ್ಣಯ ಮಲ್ತುವರೆಗೆ ಅಂಚಿತ್ತಿನ ಕ್ಷೇತ್ರ ಆಜಿ ಮಾಗಡನ ಕಾತುದು ಬೈದನ ಚಿತ್ತನ ಎಲ್ಲೂರು ವಿಶ್ವೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ನಮ್ಮ ಕಳತ್ತೂರು ಗರಡಿದ ಇವೊಂಜಿ ಪೊರ್ಲ ಪೊಲಿಕೆದ ಗುತ್ತಿಗೆದಾರರು ಇವೊಂಜಿ ಪೊರ್ಲುದ ಗರಡಿ ಕಟ್ಟಾದ ಗುರ್ತು ಅವನ ನಿರ್ವಹಣೆ ಮಲ್ದಿನ ಚಿತ್ತನ ಅರುಣಾಕರ್ ಶೆಟ್ರು ಸನ್ಮಾನದ ಪೀಠಡು ಓಲಗೌಡ ಬಂದ ವಿನಂತಿ ಮಲ್ತೊಂದಿಲ್ಲ. ಸೇರ್ತಿನ ಮಾತ ಗಣ್ಯಾತಿ ಗಣ್ಯರು ಈ ಅರುಣಾಕರ್ ಶೆಟ್ರಿಗೆ ಮಾನಾದಿಗೆ ಮಲ್ಪಡ ಬಂದ ವಿನಂತಿ ಮಲ್ತೊಂದಿಲ್ಲ. ಬಾರಿ ಪೊರ್ಲುದ ಕಳತ್ತೂರು ಗರಡಿದ ಇವೊಂಜಿ ವೈಭವನು ಹೆಚ್ಚಿ ಮಲ್ಪನಲ್ಪ ಬಾರಿ ಪೊರ್ಲುದ ಸಹಕಾರನ ಕೊರಂದ ಬೈದನ ಚಿತ್ತನ ಅರುಣಾಕರ್ ಶೆಟ್ರಿಗೆ ಶ್ರೀ ಕ್ಷೇತ್ರದ ಮೇರೆಂದು ವೈದ್ಯನ ಚಿತ್ತನ ಕೆಮ್ಮಲತ ನಾಗವೆಮ್ಮೆರ 2-3 ಬೈದ್ಯರ್ಲನ ಸಂಪೂರ್ಣ ಆಶೀರ್ವಾದ ಸದಾಕಾಲಗಳಿತ್ತದು. ಇರ್ ಮಲ್ದಿನ ಚಿತ್ತನ ಸೇವೆ ಅವು ಬೆಮ್ಮೇರು ಬೈದ್ಯರ್ಲು ಸ್ವೀಕಾರ ಮಲ್ಪಡು ನನ್ನ ಮಿತ್ತಗಳಿನ ಚಿತ್ತನ ಸೇವೆ ಮಲ್ಪನ ಚಿತ್ತನ ಸೌಭಾಗ್ಯ ದೇವೇರು ಕೊರಡ ಬಂದು ಈ ಪೊರ್ತರು ಭಕ್ತಿ ಭಿನ್ನಯದ ಪ್ರಾರ್ಥನೆ ಮಲ್ತೊಂದಲು. ಧನ್ಯವಾದಗಳು ಅರುಣಾಕರ್ ಶೆಟ್ರ ಇರ್ನ ಈ ಸೇವೆನ ಕ್ಷೇತ್ರೋಡ ಮೇರೆಂದು ಚಿತ್ನ ದೇವರ ಸ್ವೀಕಾರ ಮಲ್ಪಡ ಬಂದು ಗಣ್ಯರ ದೈದಿ ದಲ್ಪನೆ ಉಂಟಡು ನನ್ನ ಒಂಜಿ ರಡ್ಡು ವಿಶೇಷ ಸನ್ಮಾನ ದಯವಂಡ ಇನ್ನಿತ್ತೊಂಜಿ ಕಾರ್ಯಕ್ರಮಟು ನಮ್ಮ ಈ ಕ್ಷೇತ್ರಕ್ಕೆ ಸೇವೆ ಮಲ್ದಿನಗಳ ಗೌರವಾರ್ಪಣೆ ಕೊರಡಿ. ಬಹುಶಃ ನಮ್ಮ ಈ ಗ್ರಾಮದ ಹತ್ತೊಂದು ಕುತ್ಯಾರ್ದ ಗ್ರಾಮ ಕುತ್ಯಾರ್ದ ಬರ್ಕ್ಯದಿಲ್ಲ ಕುತ್ಯಾರ ಮಡ್ಂಜ ಕುಟ್ಟಿ ಪೂಜಾರ್ಲು ದೈದಿದ ವೇದಿಕೆ ಆಗಮಿಸೋಡು ಸನ್ಮಾನದ ಬಿಟ್ಟು ಓಲಗೌಡ ಬಂದ ವಿನಂತಿ ಮಲ್ತೊಂದಿಲ್ಲ. ಕುತ್ಯಾರು ಮಡ್ಂಜ ಕುಟ್ಟಿ ಪೂಜಾರ್ಲು ಅಂಚನೆ ನಾನೊಂಜಿ ಬಿಂಜರು ಅವು ವೇದಿಕೆ ಉಲ್ಲೇರು ಜಗದೀಶ್ ಅಮೀನ್ ಸಾಯಿ ಶಂಬೋಟ್ ಮೇರ್ಲ ಸನ್ಮಾನ ಪೀಠ ಓಲಗೌಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಜಗದೀಶ್ ಅಮೀನ್ ಸಾಯಿ ಶಂಬೋಟ್ ಮೇರ್ಲ ಸನ್ಮಾನ ಪೀಠ ಓಲಗೌಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಕುಟ್ಟಿ ಪೂಜಾರಿ ಮಡ್ಂಜ ಈ ರಡ್ಡು ಗಣ್ಯರ್ಲ ವಿಶೇಷವಾದ ಚತ್ನ ಗಣ್ಯರು. ಬಹುಶಃ
ಮಂಜ ಕೊಟ್ಟಿ ಪೂಜಾರ್ಲು ಇನ್ನಿತ ದಿನ ಬ್ರಹ್ಮಕಲಶಾಪಿನ ಚಿಂತ ಬರ್ತಾರೆ ಬಾರಿ ಪೊರ್ಲು ಬೆಂಜಿ ಹೊರೆ ಕಾಣಿಕೆ ಮೆರವಣಿಗೆ ಬತ್ತಲು ದುಂಬುದ ಕಾಲೋಡು ಕಟ್ಟೊಂದಿತ್ತಿನ ಚಿಂತ ಪುದ ಕಾಣಿಕೆ ಅರಿತ ಮುಡಿ ಈತ ಮಾತ್ರ ತವಂದೆ ಈ ಕ್ಷೇತ್ರದ ಜೀವನೋದ್ಧಾರದ ಕೆಲಸಗೂ ಬಾರಿ ಮಲ್ಲ ಮಟ್ಟದ ಮರತ್ತ ಸೇವೆನು ಆರ್ನ ಇಲ್ಲಡಿ ಏತು ಮಾತ ಮರ ಉಂಡ ಅವು ಮಾತ ಕಳತೂರು ಗರಡಿದ ಬೆಮ್ಮೆರು ಬೈತಿರಲಿನ ಸಾನ್ನಿಧ್ಯ ಸಂದಡೆ ಬಂಪಿನ ಚಿತ್ರ ಅಪೇಕ್ಷಿಸಿದ ಚಿತ್ರ ಕುತ್ಯಾರು ಮಂಜ ಬರ್ಕೆದಿಲ್ಲದ ಕುಟ್ಟಿ ಪೂಜಾರ್ಲೆಗ್ ಈ ಕ್ಷೇತ್ರಡು ವೈಭವೇತವಾದ ಮಲ್ಪನ ಚಿತ್ರನ ಗೌರವ ಸನ್ಮಾನ ಅಂಚನೆ ಜಗದೀಶ್ ಅಮೀನ್ ಇವೊಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಅಪಾರವಾದ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನಮ್ಮೊಟ್ಟಿಗೆ ಬೆರಿಸಾಯ ಕೊಡ್ತೀನಿ ಅಂಚಿತ್ತಿನ ಜಗದೀಶ್ ಅಮೀನ್ ಸಾಯಿ ಶ್ರಾಂಬೋಟ್ ಮಲ್ಪೆ ಬಹುಶಃ ಇನಿತ್ತ ಒಂಜಿ ಕಾರ್ಯಕ್ರಮ ಯಶಸ್ಸಿದ ಪಿರವುಡು ಎಂಕಲೊಟ್ಟು ಪರೋಕ್ಷವಾದ ಸಹಕಾರ ಕೊರಂದು ಬೈದನ ಚಿತ್ರನ ಜಗದೀಶ್ ಅಮೀನ್ ಮಗು 2 ಜನಕ್ಲ ಈಗ ಮಾತಿರ್ಲ ಜೋರೇನೊಂಜಿ ಕೈ ಚಪ್ಪಳದ ಮುಖಾಂತರವಾದ ಆಶೀರ್ವಾದ ಮಲ್ಪೋಡು ಬಂದು ಈ ಪೊರ್ತರು ವಿನಂತಿ ಮಲ್ತೊಂದಿಲ್ಲ. ವಿಶೇಷವಾದ ಚಿತ್ರನ ಸೇವೆಯನ್ನು ಮಲ್ದಿನ ಚಿತ್ರನ ಮಂಜ ಬರ್ಕೆದಿಲ್ಲದ ಕುಟ್ಟಿ ಬಜಾರ್ಲಿಗೆ ಅಂಚನೆ ಜಗದೀಶ್ ಅಮೀನ್ ಸಾಯಿ ಶಾಂಬೋಟ್ ಮಲ್ಪೆ ಈ 2 ಜನತ ಸೇವೆ ಈ ಕ್ಷೇತ್ರದ ಮೇರೊಂದು ಬೈದನ ಚಿತ್ರನ ಬೆಮ್ಮೆರ ಬೈದಲ್ಲ ಸ್ವೀಕಾರ ಮಲ್ಪಡು ಸದಾಕಾಲಗಳ ಸೇವೆ ಇಂಚನೆ ಪಡುವಂತ ಚಿತ್ರ ಪಾತ್ರ ಪನೊಂದು ನಾನೊಂಜಿ ಗಣ್ಯರು ಬಹುಶಃ ಒಂದು ಎಂಕಲು ಸನ್ಮಾನ ಮಲ್ತ ಚಂದಂಡ ಅರಣ್ಯ ವೇದಿಕೆಯಲ್ಲಿ ಎತ್ತು ಚಂದಂಡ ಈ ಒಂಜಿ ವೈಭವ ಎಂಕಲಿಗೆ ಸಮಾಧಾನ ಹೆಚ್ಚಿ ಅವು ಏರಂದ ಕೇಳಂದ ನಮ್ಮ ಕಳತ್ತೂರು ಗರಡಿದಿಲ್ಲದ ವಸಂತಿ ಪೂಜಾರ್ತಿರು ದಯದಿದ್ದು ಒಲ್ಪೆತ್ತರಂದಂಡಲ ವೇದಿಕೆಗೆ ಆಗಮಿಸಿರು ಒಂದೆಂಕಲ್ ಅಪೇಕ್ಷೆ ಆರು ಬರ್ಪುಜಂದ ಅಟಗಟ್ಟೊಂದಿಲ್ಲರ ಬಟ್ ಎಂಕುಲು ಆರು ಬರೋಡೆ ಬಂದ್ಪೆಂಚಿತೆಂಕಲ ಭಿನ್ನಯ ದಯದಿದ್ದು ಕಳತ್ತೂರು ಗರಡಿದಿಲ್ಲದ ವಸಂತಿ ಪೂಜಾರ್ತಿಲು ವೇದಿಕೆ ಆಗಮಿಸೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ದಯದಿದ್ದು ವಸಂತಿ ಪೂಜಾರ್ತಿಲು ಕಳತ್ತೂರು ಗರಡಿದಿಲ್ಲದ ಮಣ್ಣಡು ಬಹುಶಃ ಕಳತ್ತೂರ್ದ ಗರಡಿದ ಈ ಒಂದು ಪವಿತ್ರ ಕ್ಷೇತ್ರ ಅವು ಜೀರ್ಣೋದ್ಧಾರ ಆವಡ್ ಬಂತ ಚಿತ್ರ ಮಾಮಲ್ಲ ಕನಸನ ದಿವೊಂದು ಈ ಮಣ್ಣಿಗೆ ಬತ್ತಿನ ಚಿತ್ರ ಮಾತ ಭಕ್ತರಿಗೆ ಅನ್ನಪೂರ್ಣೇಶ್ವರಿ ಆದ ಒಲಿದರು ಬಹುಶಃ ಏರಿ ಈ ಮಣ್ಣಿಗೆ ಬೈದರ ಎಂಕುಲು ಮಾತ ಜವಣಿ ರಾತ್ರಿ 12 ಗಂಟೆ 1 ಗಂಟೆ ಮುಟ್ಟಲ್ಲ ನಿರಂತರವಾದ 1 ವರ್ಷದಿಂಚಿ ಸ್ವಲ್ಪ ಕೆಲಸ ಮಲ್ಪನಗಲ ಎಂಕಲಿಗೆ ವಾ ಪೊರ್ತುಗ್ಲ ಬತ್ತಿನಗಳಿಗೆ ಮಾತೆರೆಗ್ಲ ಒಂಜಿ ಶರ್ಬತ್ ಒಣಸು ಬಗೆ ಬಗೆತ ತಿನಸನು ಕೊಡ್ದು ಎಂಕಲ್ ಮಾತೆರೆಗ್ಲ ಅಪ್ಪೆದಾರು ಈ ಮಣ್ಣುಡು ಅಪ್ಪೆ ಮಾಣಿಬಾಲೆ ಮಾಯಂದಾಲೆ ಎಂಚೊಲ್ಲೆರ ಆ ಸ್ವರೂಪಣ ಎಂಕಲಿಗೆ ವಸಂತಿ ಪೂಜಾರ್ತಿಲು ಉಲ್ಲೇರ್ ಬಂಪಿನ ಎಂಕಲ ಬಾರಿ ಮಲ್ಲ ಪೆರ್ಮೆ ಆರ್ನ ಆಶೀರ್ವಾದ ಆರ್ನ ತಪಸ್ಸು ಆರಂಜಿ ದೈವೈದ್ಯ ಲೆಕ್ಕ ಎಂಕಲಿಗೆ ಸಹಕಾರ ಕೊರದು ಬೈದ ಚಿತ್ರ ಮಾಮಲ್ಲ ಶಕ್ತಿ ಆರ್ನಲ ಒಂಜಿ ಮಾಮಲ್ಲ ತಪಸ್ಸಿಡ್ದ ಸೇದು ಈ ಒಂಜಿ ಪವಿತ್ರ ಕ್ಷೇತ್ರ ಮಾಮಲ್ಲ ಮಟ್ಟಡು ಮೆರೆಯೊಂದು ಬೈದಿನ ಬಂಪಿನ ಚಿತ್ರ ಎಂಕಲ ಪೆರ್ಮೆ ದೈದಿದು ಸೇರ್ದಿನ ಮಾತ ಸದ್ಭಕ್ತಿರ್ಲ ಅರಿಗೊಂಜಿ ಗೌರವದ ಚಪ್ಪಾಳೆನ ದೊಡ್ಡರು ಅಭಿನಂದಿಸೋಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ ವಾ ಪೊರ್ತುಡ್ಲ ಈ ಕ್ಷೇತ್ರಕ್ಕೆ ಏರೇ ಬತ್ತೊಂದಂಡಲ ಬಗೆ ಬಗೆತ್ತ ತಿನಸನ್ನು ಕೊರ್ದು ಮಾತೆರೆಗ್ಲ ಪೊರ್ಲುಡು ಮಾನಾದಿಗೆ ಮಲ್ತದೆ ಈ ಕ್ಷೇತ್ರದ ಮಿತ ಅಪಾರವಾಂಚತ ಕಾಳಜಿ ನಿಧಿದು ಸರ್ವನು ತ್ಯಾಗನು ಬಾಡನ ಮಲ್ಪೆ ಈ ಕ್ಷೇತ್ರದ ಅಭಿವೃದ್ಧಿ ಯಾನ್ ಈನವೋಡು ನಾನು ಮಲ್ಪೆ ಬಂದ್ಪನೆ ಚಿತ್ರ ಮಾಮಲ್ಲ ಪಾತ್ರನು ಪನೊಂದು ಬೈದಿನ ಮಾತ ಜವಣೆರೆ ಗವಡು ಬೈದಿನ ಮಾತ ಗಣ್ಯರೆ ಗವಡು ಧೈರ್ಯನು ಕೊರೊಂದು ಬೈದಿನ ಚಿತ್ರನ ವಸಂತಿ ಪೂಜಾರ್ತಿ ಗರಡಿದಿಲ್ಲು ಮೇರೆಗೆ ಜೋರೇನೋ ಒಂಜಿ ಕೈ ಚಪ್ಪಾಳೆ ಮುಖಾಂತರ ಅಭಿನಂದಿಸೋಡು ಬಂದು ವಿನಂತಿ ಮಾಡ್ತಂದು ಈ ಕ್ಷೇತ್ರದ ಮೇರೆಂದು ಬೈತನ ಜೊತನ ಕೆಮ್ಮಲತ್ತ ನಾಗಬೆಂಬೆರೆ 2-3 ಬೈದಿರ್ಲು ಅಪ್ಪೆ ಮಾಣಿಬಾಲೆ ಮಾಯಂದಾಲು ಆ ದೈವೈದ್ಯತಿನ ಸ್ವರೂಪ ಉಡುಪನ ಚಿತ್ರ ವಸಂತಿ ಪೂಜಾರ್ತಿ ಮೇರೆಗೆ ಸದಾಕಾಲಗಳ ಆರೋಗ್ಯ ಭಾಗ್ಯವನ್ನು ಕರುಣಿಸಾದು ನನ್ನ ಮಿತ್ತಿಗ್ಲ ಈ ಕ್ಷೇತ್ರ ಉಡುಪನ ಚಿತ್ರ ಮಾತೆರೆಗ್ಲ ಈರೊಂಜಿ ಆಶೀರ್ವಾದದ ಪಾತ್ರೆಂಕಲಿಗೆ ಇಪ್ಪಡು ಬಂಪನ ಚಿತ್ರ ಪಾತ್ರೆಯನ್ನು ಬಂದು ಅಭಿನಂದನೆಗಳು ವಂದನೆಗಳು ಸಮಯದ ಅಭಾವ ಉಪನಂಚಿತನ ಕಾರಣರು ಸಭಾ ಕಾರ್ಯಕ್ರಮನು ಈ ಪೊರ್ತರು ಧನ್ಯವಾದದ ಮುಖಾಂತರವಾದ ಮುಗಿಸುವ ದೈದಿದ ಮಾತಗಣ್ಣಿರ್ಲ ವಿರಾಜಮಾನರವಡು ಬಂದು ವಿನಂತಿ ಮಲ್ತೊಂದು ಜೀರ್ಣೋದ್ಧಾರ ಸಮಿತಿ ರಚನೆ ಮಲ್ಪನಗ ಕಾರ್ಯದರ್ಶಿಗಳು ನಮ್ಮ ಸುಖೇಶ್ ಪೂಜಾರಿ ಒಳದೂರು ಬಹುಶಃ ಅನೇಕ ಸಂಘ ಸಂಸ್ಥೆಗಳಿಡು ಕಾರ್ಯದರ್ಶಿಲಾದ ಮೆರೆಗೊಂದು ಬೈದಿನಾರು ಕ್ಷಮಿಸಲೆ ಅಧ್ಯಕ್ಷೀಯ ಭಾಷಣ ಕ್ಷಮಿಸಲೆ ತೈದಿದ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷನ ಜಯಕೃಷ್ಣ ಆಳ್ವೇರು ಅಧ್ಯಕ್ಷೀಯ ಭಾಷಣ ಪಾತ್ರ ಬಂದು ವಿನಂತಿ ಮಾಡ್ತಂದುಲ್ಲ ಸೀಮೆದೇವರಾಯನ ವಿಶ್ವೇಶ್ವರ ದೇವರನ ಕಾಯ್ಮುಗಿದ ಪ್ರಾರ್ಥನೆ ಮಲ್ತೊಂದು
ಅಂಚನೆ ಗ್ರಾಮ ದೇವರಾಯನ ಕಳತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ನಡುಬಗ್ಗಾದ ಪ್ರಾರ್ಥನೆ ಮಲ್ತಂದು ಇನ್ನು ಈ ಬ್ರಹ್ಮರಿ ಬೈದರ್ಲಿನ ಬ್ರಹ್ಮ ಕಲಶಾಭಿಷೇಕದ ಪುಣ್ಯ ದಿನೊಟ್ಟು ಇನ್ನು ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಡು ಭಾಗವಹಿಸ್ತಾ ದಿನ ನಮ್ಮ ಕಾಪು ಶಾಸಕರಾಯನ ನಮ್ಮ ಸಮಿತಿದ ಗೌರವಾಧ್ಯಕ್ಷರಾಯನ ಗುರ್ಮೆ ಸುರೇಶ್ ಶೆಟ್ರೆ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಡು ಉಪಸ್ಥಿತರು ಪುನಃ ನಮ್ಮ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಸಚಿವರಾಯನ ಅಂಚನೆ ನಮ್ಮ ಸಮಿತಿದ ಗೌರವಾಧ್ಯಕ್ಷರಾಯನ ವಿನಯ್ ಕುಮಾರ್ ಸೊರಕೆರೆ ಅಂಚನೆ ಇನಿ ಧಾರ್ಮಿಕ ಉಪನ್ಯಾಸಕರ್ನ ಮುಖ್ಯ ಅತಿಥಿ ಆಯ್ನ ಡಾಕ್ಟರ್ ಗಣೇಶ್ ಸಂಕಮಾರ್ ಮೇರೆ ಅಂಚನೆ ಮಾತಿರ್ಲ ಉಪಸ್ಥಿತರು ಪುನಃ ಮಿತ್ತ ಚಾವಡಿಡು ಉಪಸ್ಥಿತರು ಪುನಃ ಮಾತ ಗೌರವಾನ್ವಿತ ಗಣ್ಯರೆ ಅಂಚನೆ ಎನ್ನ ಎದುರುಡು ಪುನಃ ಮಾತ ಭಕ್ತಾಭಿಮಾನಿಲ ಎನ್ನ ಮಾತ ಪ್ರೀತಿ ತುಂಬದಿನ ಬಂದು ಬಗಿನೆರೆ ಇನಿಕ್ ಭಾರಿ ಒಂಜಿ ಪುಣ್ಯದ ಎಂಕಲ್ನ ಭಾರಿ ಸಂತೋಷದ ದಿನ ಬ್ರಹ್ಮ ಕಲಶೋತ್ಸವ ಆಪಿನಿ ಆಪುಂಡ ಇಜ್ಜ ಆ ಟೈಮ್ಡು ಕೆಲಸ ಮುಗಿಯುಂಡ ಇಜ್ಜ ಅಂದು ಒಂಜಿ ಪೋಡಿಗೆದ ಪೋರ್ತು ಆ ಟೈಮ್ಡು ಎಂಕಲೆಗೆ ಪ್ರತಿ ಒಂಜಿ ರೀತಿಡ್ಲ ಸಹಾಯ ಸಹಕಾರ ಮಾರ್ಗದರ್ಶನ ಕೊರೊಂದು ಬದಿತ್ತಿನಾರು ನಮ್ಮ ಗುರುಮೆ ಸುರೇಶ್ ಶೆಟ್ಟಿ ಬಕ ವಿನಯ್ ಕುಮಾರ್ ಸೊರಕೆ ಎಂಕುಲು ಈ ಒಂಜಿ ಈತ ಬೇಗಡು ಈ ಕೆಲಸ ಮುಗಿಯುಂಡು ಪಂದು ಎನ್ನದತ್ತು ಜ ಎಂಕಲೆ ಈತ ಪೋಡಿಗೆ ತನ್ ಪಂಡ ಮಾತಿರ್ಲ ಅಂಚಿಡು ಇಂಚಿಡು ಮಾತ ಈತ ಬೇಗ ಕೆಲಸ ಮುಗಿಯುವ ಒಂದೊಂಜಿ 3-4 ವರ್ಷ ಪೋವು ಅಂಚೆ ಪನೊಂದಿತ್ತಿನ ನೆಗೆಟಿವ್ ಕಮೆಂಟ್ಸ್ ಜಾಸ್ತಿ ನಿಗಲೆ ಮಾತಿರಲು ಗೊತ್ತು ಮಲಮಲ್ಲ ಜನಕ್ಕಲು ನಿಗಲು ಮಲಮಲ್ಲ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ದಿನಗಳು ಇಂಚನೆ ಎಂಕಲದಾಲ ಈ ಸಮಿತಿ ರಚನೆ ಮಲ್ಪನಾಗ ಕೂಡ ಎಂಕಲಿನ ಏಪಲ ರಂಗನಾಥ್ ಶೆಟ್ರು ಮನ್ಪೇರು ನಮ್ಮ 3 ಜನನ ಗುಯಲು ಜಪಡಾಯರು ಬಲ್ಲು ಕೊರ್ದು ಬೊಕ್ಕ ಬಲ್ಲು ಹೋಯ್ತು ಬಿಡಿಯರು ನಮ್ಮ ಮಿತ್ತು ಬರೋಡು ಮಿತ್ತು ಬರ್ಬಿನಿಂಚ ಐಕೆ ಎಂಕಲು ಮಸ್ತ್ ಫೋಟೋ ಸುರುಟು ಬೊಕ್ಕ ಅದಕ್ಕೆ ನಂಗೆ ಬಲ್ಲು ಜಪಡಾಯಿನಗಲು ಒಂಜಿ ಗಣೇಶ್ ಪೂಜಾರು ಅಂಚನೆ ಅಶೋಕ್ ಪೂಜಾರಿ ನಟ್ಟಿಲ್ಲಿದಾಗಲು ಅಂಚನೆ ಗಣೇಶ್ ಶೆಟ್ರು ಅಂಚನೆ ಕೃಷ್ಣ ಸುವರ್ಣರು ಅಂಚನೆ ರವೀಂದ್ರ ಶೆಟ್ರು ಅಗಲು ಫುಲ್ಲು ಇಡೀ ಸಹಾಯ ಸಹಕಾರ ಮಾರ್ಗದರ್ಶನದ ಧೈರ್ಯ ಕೊರದು ಮಿತ್ತು ಬಲೆ ಗೋಯಲಿಡ್ದು ಮಿತ್ತು ಬಲೆ ಬೇಲೆ ಆಪುಂಡು ಒಂದು ಪಂಡರು ಅಂಚ ಎಂಕಲೆಗೆ ಒಂಜಿ ಧೈರ್ಯ ಬರ್ತದೆ ಆ ಒಂಜಿ ಧೈರ್ಯೋಡು ಎಂಕಲು ದುಂಬುಪಾಯ ಅಂಚನೆ ನಮ್ಮ ಗರಡಿ ಪೂಜಾರೈನ ವಿಶ್ವನಾಥ ಮೀನರು ಖಂಡಿತವಾದ್ಲು ಒಂಜಿ ನಿಯಮ ನಿಷ್ಠೆಡು ಈ ಒಂಜಿ ಕೆಲಸ ಕಾರ್ಯ ಅವರೇ ಆರ್ನ ಒಂಜಿ ಆ ನಿಯಮ ನಿಷ್ಠೆನೇ ಕಾರಣ ಅನ್ಪನಲಿ ಆ ಬ್ರಹ್ಮರು ಬೈದರು ಖಂಡಿತವಾದ ಅವರಿಗೆ ಒಲಿದರು ಆ ಒಂಜಿ ಆರ್ನ ಕಾಲೋಡು ಒಂದು ಇಂಚಿತ್ತಿನ ಒಂಜಿ ಮಹೋನ್ನತ ಒಂಜಿ ಗರಡಿದ ಕಟ್ಟಡ ಅವರೇ ಖಂಡಿತವಾದ ಆರ್ನ ಮಹಾಮಲ್ಲ ನಿಯಮ ನಿಷ್ಠೆ ಭಕ್ತಿದ ಒಂಜಿ ಪ್ರೇರಣೆ ಅನ್ಪನಲಿ ಎಂಕಲ್ನ ಪ್ರತಿಯೊಂದು ಕೆಲಸಡ್ಲ ಮಾತ ಜವಣರು ಎಂಕಲ್ನೊಟ್ಟಿಗೂ ಕೆಲಸರು ಶ್ರಮ ವಹಿಸೋದೇರು ಅಗಲ್ನ ಪೊರ್ತುನು ಬಿಡ್ದು ಅಗಲ್ನ ಕೆಲಸ ಕಾರ್ಯನು ಬಿಡ್ದು ಮೂಲು ನೆಕ್ಕಸರ ಸೊಂದಿದೇರು ಅಗಲೇನು ಮಾತಿರಲ್ಲ ಯಾನು ಈ ಪೊರ್ತುಡು ಮಾತಿರಲ್ಲ ಪುದರ್ ಪಂದು ಈತ ಲೆಪ್ಪರ ಅಸಾಧ್ಯ ಅಗಲೇನು ಮಾತಿರಲ್ಲ ಆ ಬ್ರಹ್ಮರು ಬೈದಿರಲು ಅಗಲ ಎಡ್ಡೆ ಮಲ್ತದು ಅಗಲ್ಲ ಕೆಲಸ ಕಾರ್ಯ ಈ ಒಂಜಿ ಮಾಮಲ್ಲ ಕೆಲಸಗೂ ಸಾಧ್ಯ ಅವರೇ ಕಾರಣ ಅಣ್ಣು ಪನ್ಪಿನ ಒಂಜಿ ಬ್ರಹ್ಮರ ಬೈದರ್ಲ ಆಶೀರ್ವಾದ ಆಗಲ್ಲ ಮಿತ್ತು ಉಪ್ಪಡು ಪಂದೆ ನೀ ಪೂರ್ತುಡು ಆ ಬ್ರಹ್ಮರ ಬೈದರ್ಲ ನಟ್ಟುವನ್ವೆ ಅಂಚನೆ ಪ್ರತಿಯೊಂಜಿ ಕಾರ್ಯಕ್ರಮ ಆಡು ಮುಷ್ಟಿ ಕಾಣಿಕೆ ಈಗ ಫಸ್ಟ್ ರೂಟು ಸಂಕೋಚ ಮುಷ್ಟಿ ಕಾಣಿಕೆ ಮಲ್ತ ಎಡ್ವಕ ಸಂಕೋಚ ಕಾರ್ಯಕ್ರಮ ನಿಧಿ ಕುಂಭ ಸ್ಥಾಪನೆ ಎಡ್ವಕ ಶಿಲಾನ್ಯಾಸ ಎಡ್ವಕ ವಿಜ್ಞಾಪನ ಪತ್ರ ಬಿಡುಗಡೆ ಅಂಚನೆ ಆಮಂತ್ರಣ ಪತ್ರ ಬಿಡುಗಡೆ ಪ್ರತಿಯೊಂದು ಕಾರ್ಯಕ್ರಮ ಎಂಕಲಿಗೆ ಬೆನ್ನುಲಬ್ಬ ಅದು ಎಂಕಲಿಗೆ ಮಾರ್ಗದರ್ಶನ ಸಹಾಯ ಸಹಕಾರ ಕೊಡ್ತಿನಾರು ಗುರುಮೆ ಸುರೇಶ್ ಶೆಟ್ರು ಬಕ್ಕ ವಿನಯ್ ಕುಮಾರ್ ಸೊರಕೆ ಪ್ರತಿಯೊಂದು ಕಾರ್ಯಕ್ರಮ ಭಾಗವಹಿಸಿದರು ಪ್ರತಿಯೊಂದು ಎಂಕಲೆ ಕೆಲಸ ಎಂಕಲೆ ಇಂಚ ಬೋಡು ಅಂಚ ಮಲ್ಪಲೆ ಪಂದು ಸಹಾಯ ಸಹಕಾರ ಕೊಡ್ತಿನಗಳು ಅಗಲೇನ ಮಾತೇರಂಗಿಲ್ಲ ಅಂಚನೆ ಮಾಮಲ್ಲ ಒಂಜಿ ಪಣವು ಕೊರ್ದು ಎಂಕಲಿಗೆ ಧೈರ್ಯ ಕೊರ್ದು ಈ ಗರಡಿ ನಿರ್ಮಾಣ ಅವರ ಕಾರಣ ಆತಿನ ಮಾತ ದೇಣಿಗೆ ಕೊಡ್ತಿನಗಳಿಗೆ ಕಿನ್ಯ ಅವಡು ಮಲ್ಲ ಮಟ್ಟದ ಅವಡು ದೇಣಿಗೆ ಕೊಡ್ತಿನ ಮಾತಿರಗಲಿಯ ಆ ಬ್ರಹ್ಮರ ಬೈದರ್ಲು ಎಡ್ಡೆ ಮಲ್ತದು ಆ ಬ್ರಹ್ಮರ ಬೈದರ ಆಶೀರ್ವಾದ ಸದಾ ಉಪ್ಪಣ ಬಂದ ಯಾನಿ ಪೂರ್ತರು ನಟ್ಟೊನ್ನು ಅಂಚನೆ ಈ ಒಂಜಿ ಕೆಲಸ ಏನು ಹೆಚ್ಚ ಪಾತ್ರ ಬೋಬುಜಿ ಈ ಒಂಜಿ ಕೆಲಸ ಮುಕ್ತಾಯ ಒಡ್ಡ ತುಂಬ ರೀತಿದ ಒತ್ತಡಲಿತ್ತು ಬೇತೆ ಬೇತೆ ಪಾತೆರಲಿತ್ತು ಆಂಡಲ್ ಅವೇನು ಮಾತ ಎಂಕಲಿಗೆ ಮಸ್ತ್ ಪೊಸತ್ತು ಎಂಕಂತೂ ಮಸ್ತ್ ಆತ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ರಂಗಣ್ಣಗಳ ಇಜ್ಜಿ ಎಂಕಲು ಇರುವೆರಲ್ಲ ರಡ್ ಗೊತ್ತಿನಗಳು ಪಾದರು ಗೊತ್ತಿನಾರು
ఒక ಬರಬೇಡ ತಿನ್ನಾರು ಇರುವೆಲ್ಲ ಎಕ್ಸ್ಪೀರಿಯನ್ಸ್ ದಾಂಚಿನಗುಲು ಈ ಒಂಜಿ ಕೆಲಸ ಕಾರ್ಯಗೂ ದುಮ್ಮು ಪೋನಗ ವಿಶ್ವನಾಥ ಮಿರನ್ನು ಲೆತ್ತೊಂದು ಪೋನಗ ಎಂಕಲೆಗೆ ಸಿಕ್ಕಿದಿನಾರು ವಸಂತ ಪೂಜಾರಿ ಅವೇ ಟೈಮ್ ಒಂಜಿ ಹೊಸತ್ತು ಕಾರದ ತಂದಿತ್ತೀರಿ SUV ಅವೇನು ಪಸೊಂದು ಇಡೀ ಒಡೆ ಪೋತಂದಿಜ್ಜಿ ಐಕ ಒಂಜಿ ಆರು ಒಡೆ ಪೋತಿನಲ್ಲ ಮಾತಿರ್ಲ ಎಂಕಲೆಗೆ ಬೊಂಬೈ ಪೋತಿನಲ್ಪ ಗಣೇಶನೇ ಪನದಿತ್ತೀರಿ ಕೋಟಿ ಚೆನ್ನೈ ಇರ್ಬೇಕ ಕುಜುಮ ಕಾಜು ಎಂದು ಅಂಚ ಎಂಕಲ್ ಪ್ರತಿಯೊಂಜಿ ಒಯ್ಕ ಪೋಪುಂದಲ್ಲ ಮೂಜಿ ಜನ ಒಕ್ಕ ಎಂಕಲ್ಲ ವಿಶ್ವನಾಥ ಮೀನರು ಅಂಚನೆ ನನಗೆ ಅತಿಥ್ ಸುವರ್ಣ ಬಕ್ಕ ಸುಖೇಶ್ ಮೊಗಲಿರುವೇರು ಒಳದೂರು ಪಡಮನೆ ಮೊಗಲಿರುವೇರು ತುಂಬ ಬಂಗ ಬೈದೇರು ಮೊಗ ಎಂಕಲ್ ನೊಟ್ಟಗೂ ಪ್ರತಿಯೊಂದು ಕಾರ್ಯಕ್ರಮದ ಎಂಚಂಚ ಅವೇನು ಉಂಡು ಮಲ್ಪುಡು ಅವೇನು ಮಾತಾಗಲು ರೆಡಿ ಮಲ್ತದು ಎಂಕಲಿಗೆ ಭಾರಿ ಸ್ವಲ್ಪ ಮಲ್ದೇರು ಅಂಚನೆ ಈ ಎಂಕುಲು ಈ ಪ್ರತಿ ದಿನ ಬತ್ತದ ಮೂಲ ಮೀಟಿಂಗ್ ಮಲ್ತಂದಿತ್ತ ಮೀಟಿಂಗ್ ಮಲ್ಪನಾಗ ಖಾಲಿ ಬಂಜಿ ತಿನ್ನಗಲಿಗೆ ಎಂಕಲಿಗೆ ತಿನ್ನರೆ ಚಹಾ ತಿಂಡಿ ಮಲ್ತಕರ ತಿನ್ನರೆ ವಸಂತಕ್ಕ ಪ್ರತಿಯೊಂಜಿ ಬೇಲದಗಲಿಗೆ ಕೊರಡೊಂದಿತ್ತು ಜಿ ಆಂಡಲಾಗಲಿ ಮಾತ್ರಗಳ ತಿನ್ನರೆ ಬಾರ್ದು ಒಣಸಬಾರ್ದು ತಿಂಡಿ ಚಹಾ ಕೊರ್ತಿನಾರು ವಸಂತಕ್ಕ ಆರ್ನ ಆಗಲ್ಲ ಗರಡಿದಿಲ್ಲದಗಲ್ಲ ಶ್ರಮ ತ್ಯಾಗ ಖಂಡಿತವಾದ ಮೆಚ್ಚುನ ಬ್ರಹ್ಮೇರ್ ಬೈದರ್ಲು ಆ ಗರಡಿದಿಲ್ಲದಗಲಿಗೆಲ್ಲ ಮಾತಿರಲ್ಲ ಎಡ್ಡ ಮಲ್ತದು ಈ ಒಂಜಿ ಪುಣ್ಯ ಕಾರ್ಯಗೂ ಸಾಕಾರ ಮಲ್ದಿನ ಮಾತಿನಲ್ಲಿ ಯಾನಿ ಪುರ್ತುಡು ನೆನತೊನ್ವೆ ಅಂಚನೆ ಮಸ್ತ್ ಮಾಮಲ ಮಸ್ತ್ ಬೇಲೆ ಮಲ್ದಿನ ರಂಗನಾಥ್ ಶೆಟ್ರು ಯಾನಡ್ಲ ಎನ್ನ ಆಫೀಸ್ ಒಂಜಿ ಕಾಂಡೆ ಪೋದು ಬನ್ನಗ ಒಂಚೂರು ಲೇಟ್ ಆಗುದಿತ್ತು ಆರು ಮಧ್ಯರಾತ್ರಿಗೆ ಎಂಗೆ 1 ಗಂಟೆ ಫೋನ್ ಮಲ್ತದ ಕಾಂಡೆ ಬಲ್ಲ 7 ಗಂಟೆ ಇದು ಮನ್ಪೇರು ಯಾನ ಎಂಗೆ ಆಫೀಸ್ ಪೋರಂಡಿ ಅಂಚು ಬೊಕ ಕಂಟಿನ್ಯೂಸ್ ಫೋನ್ ಮಲ್ತಂದು ಪೇರು ಬತ್ತನ ಓಲ್ಲ ಬೊಕ ಯಾನ ಆಫೀಸ್ ಹೋತೀನಿ ಅರ್ಧೋಡು ಬಿಡ್ದು ಪಾರ್ ಬಂದಿತ್ತೆ ಅಂಚದು ಆರ್ನ ಒಂಜಿ ಮಸ್ತ್ ಶ್ರಮ ಉಂಡು ನೆಟ್ಟು ಅಂಚನೆ ಆರ್ನ ಶ್ರಮ ತೊಟ್ಟಿಗೂ ಎಂಕಲೆಗೆ ಧೈರ್ಯ ಉಂಡು ಗಣೇಶ್ ಪೂಜಾರು ಗಣೇಶ್ ಶೆಟ್ರು ಅಂಚನೆ ರವೀಂದ್ರ ಶೆಟ್ರು ಎಂಕಲೆಗೆ ಈತ ಧೈರ್ಯ ಕೊತ್ತು ರವೀಂದ್ರ ಶೆಟ್ರು ಬಕ್ಕ ನಟ್ಟಿಲ್ದಿಲ್ಲದಗಳು ಫಸ್ಟ್ ದಿನ ತಾನಿ ಎಂಕಲು ಮುಷ್ಟಿ ಕಾಣಿಕೆ ಮಲ್ತದೆ ಎಂಕಲ್ ಮಿತ್ತು ತೊಗೊಂಡಿತ್ತೆ ಇಂಚ ಮಲ್ಪು ನನ್ನ ದುಂಪೋಪಿನ ಇಂಚಂದ್ ಅದನ್ನೆಂಕಲು ವೈಕಲ ಪೋಟಿಡ್ಚಿ ಎಂಕುಲಲ್ಲ ಏತ್ ಉಂದ ಉಂಡಲ್ಲ ಏತ್ ಪ್ರಾಬ್ಲಮ್ ಉಂಡಲ್ಲ ಎಂಕುಲು ನಿಗಲ್ ಒಟ್ಟಿಗೆ ಉಲ್ಲ ಪನ್ಪಿನೊಂಜಿ ಧೈರ್ಯ ಕೊರ್ದು ಎಂಕಲಿನ ದುಂಬು ಪೋಪಿನಂಚ ಮಲ್ತದೆ ಈ ಕಾರ್ಯ ಕೈಗೂಡ್ ನಂಚ ಮಲ್ದಿರು ಆಗಲಿ ಮಾತರಿಗಲ ಬ್ರಹ್ಮರ ಬೈದ್ರಲ್ಲಿ ಎಡ್ಡ ಮಲ್ಪಡು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ನಿಗಲು ಭಾಗವಹಿಸಿದಾರು ಮರಣಿ ಹೊರಕಾಣಿಕಲ ಎಂಕುಲು ನಿರೀಕ್ಷೆಡ್ದು ಹೆಚ್ಚಿನ ನೀವು ಜನಕಲು ಬೈದುತ್ತೀರ ಅಂಚನೆ ಹೊರಕಾಣಿಕಲ ಮಸ್ತ್ ಬತ್ತದ ಕಾರ್ಯಕ್ರಮ ಯಶಸ್ವಿ ಆತಂದು ಐಕ್ ಮಾತ್ರ ನಿಗಲ್ನ ಭಾಗವಹಿಸಿಕೆ ಕಾರಣ ಅಂಚನೆ ಹೊರಕಾಣಿಕೆ ಅಂಡ್ ಪುನರ್ ಪ್ರತಿಷ್ಠೆ ಅಂಚೆ ಬ್ರಹ್ಮ ಕಲಶಾಭಿಷೇಕ ಮಾತ ಕಾರ್ಯಕ್ರಮಲ ಭಾರಿ ಶೋ ಕೂಡ ಬ್ರಹ್ಮರ್ ಬೈದರ್ನ ಆಶೀರ್ವಾದೋಡಾಂಡ್ ಖಂಡಿತವಾದ ಒಂದೊಂದು ಕಾರ್ಣಿಕದ ಕ್ಷೇತ್ರ ನಮ್ಮ ಪಾದೂರು ಕಳತೂರು 2 ಗ್ರಾಮಗೂ ಎಂಕಲೆಗೆ ಒಂದೊಂದು ಬಾರಂಜಿ ಆರಾಧನಾ ಸ್ಥಳ 350-400 ವರ್ಷ ಪಿರೋಡು ಅಮ್ಮಣ್ಣ ಬೈದ್ಯರು ಪನ್ಪಿನಾರು ಉನ್ನೇನು ಸ್ಥಾಪನೆ ಮಲ್ತೀರು ಪನ್ಪಿನೊಂದು ಐತಿಹ್ಯ ಉಂಡು ಅಂಚನೆ ಇತ್ತೆಲ್ಲ ಅವು ಜಳಕದ ಹಾಗೆಲು ನಮ್ಮ ನಡಿಗುತ್ತು ಗಣೇಶಟ್ರನೇ ಇಲ್ಲಡಾಪುಂಡು ಅಂಚನೆ ನನ್ನ ಆಪಿನ ಚಿತ್ತಿನ ಕಾರ್ಯಕ್ರಮಗಳು ನಿಗಲು ಮಾತಿರಲ್ಲ ಭಾಗವಹಿಸೋಡು ಎಲ್ಲೆಡ್ದು ಬೊಕ್ಕ ಗರಡಿಡಿ ಈನ ಮಾತ ಉಂತುದಿತ್ತು ಕಾರ್ಯಕ್ರಮಗಳು ಅವು ಮಾತ ಚಾಲನೆಗೆ ಬರ್ಪುಂಡು ಎಲ್ಲ ಆಟಿದಾಗೇಲು ಉಂಡು ಅಂಚನೆ ಸೋಣದಾಗೇಲು ಅಂಚನೆ ಚೌತಿ ಪೂಜೆ ಅಂಚನೆ 29ಗೂ ಬ್ರಹ್ಮರ ಬೈದ್ಯರ್ಲಿನ ನೇಮೋತ್ಸವ ಜರಗರ ಉಂಡು 30 ತಾರೀಕಿಗೆ ಪಿಲ್ಚಂಡಿ ಕೋಲ ಅಂಚನೆ ಮಾಯಿಂದಾಲ ಕೋಲ ಜರಗರ ಉಂಡು ಅಂಚನೆ 1 ತಾರೀಕಿಗೆ ಜಳಕದ ಹಾಗೆಲು ನಡಿಗುತ್ತುಡು ನಡಪರಂಡು ಐಕೆ ಮಾತಿರ್ಗಲ ನಿಗಲು ಬತ್ತು ಭಾಗವಹಿಸಾದು ಈ ಕಾರ್ಯಕ್ರಮಗೂ ಏರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಾಯ ಮಲ್ದಿರು ಅಗಳೇನು ಮಾತಿರಲ್ಲ ಯಾನು ಈತ ಈ ಯಾನು ಪಾತಿರ್ನಾಗ ಹೂವ ಅಂದ ಪುದರ ತತ್ತು ಬೋದುತ್ತಂದ ಅವನು ಮಾಪ್ ಮಲ್ತಂದು ಆ ಮಾತಾ ಕಾರ್ಯಕ್ರಮಗಳ ನಿಗಲು ಭಾಗವಹಿಸೋಡು ಅಂಚನೆ ಈ ಒಂಜಿ ಎಂಕುಲು ಸಮಿತಿ ಮಲ್ತಿ ಬಕ್ಕ ಅನೇಕ ಒಂಜಿ 10 ಜನ ಸೇರ್ನಾಗ 10 ನಮನದ ಅಭಿಪ್ರಾಯలు ಬರ್ಪುಡು ಪಾತೆರలు ಬರ್ಪುಡು ಆ ಪಾತೆರల ಪನ್ನಗ ಏನಾಣ ಒಂಜಿ ತಪ್ಪಾದಿತ್ತು ನಾವು ನೇರ್ಲ ಮನಸ್ಸಿಗೆ ತಂದೆ ನನಾತ್ ಆ ಬ್ರಹ್ಮ ಬೈದರ್ಲು ಮಾತೆರಲ್ಲ ಎಡ್ಡೆ ಮಲ್ತದ ಕಾಪಾಡಲು ಬಂದ ನನ್ನ ಎನ್ನ 2 ಪಾತ್ರೆ ಮುಗಿಪಾಯಿ ಪರಿಪುರ್ಲದ ಅಧ್ಯಕ್ಷೀಯ ಭಾಷಣ ಮಲ್ತಿನ ಚಿತ್ನ ಜಯಕೃಷ್ಣ ಅಲ್ವ ಪಾದರು ಗೊತ್ತು ಮೇರೆಗೆ ಮುಖ್ಯದ ಸುಲ್ಮೆಸಂದ ಒಂದು ದಯದಿದ್ದು ಒಂಜಿ ಸನ್ಮಾನ ಪೀಠನು ವೇದಿಕೆದ ನಟುದಿವಡು ಐಟ್ ಗೌರವನಿತ್ತ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಓಲಗವಾಡು ಪಂದಿ ಪಡ್ತಾರೆ ವಿನಂತಿ ಮಲ್ತಂದುಲ್ಲು ಮಾತಾ ಗಣ್ಯರನ್ನ ಸಮ್ಮುಖಟ್ಟು ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಬಹುಶಃ ಮಾತಾ ಸಮಿತಿದ ಅಧ್ಯಕ್ಷರು ಎಂಕಲೊಂಜಿ ಅಧ್ಯಕ್ಷರು ಬಾರಿ ಪಾಪದ ಅಧ್ಯಕ್ಷರು ಒಂಜಿ ಕೆಲಸ ಅವಡಂದ ಎಂಕಲೆ ಬೋಡಾಪಿನ ಚಿತ್ನ ಮಾರ್ಗದರ್ಶನ ಕೊಡ್ದು ಎಂಕಲ್ನೊಟ್ಟಿಗೂ ನಿರಂತರವಾದ ಸಹಕಾರ ಕೊರೊಂದು ಬೈತನಾರು ಜಯಕೃಷ್ಣ ಆಳುವ ಪಾದರು ಗೊತ್ತು ಆರು ಇವಂಜಿ ಜೀರ್ಣೋದ್ಧಾರ ಸಮಿತಿದ ಬಿರವಡು ಅರೆಗೆ ಇಪ್ಪುನಂಚಿತನ ಅನುಭವ ಒಟ್ಟು ಎಂಕಲ್ನೊಟ್ಟಿಗೂ ನಿರಂತರವಾದ ಸಹಕಾರ ಕೊರೊಂದು ಬೈದೇರು ಈ ಪೊರ್ತುಡು
ಈ ಒಂದು ಯಶಸ್ವಿ ಕೆಲಸದ ಬಿರಾಡು ನಿಗಲು ಎದುರು ಬೋಲೆ ನಿಗಲೊಟ್ಟಿಗೂ ಯಾನು ಖಂಡಿತವಾದ ಸಹಕಾರ ಕೊರಪೆ ಅನ್ಪಿಚಿತನ ಭರವಸೆನ ಕೊರೊಂದು ಬೈದನಾರು ಜಯಕೃಷ್ಣಳು ಪಾದರು ಗೊತ್ತು ಬಹುಶಃ ಅಧ್ಯಕ್ಷರಾದ ಸಾಧು ಸ್ವಭಾವದಾರಾದ ನಮ್ಮನೊಟ್ಟಿಗೆ ಇದ್ದು ನಮಕ್ ಸರ್ವ ರೀತಿಯ ಸಹಕಾರನ ಕೊರೊಂದು ಒವೇ ಒಂಜಿ ಕೆಲಸ ಪೊರ್ಲುಬೊಲಿಕೆ ಅವಡ ನಂಡಲ ಆರು ಒವೇ ರೀತಿಯ ತಡೆ ಬರಂದೆ ಒವೇ ರೀತಿಯ ಅಡಚಣೆ ಮಲ್ಪಂದ ನಂಗೆ ಮಾತ್ರೆಗಳ ಸಹಕಾರ ಕೊರೊಂದು ಬೈಚಿತನ ಅಧ್ಯಕ್ಷರು ಅವರಿಗೆ ಮಾತ ಜವಣೇರ್ನ ಪರವಾದ ಅಂಚನೆ ಮಾತ ಸದ್ಭಕ್ತರ್ನ ಪರವಾದ ಅಭಿನಂದನೆಗಳು ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲ ಎಂದು ಬಂತೇರು ಒರಿವರಿಯಾಗಿ ಒಂದೊಂದು ರೀತಿಯ ಋಣಪ್ಪನಿಗೆ ಅಂಚಿತ್ತಿನ ಋಣ ಪಾದೂರು ಗೊತ್ತುದ ಜಯಕೃಷ್ಣ ಆಳ್ವರಿಗೆ ಪಾದೂರು ಕಳತ್ತೂರು ಉಭಯ ಗ್ರಾಮದ ಪವಿತ್ರವಾದ ಚಿತ್ರ ಕ್ಷೇತ್ರ ಗರಡಿ ಜೀವನೋದ್ಧಾರ ಮಲ್ಪನ ಚಿತ್ರ ಒಂಜಿ ಹೊರೆ ಆರ್ನ ಪಾಲಡಿತ್ತಂಡು ಇಂಥ ದಿನ ಅರೆಗೆ ಬೆಮ್ಮೇರ್ ಬೈತಿರ್ಲನ ಆಶೀರ್ವಾದದ ಪ್ರಸಾದ ಸದಾಕಾಲಗುಲ ಬೆಮ್ಮೇರ್ ಬೈತಿರ್ಲನ ಸಂಪೂರ್ಣ ಆಶೀರ್ವಾದ ಇರ್ನ ಪಾಲಿಗೆ ಇಪ್ಪಡ ಬಂತ ಚಿತ್ರನ ಪಾತ್ರ ಬಂದು ಸಮಯದ ಅಭಾವದ ಕಾರಣವಾದ ಈ ಬರ್ತರು ಧನ್ಯವಾದ ಸಮರ್ಪಣೆ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯದರ್ಶಿಗಳು ಅನೇಕ ಸಂಘ ಸಂಸ್ಥೆಗಳ ಕಾರ್ಯದರ್ಶಿ ಸ್ಥಾನಮಾನ ನಿರ್ವಹಣೆ ಮಾಡ್ತದೆ ಈ ಒಂಜಿ ಜೀರ್ಣೋದ್ಧಾರ ಸಮಿತಿದ ಕೆಲಸ ಕಾರ್ಯವನ್ನು ವ್ಯತಿರಿಕ್ತವಾದ ಅವು ಒಂಜಿ ಸರ್ವ ರೀತಿಯ ಕೋಶಾಧಿಕಾರಿಗಳ ಅಂಚೆನೆ ಕಾರ್ಯದರ್ಶಿಲ ಆದ ಈ ಕೆಲಸ ಕಾರ್ಯನು ಮುನ್ನಡೆಯಕ್ಕೆ ನಿರಂತರವಾದ ಹೋರಾಟ ಮಲ್ತೊಂದು ಬೈದಿನ ಸುಖೇಶ್ ಪೂಜಾರಿ ಒಳದೂರು ಪಡುಮನೆ ಆರು ಬೈದಿನ ಮಾತ ಸದ್ಭಕ್ತರಿಗೆ ಅಂಚೆನೆ ಸರ್ವರಿಗಳ ಧನ್ಯವಾದ ಸಮರ್ಪಣೆ ಮಲ್ಪಡು ಬಂದು ಈ ಪೊರ್ತರು ವಿನಂತಿ ಮಲ್ತೊಂದುಲ್ಲ. ಪಾದೂರು ಕಲತೂರು ಗರಡಿ ಸುಮಾರು 350 ವರ್ಷ ಪಿರವಡು ಎಲ್ಲೂರು ಸೀಮೆದ ಪವಿತ್ರ ಕ್ಷೇತ್ರ ಆಯ್ನಂಚಿದಿನ ಕುತ್ಯಾರು ಖೇಂಜ ಗರಡಿದ ಅಮ್ಮಣ್ಣ ಬಣ್ಣಯ ದುಗ್ಗಣ್ಣ ಬೈದೇರ್ನ ಬೆರಿಪತ್ತೊಂದು ಬತ್ತಿನ ಕಲತೂರು ನಡಿಬೈಲ್ಡು ಉರಿ ಉಂಡಾಲ ಪಾದೆಡು ಜಲತೂದು ನೆಲೆ ಆತಿನಂಚಿತ್ತಿನ ಬೆರ್ಮೇರ್ ಬೈದೇರ್ಲೆನ ಅಜೀರ್ಣ ಆತಿನಂಚಿತ್ತಿನ ಗರಡಿನ ಜೀರ್ಣೋದ್ಧಾರ ಮಲ್ಪುಡು ಪನ್ಪಿನ ಸಂಕಲ್ಪ ಮಲ್ತದು ಜೀರ್ಣೋದ್ಧಾರ ಸಮಿತಿ ಮಲ್ತದು ಆ ಮುಖೇನ ಊರ ಪರವುದ ಭಕ್ತರೆನಗು ವಿಜ್ಞಾಪನ ಪತ್ರನು ಮುಟ್ಟವನ ಕೆಲಸೊಡ್ದು ಸುರುತ ಪೆಜ್ಜೆ ನದಿಯ ಸಮಸ್ತ ಗ್ರಾಮಸ್ಥರ ಅಂಚೆನೆ ಪರವೂರ್ದ ಭಕ್ತರನ್ನ ಸೇರಿಕೆಡು ಮುಷ್ಟಿ ಕಾಣಿಕೆ ಸಂಕೋಚ ಅಂಚೆನೆ ಶಿಲಾನ್ಯಾಸ ನಿಧಿ ಕುಂಭ ಸ್ಥಾಪನೆ ಅಂಚೆನೆ ಬೈದರ್ಲೆನ ಗಂಧ ಪ್ರಸಾದದೊಟ್ಟುಗು ಗರಡಿ ಪೂಜಾರ್ಲೆನ ಸಮನ್ವಯಡು ಪ್ರತಿ ಇಲ್ಲಗ ಪೋದು ಸಂಕಲ್ಪ ಪ್ರಸಾದದ ಹೊರಟು ಬ್ರಹ್ಮೇರ್ ಬೈದರ್ಲೆನ ಭಕ್ತಿ ಭಾವದ ಪಸರ್ನ ಕಾರ್ಯನು ಮಲ್ತ ಆಮಂತ್ರಣ ಪತ್ರ ಬಿಡುಗಡೆ ಕಾರ್ಯಕ್ರಮ ನಡೆತದು ಈ ಮಾತ ಪುಣ್ಯ ಕಜ್ಜಗು ಮಲ್ತಿನ ಮಾತೆರೆಗಳ ಸುರುಕಾದ ಧನ್ಯವಾದನು ಕೊರೊಂದು ನಮ್ಮ ಮಾತೆರ್ಲ ಇನಿ ಬ್ರಹ್ಮ ಕಲಶೋತ್ಸವದ ಪುಣ್ಯ ಗಲಿಗೆಡು ಸಾಕ್ಷಿಯಾತ ಈ ಬ್ರಹ್ಮ ಕಲಶದ ಈ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಬೆರ್ಮೆರೆ ಚಾವಡಿ ಮುದ್ದು ಪೂಜಾರಿ ವೇದಿಕೆಡು ಓಲಗ ಆತಿತ್ತು ಇತ್ತೆ ನಿರ್ಗಮನ ಆಯ್ನಂಚಿತ್ತಿನ ವೇದಮೂರ್ತಿ ಕೇಶವ ತಂತ್ರಿ ಮೇರೆಗೆ ಭಕ್ತಿಪೂರ್ವ ನಮನನು ಸಲ್ಲಿಸವಂದಿಲ್ಲ ಇನ್ನಿತ ಈ ವೇದಿಕೆಡು ಇತ್ತದ ವೇದಿಕೆಗೆ ಇನ್ನಿತ ಕಾರ್ಯಕ್ರಮಗೂ ಮೆರುಗು ಕಂತಿನಂಚಿತ್ತಿನ ನಮ್ಮ ಜನಪ್ರಿಯ ಶಾಸಕರೇನ ಶ್ರೀಯುತ ಸುರೇಶ್ ಶೆಟ್ಟಿ ಗುರ್ಮೆ ಮೇರೆಗೆ ಮನದಾಲೊಡ್ದು ಧನ್ಯವಾದನು ಸಮರ್ಪಣೆ ಮಾಡ್ತಂದಿಲ್ಲ ಅಂಚೆನೆ ನನ್ನೋರಿ ಮಾಜಿ ಸಚಿವರು ನಮ್ಮ ಮಾತಾ ಕೆಲಸಗಳ ಬೆರಿ ತಟ್ಟು ನಂಚಿತ್ತಿನ ಶ್ರೀಯುತ ವಿನಯ್ ಕುಮಾರ್ ಸೊರಕೆ ಮೇರೆಗೆ ಮನದಾಲದ ನಮನನ್ನು ಸಲ್ಲಿಸವಂದಿಲ್ಲ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಬತ್ತದು ನಮ್ಮೊಟ್ಟುಗಿತ್ತಿದು ಅರ್ನ ಅಪಾರವಾದ ಜ್ಞಾನನು ನಮಗೆ ಪಸರಿಸೇನಂಚಿತ್ತಿನ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೇರೆಗೆ ಸೋಲೈತದು ಸೋಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ವೇದಿಕೆಡು ಮಸ್ತ್ ಜನ ಬಿಂಜೇರ್ ಆಸೀನರಾತ್ಯರು ಅಂಚೆನೆ ಕೊಡುಗೈ ದಾನಿಲು ಮಹಾ ದಾನಿಲು ಗರಡಿ ನಿರ್ಮಾಣ ಆವಡು ಪಂದ ಅಂಡ ನಿಗಲ್ನ ಕೊಡುಗೆ ಮಸ್ತ್ ಉಂಡು ಅಂಡ ಮಾತೆರ್ನಲ ಪುದರ್ ಪಂದು ಧನ್ಯವಾದ ಪಂಡ್ರೆ ಎಂಕಲೆಗೆ ಸಮಯದ ಅಭಾವ ಉಂಡು ಪನ್ಪಿನ ಒಂಜಿ ನೆಲೆಟ್ ನಿಗಲ್ನ ಮಾತೆರಡಲ ಕ್ಷಮೆ ನಟ್ಟೊಂದು ಮಾತೆರೆಗಳ ಒಂಚೇ ಪಾತೆರಡು ಧನ್ಯವಾದನು ಸಮರ್ಪಣೆ ಮಲ್ಪರ ಮಲ್ತೊಂದು ನಿಗಲ್ಡ ಮಾಪು ನಟ್ಟೊಂದಲ್ಲ ದಯದೀದು ಮಾತೆರಲ ತಪ್ಪು ಎನ್ನೊಡ್ಚಿ ಸಮಯದ ಅಭಾವ ನಾಟಕ ತಂಡ ಇತ್ತೇನೆ ಬತ್ತದು ಸಮಯ ಮುಯಿರ್ದು ಪನ್ಪಿನ ಒಂಜಿ ಸೂಚನೆ ಕೊಡ್ತೇವೆ ದಯದೀದು ಮಾತ ಬಿಂಜರೆಗಳ ಒಂಚೇ ಪಾತೆರಡು ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದಲ್ಲ ಅಂಚೆನೆ ಎಂಕಲೆಗೆ ಸಾಕಾರ ಮಲ್ತಿನಂಚಿತ್ತಿನ ವೇದಿಕೆ ಬೊಕ್ಕ ಚಪ್ಪರ ವ್ಯವಸ್ಥೆಗೆ ಅಚ್ಚುಕಟ್ಟದ ವ್ಯವಸ್ಥೆ ಮಲ್ತಿನ ರಾಜೇಶ್ ಶೆಟ್ಟಿ ಶಬರಿ ಶಾಮಿಯಾನ ಲೈಟಿಂಗ್ಸ್ ಬೊತ್ತ ಬೋಲ್ಪು ಕೊರ್ತಿನ ಉಮೇಶ್ ನಾಯಕ್ ಸೂಡ ಪಾಕ ತಜ್ಞರಾದ ಬಾಲಕೃಷ್ಣ ಭಟ್ ಕಾಪು ಅರ್ನೊಟ್ಟಿಗೂ ಸಾಕಾರ ಮಲ್ದಿನ ಸುರೇಶ್ ರಾವ್ ಕಲತೂರು ಶಿರ್ವ ಆರಕ್ಷಕ ಠಾಣದ ಠಾಣಾಧಿಕಾರಿ ಬೊಕ್ಕ ಸಿಬ್ಬಂದಿ ವರ್ಗ ಯಾನ ಎನ್ನ ಪಾತ್ರೆ ಪನ್ನಗ ಒಂಜಿ
ಒಂಜಿ ಪುದರ್ ಮರತ ಬಿಡಿಯೆ ಕಾಂದೇಶ್ ಭಾಸ್ಕರ್ ಶೆಟ್ರು ಬೊಕ ಶಾಂತರಾಜ್ ಶೆಟ್ರು ಖಂಡಿತವಾದ ಆಗಲು ಮಾಮಲ್ಲ ಒಂಜಿ ಹೆಲ್ಪ್ ಮಲ್ದಿರಿ ಎಂಕುಲು ಕೇರ್ನಗ ಹತ್ತ ಪನಂದೆ ಒಂಜಿ ಆ ಕೂಡಲೇ ಎಂಕಲಿಗೆ ಸ್ಪಂದಿಸಾದು ಬೊಕ ಎಂಕಲ್ ಬೊಂಬಾಯಿ ಪೋನ್ ಉಪ್ಪನಗಲ ಮಸ್ತ್ ಒಂಜಿ ಸಹಾಯ ಸಹಕಾರ ಕೊರ್ತಿನಾರು ಖಂಡಿತವಾದ ಬಾಯಿ ತಪ್ಪುಡು ಎಂಕ ಕಡೆ ಪನ್ನಗ ನೆನಪುಡು ಶಾಂತರಾಜ್ ಶೆಟ್ರು ಎನ್ನ ಒಟ್ಟುಗುಪ್ಪುನಾರು ಏಪಲಾರು ಎನ್ನ ಪಿರಾವುಡು ಮಾರ್ಗದರ್ಶನ ಸಹಕಾರ ಕೊರೊಂದು ಬದಿತ್ತಿನಾರು ಖಂಡಿತವಾದ ಅರೇನು ಈ ಪೋರ್ತಿನ ನೆನಪುವೆ ಅಂಚನೆ ನಮ್ಮ ಕುಶಲ್ ಶೇಖರ್ ಶೆಟ್ಟಿ ಹಾಲ್ನ ಶೇಖರ್ ಶೆಟ್ಟರು ಕೂಡ ಅಂಚನೆ ಮಾಮಲ್ಲ ಒಂಜಿ ಸಹಾಯ ಸಹಕಾರ ಕೊರ್ತಿನಾರು ಅರೆಲ್ಲ ಯಾನ ಈ ಪೋರ್ತುಡು ಸ್ಮರಣೆ ಮಲ್ತೊಂದು ನೆನಪು ಮಲ್ಪೆ ಅಂಚನೆ ವಿಶೇಷವಾದ ಸಹಕಾರ ಮಲ್ದಿನ ಆಪತ್ ಬಾಂಧವ್ಯದ ಸಂಪತ್ ಕುಮಾರ್ ಕುತ್ಯಾರ್ ಅಂಚನೆ ಗರಡಿದ ಇಲ್ಲದಗಲೆಗು ಅಂಚನೆ ಗರಡಿ ಕುಟುಂಬದವರೆಗೆಲ್ಲ ವಿಶೇಷವಾದ ಪ್ರತ್ಯಕ್ಷ ಅಂಚನೆ ಪರೋಕ್ಷವಾದ ಸಹಕಾರ ಮಲ್ದಿನ ಮಾತೆರೆಗಳ ಉಡಲ್ದ ಸೋಲ್ಮೇಲನ್ ಸಂದ ಒಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮನು ಮುಗಿತಲದ ಚುಕ್ಕಿನ ದಿವಂದಲ್ಲ ಸೇರಿದಿನ ಮತ್ತು ಸದ್ಭಕ್ತರ ನನ್ನ ಕೆಲವು ಪಡ್ತರು ಛತ್ರಪತಿ ಶಿವಾಜಿ ವನ್ಪೆನ ಚಿತ್ರನ ನಾಟಕ ಮಲ್ಪ ಪ್ರಾರಂಭಗೊಂಡು ಅಂಡ ಈ ಪೊರ್ತರು ಈ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ನಾವು ಮಾತೆಲ್ಲ ನಿರೀಕ್ಷೆಡುಪ್ಪನ ಚಿತ್ರ ಛತ್ರಪತಿ ಶಿವಾಜಿ ನಾಟಕನೇ ಮುರಿದು ಬರೋಣ ದಂಡ ಐದು ಮಂಜಿ ಅದ್ಭುತವಾದ ಚಿತ್ರ ನಾಟಕ ಇಡೀ ತುಳುನಾಡು ಪ್ರಚಲಿತವಾದಿತ್ತು ಅವು ಶಿವದೂತಗಳಿಗೆ ಅಂಚಿತನ ನಾಟಕನು ನಮಕ್ಕೆ ಮಾತ್ರೆಗಳ ಮನೋರಂಜಿಸ್ತೀನಿ ಅಂಚಿತನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಬೇರೆ ನಿರ್ದೇಶನ ಮುರಿದು ಬೈದ ಅಂಚಿತ ನಾಟಕ ತೈದಿದ್ದು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ವೇದಿಕೆ ಆಗಮಿಸುವಡು ಗೌರವ ಸನ್ಮಾನವನ್ನು ಸ್ವೀಕಾರ ಮಲ್ಪಡು ಬಂದು ಈ ಪಡ್ತಾರೆ ವಿನಂತಿ ಮಲ್ತೊಂದು ದೈದಿದ್ದು ಕುಶಲಶೇಖರ ಶೆಟ್ಟಿ ಇಂಟರ್ನ್ಯಾಷನಲ್ ಆಡಿಟೋರಿಯಂದ ಮಾಲಕರ ಚಿತ್ರಣ ಇನ್ನಿತ ಛತ್ರಪತಿ ಶಿವಾಜಿ ನಾಟಕದ ಪ್ರಾಯೋಜಕತ್ವವನ್ನು ವಹಿಸೊಂದಿನ ಚಿತ್ರಣ ಕಳತ್ತೂರು ಶ್ರೀ ಶೇಖರ್ ಬಾಬು ಶೆಟ್ಟಿ ಬರಬೆಟ್ಟುವ ಸಮಯ ದೈದಿ ವೇದಿಕೆ ಆಗಮಿಸೋಡು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ದೈದಿದ್ದು ವೇದಿಕೆಗೆ ಆಗಮಿಸಾದು ಕಲಾದೇವತನ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮಲ್ಪಡು ಬಂದನಿಗಳ ವಿನಂತಿ ಮಲ್ತೊಂದಲ್ಲ ದೈದಿದ್ದು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಂಚನೆ ಈ ಕ್ಷೇತ್ರದ ನಿರಂತರವಾದ ಸ್ವಯಂ ಸೇವೆಯನ್ನು ಮಲ್ತೊಂದು ಬೈದನ ಚಿತ್ರಣ ಅನೇಕ ಜವಣೆರನು ಅಂಚನೆ ಮಹಿಳೆಯರಣ್ಯಾನ ಪುದರ್ ಬಂದ ಲೆಪ್ಪೆ ದೈದಿದ್ದು ಒಲ್ಪೆತ್ತರಂದಂಡಲ ಒಣಸ್ತಲ್ಪೆತ್ತರಂದಂಡಲ ಆಯ್ನಾತ್ ಬೇಗ ವೇದಿಕೆಡೆದ ಬತ್ತದು ಒಂದು ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದಿಗಳ ವಿನಂತಿ ಮಲ್ತೊಂದಲ್ಲ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಬಹುಶಃ ತುಳುನಾಡ್ದ ಚಲನಚಿತ್ರೋಡ ವಡು ತುಳುನಾಡ್ದ ಒಂಜಿ ಅದ್ಭುತವಾದ ಚಿತ್ರನ ಕಲಾದೇವತೆ ನಂಗೆ ಕೊಡುಗೆ ಆದು ಕೊಡ್ತೀನಿ ಚಿತ್ರನ ಒಂಜಿ ಮಾಣಿಕ್ಯ ಅಂಚಿತ್ತಿನ ಮಾಣಿಕ್ಯ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೇರೆನು ಕಳತ್ತೂರ್ದ ಪವಿತ್ರವಾದ ಚಿತ್ರನ ಮನ್ನಡು ಈ ಪೊರ್ತರು ಗಣ್ಯಮಾನ್ಯರನ್ನ ಸಮ್ಮುಖಡು ಮಲ್ಪನ ಚಿತ್ರನ ಗೌರವಾರ್ಪಣೆ ಅರಿಗು ಅರ ಮಲ್ಪನ ಚಿತ್ರನ ಕಲಾದೇವತೆನ ಸೇವೆ ಸದಾ ಕಾಲುಗಳ ಬೆಮ್ಮೆರ ಬೈದರ್ಲನ ಆಶೀರ್ವಾದಡು ನನಾತ್ ಸೇವೆ ಮಲ್ಪನ ಚಿತ್ರನ ಸೌಭಾಗ್ಯ ಅರೆ ಕುಡ್ದು ಬರಡು ಈ ಪೊರ್ತರು ನಡಪನ ಚಿತ್ರನ ಛತ್ರಪತಿ ಶಿವಾಜಿ ನಾಟಕನಿಗಳು ಮಾತಿಲ್ಲ ತೂಲೆ ಸಹಕಾರ ಮಲ್ಪಲು ಪಂಪ ಚಿತ್ರನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಈ ಪೊರ್ತರು ಪನೊಂದುಲ್ಲೆ ಅವರಿಗೆ ಕ್ಷೇತ್ರದ ಮೇರೊಂದು ಬೈದ ಚಿತ್ರನ ಮಾತದೇವ ದೇವರನ್ನ ವಿಶೇಷ ಅನುಗ್ರಹ ಪಡೆದ ಚಿತ್ರನ ಭಕ್ತಿ ಭಿನ್ನದ ಪ್ರಾರ್ಥನೆ ಮಲ್ತೊಂದಲ್ಲ ಕ್ಷೇತ್ರಗೂ ನಿರಂತರವಾದ ಬೆನೊಂದು ಬೈದಿನಗಳು ಪ್ರತ್ಯಕ್ಷವಾದತ್ತ ಪರೋಕ್ಷವಾದ ಈ ಮೂಲು ಅಂಚಿಂಚಿ ಬಲ್ತೊಂದು ಪ್ರತಿಯೊಂದು ಕೆಲಸ ಕಾರ್ಯ ಮಲ್ತೊಂದು ಬೈದನ ಚಿತ್ರ ಮಸ್ತ್ ಜನ ಜವಣೇರು ಈ ಒಂಜಿ ಬ್ರಹ್ಮಕಲಶದ ವೈಭವ ಬಾರಿ ಪುರ್ಲುಡವಡಂದಂಡ ಅವಕ್ಕೆ ಬಂಟಿಂಗ್ಸ್ ಕಟ್ಟೋನವಡು ಕಂಗುಪಾಡ್ನವಡು ಮುಲ್ಪ ಸ್ವಯಂ ಸೇವೆ ಎಂಚಿನ ವಾ ಪೊರ್ತುಡು ಅವು ನಮ್ಮ ಗರಡಿದಿಲ್ಲದ ರಚನ ಪೂಜಾರ್ಲು ಜವಣೇರನೊಂಜಿ ಲೆತ್ತಿಗೂಡ್ಲೆ ಮುಲ್ಪ ಪತ್ತು ಒಟ್ಟು ಸೇರ್ದು ಗರಡಿದಿಲ್ಲದಗಳನ್ನೊಟ್ಟಿಗೂ ರಚನ ಪೂಜಾರ್ಲನೊಟ್ಟಿಗೂ ಸಹಕಾರ ಕೊರೊಂದು ಬೈದನ ಚಿತ್ತ ಮಸ್ತ್ ಜನ ಜವಣೇರುಲ್ಲೇರು ದೈದಿದು ಮಾತ ಜವಣೇರನ ಪುದರ್ ಬನ್ನೆ ಚಿತ್ತ ಜವಣೇರು ವೇದಿಕೆಗೆ ಬರ್ತದೆ ಅಧ್ಯಕ್ಷರು ಅಂಚನೆ ಗರಡಿದ ಪೂಜಾರ್ಲನ ಹಸ್ತಗೈಟ್ ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ಈ ಪಡ್ತರು ವಿನಂತಿ ಮಲ್ತಂದ್ರೆ ಸುರುಕಾದ ಈತ ದಿನೊಟ್ಟು ಭಾರಿ ಶೋಕದ ಕಾರ್ಯಕ್ರಮ ನಿರೂಪಣೆ ಮಲ್ತದು ಎಂಕಲ್ನೊಟ್ಟಿಗೂ ರಾತ್ರಿ ಪಗೆಲ್ ಬೆಂತಿನ ಅತಿಥಿ ಸುವರ್ಣೆ ನಮ್ಮ ಕಾಪು ಶಾಸಕರ ಒಂಜಿ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡೊಂದು ಕೇನೊಂದಲ್ಲ ಉತ್ತಮ ವಾಗ್ಮಿ ಕಾರ್ಯಕ್ರಮ ಸಂಯೋಜಕೆ ಅಂಚನೆ ಮಾತ ಧಾರ್ಮಿಕ ಸಮಾರಂಭಲಿನ ವ್ಯವಸ್ಥಿತವಾದ ಆನಿಡ್ದು ಇನಿಮುಟ್ಟ ಅನುಚಾನವಾದ ಪಾರಿ ಒಂಜಿ ನಾಜೂಕಾದು ರಡ್ಡು ಗ್ರಾಮದಗಲೆಲ್ಲ ಎಡ್ಡ ರೀತಿದ ಮದಿಪುನು ಮದಿತೊಂದು ಈ ತುಳುವ ನಾಡದ ಪೆರ್ಮೆದ ನಮ್ಮ ಗ್ರಾಮದ ರಡ್ಡು ಗ್ರಾಮದ ಬೊಲ್ಲಿದ ಬೊಲ್ಪಾದ ಎಡ್ಡ ರೀತಿದ ಕಾರ್ಯಕ್ರಮ ಸಂಯೋಜನೆ ಮಲ್ದಿನ ಅತಿಥಿ ಸುವರ್ಣಗ ನಮ್ಮ ನಿಗಲ್ನ ಜೀರ್ಣೋದ್ಧಾರ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದಂಥ ಕೃತಜ್ಞತೆ ಸಲ್ಲಿಸೋದಿಲ್ಲ ಸಲ್ಮೇಲು ಜವಣೇರನ ಪುದರ್ ಬನ್ಪೆದ ಇದಿದ್ದು ಅಧ್ಯಕ್ಷರು ಅಂಚನೆ ಗರಡಿದ ಪೂಜಾರ್ಲ ವೇದಿಕೆ ಉಂಟೋಡು ಅಂಚನೆ
ಮಾದಾನಿಲ ಚಿತ್ರ ಕರುಣಕರ ಪೂಜಾರಿ ನಟ್ಟಿಲ್ ಗಣೇಶ್ ಪೂಜಾರ್ಲು ದೈದ ವೇದಿಕೆ ಆಗಮಿಸೋಡು ಕೃಷ್ಣ ಪೂಜಾರಿ ತೆಂಕುಮನೆ ಕೃಷ್ಣ ಸಿ ಸುವರ್ಣ ಮೇಲ ತೆಂಕುಮನೆ ಮೇರ್ಲ ವೇದಿಕೆ ಆಗಮಿಸೋಡು ರಂಗನಾಥ್ ಶೆಟ್ಟಿ ಬರಬೇಟು ಗೊತ್ತು ಮೇರ್ಲ ವೇದಿಕೆ ಆಗಮಿಸೋಡು ಬಂದು ವಿನಂತಿ ಮತ್ತು ಮಸ್ತ್ ದಿನ ಈ ಕಾರ್ಯಕ್ರಮ ಪೊಂಬು ದಿನ ಚಿತ್ರ ಜವಣೇರು ದೈದಿದ ಅಗಲೇ ಒಂಜಿ ವೇದಿಕೆಯಲ್ಲಿ ಎತ್ತಿದ್ದು ಒಂಜಿ ಬೆಮ್ಮೆರ್ ಬೈತನ ಆಶೀರ್ವಾದ ಸ್ವರೂಪ ನನ್ನ ಕೆಲವು ಪಡ್ತು ನಾಟಕದ ಪೂರ್ವ ತಯಾರಿ ಯಾವೊಂದುಂಡು ಬಿರವಡ್ದು ನನ್ನ ಕೆಲವು ಪಡ್ತು ನಾಟಕ ಪ್ರಾರಂಭ ಆಪುಂಡು ಸುರುಕಾದ ಜೀವನ್ ಪೂಜಾರ್ಲು ಅರ ವೇದಿಕೆ ಆಗಮಿಸಿ ಅದು ಗೌರವ ಸ್ಮರಣೆಗೆ ಸ್ವೀಕಾರ ಮಾಡ್ಕೊಂಡು ಬಂದು ವಿನಂತಿ ಜೀವನ್ ಪೂಜಾರ್ಲು ಬಂಡ ಇನ್ನಿತ ದಿನ ಇವೊಂಜಿ ಗರಡಿದ ಕೆಲಸ ಕಾರ್ಯ ಯಶಸ್ವಿಯಾದ ಸಕ್ಸಸ್ ಒಂದೊಂದು ಅಂಡ ಐತೆ ಪಿರವಡು ಕಾಂಡ 4 ಗಂಟೆ ಲಕ್ಕದ ಎಂಕಲೆ ಜವಣರಿಗೆ ಫೋನ್ ಮಲ್ತದೆ ಎಲ್ರಮ್ ಲೆಕ್ಕ ಫೋನ್ ಮಲ್ತದೆ ಜವಣರ ಲಕ್ಕದು ಬಲೆ ಮೂಲು ಕೆಲಸ ಉಂಡು ಅವುಂಡು ಬಂದು ಆತ ಮಾತ್ರ ಉಗ್ರಾಣ ಸಮಿತಿದ ಜವಾಬ್ದಾರಿನಿಗೆ ತಂದು ಉಗ್ರಾಣದ ಪ್ರತಿಯೊಂದಿಗೆ ಜವಾಬ್ದಾರಿ ನಿರ್ವಹಣೆ ಮಲ್ಪನ ಮಾತ್ರ